वक्रतुंड महाकाय कोटि सूर्य समप्रभा निर्विघ्नं कुरु मे देव सर्वकार्येषु सर्वदा सर्वकार्येषु सर्वदा। ಧರ್ಮೊಡು ನ್ಯಾಯ ನೀತಿಡು ರಾಜ್ಯನು ಆಳಿಯನೇ ಧರ್ಮದಂಟದು ಬತ್ತಿನ ಕಲೆಗೆ ಬುದ್ಧಿನ ಕಲ್ಪಾಯನೇ ಸತ್ಯ ಧರ್ಮೊಡು ನ್ಯಾಯ ನೀತಿಡು ರಾಜ್ಯನು ಆಳಿಯನೇ ಧರ್ಮದಂಟದು ಬತ್ತಿನ ಕಲೆಗೆ ಬುದ್ಧಿನ ಕಲ್ಪಾಯನೇ ಕಷ್ಟಲ ಸುಖಲ ಪ್ರಜಕುಲ ಒಟ್ಟುಗೆ ಪಟ್ಟೊಂದು ಬೆರೆಯನೇ दानशूरने धर्मरक्षकने विक्रमादित्यने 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 विक्रमादित्यने
ಸೀರೆ ತುತ್ತೊಂದು ಕಾಜಿದ ಶಬ್ದೋಡು ಶೃಂಗಾರ ಐತೋಡು ಈ ಸೃಷ್ಟಿ ಮೂಲು ಶೃಂಗಾರ ಐತೋಡು ಈ ಸೃಷ್ಟಿ ಮೂಲು ಶ್ರೀದೇವಿನ ರೂಪೊಡು ದೇವಿನ ರೂಪೊಡೆ ಶ್ರೀದೇವಿನ ರೂಪೊಡು ದೇವಿನ ರೂಪೊಡೆ ಮುಂಡೊಡು ಕುಂಕುಮ ಪ್ರಸಾದೋನು ಪಾಡು ನಾಟ್ಯ ಶಾರದೇನ ಮನಸ್ಸಿಡುವುದಿದೊಂದು ಸತ್ಯದ ರಾಜುಡು ಧರ್ಮದ ಬೂಡುಡು ಸತ್ಯದ ರಾಜುಡು ಧರ್ಮದ ಬೂಡುಡು ನಲಿಪುನ ಭಾಗ್ಯ ನಿಜ ನಾಟ್ಯ ರಾಣಿ ಶಾಂತಲೆಯಾನೆ ನಾಟ್ಯ ರಾಜೆ ನಟರಾಜೆ ನಿನಕ್ಕು ಮಹಾಶಕ್ತಿ ನಿಜ ನಾಟ್ಯ ರಾಣಿ ಶಾಂತಲೆಯಾನೆ ನಾಟ್ಯ ರಾಜೆ ನಟರಾಜೆ ನೆಕ್ಕು ಮಹಾಶಕ್ತಿ ಗೆಜ್ಜೆದ ಪಚ್ಚಿಡು ಶಬ್ದಲ ಝಣ ಝಣ ಈ ಗೆಜ್ಜೆದ ಪಚ್ಚಿಡು ಶಬ್ದಲ ಝಣ ಝಣ ತೂಪಿನ ಮನಸ್ಸುಗಳು ನಾಟ್ಯದ ತಳಮಳ ತೂಪಿನ ಮನಸ್ಸುಗಳು ನಾಟ್ಯದ ತಳಮಳ ಮುಂಡೊಡು ಕುಂಕುಮ ಪ್ರಸಾದೋನು ಪಾಡು ನಾಟ್ಯ ಶಾರದೇನ ಮನಸ್ಸಿಡುವುದಿಲ್ಲ ನಲಿಪುನ ಭಾಗ್ಯ ಇನಿಯೆಂಬ ಪ್ರಧಾನಿಲ ದಂಡದ ದಳವಾಯಿ ಲೆಕ್ಕ ಮೆಂಗೊಂದುಪುನ ಮಹಾಪಂಡಿತರೆ ಒಕ್ಕ ಈ ರಾಜ್ಯದ ಎನ್ನ ಮೋಕೆದ ಪ್ರಜೆಗಳೇ ಇನಿತ ಈ ಕಲಿಯುವುದು ಈ ವಿಕ್ರಮಾದಿತ್ಯ ಅರಸು ಸತ್ಯ ಧರ್ಮ ನ್ಯಾಯ ನೀತಿಡು ವಿರೋಧಿ ಆಯ್ನ ಆನೆಲೆದು ಸಿಂಹ ಅದು ವೈರಿ ಆಯ್ನ ಸರ್ಪಲೆದು ಗರುಡೆ ಆದು ಶತ್ರುಲೆನು ನಾಶ ಮಲ್ದಿನಂಚೆತ್ತಿನ ಎದೆಗಾರಿಕೆಯನ್ನ ಅಂಚಿತ್ತಿನ ಈ ವಿಕ್ರಮಾದಿತ್ಯ ಅರಸು ಸತ್ಯ ಧರ್ಮ ನ್ಯಾಯ ನೀತಿಡೆ ಈ ರಾಜ್ಯದ ಆಳ್ವಿಕೆಯನ್ನು ಮತ್ತೊಂದು ಪಂಪಿನ ಸಮಾಧಾನ ಈಗಲೇ ಮಾತ್ರೆಗಳ ಉಂಡುಂದೆಲ್ಲ ಸತ್ಯ ಆಂಡಲ ಒಂಜಿ ವೇಳೆ ಎನ್ನ ಆಳಿಗಡಿತ್ತಿನದಲ್ಲ ಕುಂದು ಕೊರತೆ ನಿಗಲು ತೋಜಾದ ಕೊರಿಯರು ಬಂದಾಂಡ ಅವಿನ್ನು ಮೋಕೆಡಿ ಎದುಕೊಂದೊಂದು ದುಂಬಗು ಸರಿ ಸಾದಿ ನಡಪನಂಚಿತ್ತಿನಂದಿ ಪ್ರಯತ್ನನೂ ಮಲ್ಪುವೆ ಅರಸುಲ ಇದೇನ ಸಂಶಯದ ಪಾತೆರಿಗೂ ಉದರ್ಮೆ ಕೊಲ್ಪಿನಂಚಿನ ಜನಮಾಲಿ ಈ ಉಜ್ಜಯನದ ವಾಕೋಳು ನಾಂಡಲ ತಿಕ್ಕೇರಿ ಮಿತ್ತ ಲೋಕದ ದೇವತೆರಿಗೂ ಇಸ್ಮೆ ಹಾಕಿನಂಚಿನ ಈರ್ನ ಈ ರಾಜ್ಯೋಡು ಧರ್ಮಗಾವಡು ನೀತಿಗಾವಡು ಸತ್ಯಗಾವಡು ಜಪ್ಪೆಲ್ ಬರಂದು ಬಂದು ಎಲ್ಲ ಮನಸ್ಸು ಪನ್ನೊಂದುಂಟು ಕಾಳಿದಾಸರ ಪಂಡಿ ಪಾತೆರಗೂ ಎನ್ನಲಾ ಒಪ್ಪಿಗೆ ಉಂಟು ಅರಸುಲೆ ಈ ನೆಲಟ್ಟು ಈ ಪುಣ್ಯಭೂಮಿ ಭರತ ಕಂಡುಡು ಭಾರತಪ್ಪನ ಹನೆಟ್ಟಿತ್ತಿನ ಕುಂಕುಮದ ಬೊಟ್ಟದ ಲೆಕ್ಕ ಮೆನ್ಕೊಂದುಪ್ಪುನಂಚಿನ ಈ ಉಜ್ಜಯಿನಿದ ಉರುಡು ಭಾಗ್ಯಲಕ್ಷ್ಮಿ ಧರ್ಮಲಕ್ಷ್ಮಿ ಧನ್ಯಲಕ್ಷ್ಮಿ ವಿದ್ಯಾಲಕ್ಷ್ಮಿ ಮಾತೆರ್ಲ ನೆಲೆಯಾದುಲ್ಲೆ ಪಂಡಿತರೇ ಎಡ್ಡೆ ಉದರ್ಮೆನೆ ಕೊರ್ದು ಎನ್ನ ಆಳ್ವಿಕೆದ ಬೋಲ್ಪುನು ಮಿಂಕ ಆಂಡ ಯಾನು ಇದು ಮುಟ ಪಡೆಯಿನಂಚಿತ್ತಿನ ಕೀರ್ತಿ ಯೋಗ್ಯತೆಗೆ ಕಾರಣ ಯಾನು ಒರಿಯ ಕಾಲ ಕಾಲದ ನಡಪನಂಚಿತ್ತಿನ ತಪ್ಪು ಒಪ್ಪಿಲೇನು ಮಾನಾದು ಎಂಕ್ ಸರಿ ಸಾಧಿನೋ ತೋಜವನಂಚಿತ್ತಿನ ಎನ್ನ ಪ್ರಧಾನಿಲು ಎನ್ನ ರಡ್ಡು ಕಣ್ಣಿತ್ತಿ ಲೆಕ್ಕ ಹೊಗೆ ಮಾಲಿಲ್ ನಿರಲು ಮೂರನ ಲೆಕ್ಕ ಈ ರಾಜ್ಯನು ಕಾತಂದು ಮೈದಿನ ಎನ್ನ ದಳವಾಯಿ ದುರ್ಜಯೇ ಎನ್ನ ರಡ್ಡು ಕೈ ಇತ್ತಿ ಲೆಕ್ಕ ಎಡ್ಡ ಸಾದಿಡು ನಡಪುನ ಎಂಕಲ ಅರಸು ಅರ್ನ ಪ್ರತಿಯೊಂಜಿ ಕಾರ್ಯಗಳ ಸಾಕಾರ ಗುಟ್ಟಿನ ಈ ನಮ್ಮ ಜನ ಮಾಡಿ ಎಂಕಲ ಅರಸುಲೆಗೆ ಜೀವದ ಲೆಕ್ಕ ಅತ್ತ ಅರಸುಲೆ ಮಹಾರಾಜ ಈರೇನ ಸಿರಿಮದಿಪ್ಪದ ಬಿರ್ಸಾದಿಗೆನ ಪಣಿಯರೆ ಒಂಜಿ ನಾಳ ಯಾರು
ದಯಪಂಡ ನ್ಯಾಯಡು ಈರು ತೋಜಾವನ ಕಟುವಾಯಿನ ನೈಷ್ಠುರ್ಯ ನೀತಿಡು ಇರೆಯೊಪ್ಪುನ ಅತಿಯಾಯಿನ ಪ್ರೀತಿ ಸತ್ಯಡು ಈರು ತೋಜಾವಿನ ಅಚಲವಾಯ ಶ್ರದ್ಧೆ ಒಕ್ಕ ಧರ್ಮಡು ಇರೆಯೊಪ್ಪುನ ಪ್ರಾಮಾಣಿಕವಾಯಿನ ನಂಬಿಕೆ నేను పూర దుమ్ముడుంచ తూవొందు తెరియొత్తున ఎంకులు ఈరేನ ಆ ನಂಬಿಕೆಗೆ ದ್ರೋಹ ಮಲ್ಪಂದೆ ದಿನೋರ್ದಿನ ಹೆಚ್ಚೊಂದು ಗೋಪನ ಈರ್ನ ಕೀರ್ತಿನ ಪುಗಾರನ ಎಂಕುಲು ಈ ಪ್ರಪಂಚಡು ಈರ್ನಂಚಿನ ಒಂಜಿ ಧರ್ಮಾತ್ಮೆ ಈರ್ನಂಚಿನ ಒಂಜಿ ಪುಣ್ಯಾತ್ಮೆ ಬೇತೆ ಏರ್ಲ ಉಪಾಯರು ಪಂಪಿ ಸತ್ಯನು ಯಾನು ಈ ದಿಂಜಿನ ಸಭೆಟ್ಟು ಕುಡೋರ ಸಾರ್ದು ಪನೊಂದುಲೆ ಅರಸುಲೆ ಉಜ್ಜಯಿನಿದ ರಾಜಪಟ್ಟಗೂ ಕುಂದುಕೊರತೆ ಬರಂದಿ ಲೆಕ್ಕ ಯಾನು ನಡಪುಡಿದಿನ ಬಿರ್ಸಾದಿಗೆನ ಗೊಕ್ಕರ್ಮೆ ಬೊಕ್ಕ ಈ ರಾಜ್ಯದ ಪ್ರಜೆಗಳ ನಿಮಿತ್ತ ದೀನಂಚಿನ ಪ್ರೀತಿ ವಿಶ್ವಾಸ ಇನ್ನೇನು ಮಾತ ತೂನಗ ಇಕುಲಿಯನನ್ನು ಪೊಗರ್ನ ಸರಿಯೆಂದು ತೋಜಿ ಆಂಡ ಒಂಜಿ ವಿಷಯ ಎನ್ನ ಮನಸ್ಸಡೆ ಅಪಗಪಕ ಭಾರಿ ಚರ್ಚೆ ಮಲ್ತೊಂದುಂಡು ಹೌದೌದು ಅರಸುಲೆ ಇನಿ ವಿದ್ಯೆಡೆ ಭಾರಿ ಬಿರ್ಸರೆಂದು ಪುದರ್ಬಡಿ ನಂಜಿತ್ತಿನ ಮೂಜಿ ಮಹಾಮಲ್ಲ ಪಂಡಿತರ್ನಕರು ನಮ್ಮ ಆಸ್ಥಾನಕ್ಕೆ ಬತ್ತದುಲ್ಲೇರು ಅಕಲ್ನ ಎದುರುಡೆ ಆ ವಿಷಯದ ಬಗ್ಗೆ ಚರ್ಚೆ ಅವರು ಪಂಡಿತರೆ ಸೂರ್ಯ ಚಂದ್ರೆ ಮಂಗಳ ಬುಧ ಗುರು ಶುಕ್ರ ಶನಿ ರಾಹು ಕೇತು ಪಂಪಿನ ಈ ವರ್ಣ ಗ್ರಹಕಲೆಡು ಓ ಗ್ರಹ ಶ್ರೇಷ್ಠವಾದುಂಡು ಬೊಕ್ಕ ಐತ ಮಹತ್ವದಾನೆ ಅಂದು ಪಂಪಿನೇನು ಮೂಲು ಜಿಂಜಿದಿನ ರಾಜ್ಯಸಭೆ ಎದುರು ನಿಕುಲು ಗುಡ್ಪಾದ ಪನ್ವಾರ ಅವಂದು ಭರತಖಂಡದ ಮಹಾಮಲ್ಲ ಪಂಡಿತರು ಸೇರ್ದಿನ ಈ ಸಭೆಟ್ ಇನಿತ ದಿನ ನವಗ್ರಹಗಳ ಬಿಡ್ಸಾದ ವಿಷಯ ಚರ್ಚೆ ನಡಪಡುತ್ತೆ ಆವಡು ಕಾಳಿದಾಸರ ಶಮ್ಮು ಜೋಯಿಸರ ಸುರುಮಲ್ಪಲೆ ಅರಸುಲ ಅಪಗಂಡ ಶುರು ಮಲ್ಪುಗತೆ ಆವಡು ಓಂ ಸೂರ್ಯಾಯ ಚಂದ್ರಾಯ ಮಂಗಲಾಯ ಬುಧಾಯ ಚ ಗುರು ಶುಕ್ರ ಶನಿಭ್ಯಚ್ಚ ರಾಹವೇ ಕೇತುವೇ ನಮಃ. ಅರಸುಲ ಉದುಪುನ ಕಾಲುಡು ಬ್ರಹ್ಮಸ್ವರೂಪಡು ನಡು ದುಂಬುಗು ಪರಶಿವನ ರೂಪಡು ಬಯ್ಯದ ಪೊರ್ತುಡು ನಾರಾಯಣ ದೇವರನ ಒರುಟು ತೋಜುನ ಸೂರ್ಯ ದೇವರನ ವಿಷಯಡು ಪನರಪೊಂಡ ಒಂಜಿದಿನೇ ಆವಂದು ಅಂಚಾದು ನವಗ್ರಹ ಕೆಳಡು ಸೂರ್ಯದೇವರೇ ಮಾಮಲ್ಲ ಬಿಡಿಸಿ ಎಂದು ಪನೋದು ಅರಸುಲೆ ಬಾನದೇವತೆಲಿಗೆ ಗುರಿಕಾರ್ಯಾದೆ ದೇವತೆಲಿಗೆ ಅಮೃತನು ಕೊರ್ದು ಈಶ್ವರ ದೇವರನ ಜುಟ್ಟುಡಿತ್ತೊಂದು ರಾತ್ರದ ರಾಜಾದಿತ್ಯನಂಚಿನ ಆ ಚಂದ್ರದೇವರೇನು ಏರಾಯಿನಕುಲು ಪೂಜೆ ಮಲ್ಪೇರ ಅರೆನು ಸುಗಿಪ್ಪೇರ ಆರು ಅಕಲಿಗೆ ಸತ್ಫಲನು ಕೊರ್ಪೇರು ಪನ್ಪನಕ್ಕೆ ರಡ್ಡನೆ ಪಾತೆರ ಇಚ್ಚಿ ಅಂಚಾದಿತ್ಯನೆಡ್ದ ಅವರ ನವಗ್ರಹಕ್ಲೆಡು ಚಂದ್ರಗ್ರಹನೇ ಶ್ರೇಷ್ಠ ಪನ್ಪನ ಎನ್ನ ಅಭಿಪ್ರಾಯ ಅರಸುಲ ಜನಮಾನಿಲಿಗೆ ರಕ್ಷಣೆ ಕೊರ್ಪುನಗಳು ಕ್ಷತ್ರಿಯರು ಅಂಚಿನ ಕ್ಷತ್ರಿಯ ಜಾತಿಗೆ ಸೇರಿನ ಮಂಗಳ ಪನ್ಪುನ ಗ್ರಹ ನಂಬಿನಾಗ ಇಂಬು ಕೊರ್ಪುನ ಆಯುಷ್ಯ ಆರೋಗ್ಯ ಕೊರ್ಪುನ ಮಂಗಳ ಗ್ರಹ ಭಾರಿ ವಿಶೇಷವಾದ ಮೆರೆವನ್ನುಂಟು ಅಂಚಾದ ಮಂಗಳ ಗ್ರಹನೇ ಎನ್ನ ಲೆಕ್ಕೋಡು ಮಹಾಮಲ್ಲ ಕಾರಣಿಕದ ಗ್ರಹ ಅರಸುಲಿ ಜನಮಾನಿಗೆ ಬತ್ಕೆರ ಬೋಡಾಯಿನ ಸುಖ ಸೌಭಾಗ್ಯನು ಕೊರ್ಪಿನ ಬುದ್ಧಿಡು ಪುದರು ಪಡೆಯಿನ ಉದೆ ಪಂಪಿನ ಗ್ರಹ ಏರೆಗೆಲ್ಲ ತೊಂದರೆ ಮಲ್ಪಂದೆ ಭಕ್ತರನ್ನು ರಕ್ಷಣೆ ಮಲ್ಪನ ಕಾರ್ಯನು ಮಲ್ಪನಾರ್ದಾದ್ರ ಬುಧೇನೆ ನವಗ್ರಹ ಕಡು ಮಾಮಲ್ಲ ಬಿಸೆಂದು ಎನ್ನ ಅಭಿಪ್ರಾಯ ಅರಸುಲ ಪ್ರಾಣ ಜಾತಿಡು ಪುಟುದು 33 ಕೋಟಿ ದೇವತೆಲೆಗೆ ಗುರುಸ್ಥಾನಡು ಇತ್ತದು ಗುರುಬಲ ಒಂಜಿತ್ತಿಂದ ವ್ಯಾಪಾರ ಉದ್ಯೋಗ ಒಂದು ಮತ ಸುಸಾಂಗವಾದ ನಡಪುಣಿಗೆ ಅಂಚಾದು ಗುರುಗ್ರಹಲ ಬೇತೆ ಎಡಮ ಗ್ರಹಟ್ಟು ಮಿತ್ತ ಮನೆಡು ಕುಲ್ಲೋಡನ ಗ್ರಹವಾದ ಅರಸುಲೆ ಸೈತಿನಕ್ಲೇನು ಪಿರಪ್ಪ ಬದುಕಾವುನ ಮೃತ ಸಂಜೀವಿನಿ ಪಂಪನ ವಿದ್ಯೆ ಪಡೆಯಿನ ಆ ಶುಕ್ರಾಚಾರ್ಯರೇ ತನ್ನ ಅಮೋಘವಾಯಿನಂಚಿನ ಶಕ್ತಿಡು ರಕ್ಕಸೆ ಕುಲಕ್ಕೂ ಗುರುವಾಯರು ಅಂಚಿನ ಶುಕ್ರ ಗ್ರಹತ್ತ ಎದುರು ಬೇತೆ ವಾಗ್ರಹಲ ಇಜ್ಜಿ ಪಂಪನಂಚಿನ ಎನ್ನ ನಂಬಿಕೆ ಅರಸುಲ ಸೂರ್ಯ ಚಂದ್ರರಿಗೆ ಗ್ರಹಣ ಪುಟ್ಟಿಲೆಗ ಮನ್ಪುನ ರಕ್ಕಸ ಜಾತಿದ ಸಿಂಹಿಕಾ ದೇವಿನ ಮೋಕ್ಯದ ಜೋಕುಲಾಯನ ರಾಹು ಬುಕ್ಕ ಕೇತು ಪಂಪುನ ರಡ್ಡು ಗ್ರಹಗಳು ಲೋಕದ ಜನಮಾನಿಲೆಗೆ ಮಸ್ತೋ ತೊಂದರೆ ಕೊರೊಂದುಲ್ಲೇರು ಅಂಚಾದು ರಾಹು ಕೇತುಲೆ ಬೇತ ಮಾತ ಗ್ರಹಗಳು ಹೆಚ್ಚಿನ ಬಿರ್ಸೇರ ಬಂದು
ಎನ್ನ ಅಭಿಮತ. ಅರಸಲೆ ನಮ್ಮ ಇತ್ತೆ ಹೆಣ್ಮ ಗ್ರಹತ ಸಂಗತಿ ಕೇಂಡರತೆ ಇತ್ತೆ ನಮ್ಮ ಚರ್ಚೆ ಮಲ್ಪೊಡೈನ ಒಂಜೇ ಒಂಜು ಗ್ರಹ ಶನಿ. ಶನಿ ತೂಯರೆ ಕಪ್ಪಾದ ದೇವತಲೆಗೆ ನರಮಾನಿಗೆ ರಕ್ಕಸರಿಗೆ ಕೈಕಂಜಿಲೆಗೆ ಸುಖ ದುಃಖ ಕೊಪ್ಪಿನಂಚಿನ ಮಾಮಲ್ಲ ಕಾರ್ಮಿಕದಾಯಿ ಆರ್ನ ವಿಷಯ ಪಣೇರ ಪಂಡ ಮಸ್ತುಂಡು. ಅವಳು ಶನಿ ಪಂಪಿನ ಗ್ರಹದ ಬಗ್ಗೆ ತೆರೆ ನೋಡು ಬಂದ ಎಂಕಲ ಮಸ್ತ ಆಸೆ ಎನ್ನು ಒಪ್ಪಿಕೊಂಡು ಮುಂದುವರಿಸಿದೆ. ಶನಿ ಪಂಪಿನಾಯೇ ಸೂರ್ಯದೇವಿರ ಬುಕ ಛಾಯಾದೇವಿಗೆ ಪುಟ್ಟಿನ ಮಗಿ ಪುಟ್ಟಿ ಸಾತಿಗೆ ತನ್ನ ಅಮ್ಮೆರ್ನ ಮಿತ್ತು ವಕ್ರದಿಟ್ಟಿನಿದೆಯೇ ಅಂಚಾದಿತ್ತಿನಿಡ್ದವರ ಸೂರ್ಯದೇವರಿಗೂ ಒಂಜಾತ್ ಕಷ್ಟ ಒದಗದು ಬರ್ತದೆ. ಆ ಕಷ್ಟವು ಪಿರಿಯ ಓಡಂದಾಂಡ ಶನಿಯೇ ತನ್ನ ವಕ್ರದಿಟ್ಟಿನ ಪಿರದೆಪ್ಪೊಡಾದು ಬತ್ತನಿಗೆ ಆತ ಮಾತ್ರತ್ ಯಾನ್ ಎನ್ನ ಪಂಪನಂಚಿನ ಅಹಂಕಾರ ಏರಕಲು ತೋಜಾವಿರ ಅಕ್ಲಿಗೆ ದಯದಾಕ್ಷಿನ ದಾಂತೆ ಕಠೋರವಾಯಿ ನಂಚಿನ ಶಿಕ್ಷೆ ಕೊರ್ಪಿನಾಯನೆ ಆ ಶನಿ ದಾನೆ ಯಾನು ಎನ್ನ ಬಂದು ಅಹಂಕಾರದ ನೆರಪಿನ ಕಲೆಗೆ ನಿರ್ದಾಕ್ಷಿಣ್ಯವಾದ ಶಿಕ್ಷೆ ಕೊರ್ಪೇನ ಆ ಶನಿ ಮುಟ್ಟಾಯನ ಅಮ್ಮಗೆ ಎದುರಿಂಚಿನ ಶನಿ ನಿಗುಲ್ಪುಗರಂದುಲ್ಲರ ಈ ಲೋಕಡು ವಾ ಮಗೆ ಆಡುವ ತನ್ನ ಅಪ್ಪೆಮ್ಮನು ಕಷ್ಟನ್ನು ದೂರ ಮಾಡ್ತಾರೆ ಪ್ರಯತ್ನ ಮಾಡ್ತೀವಿ ಅಂಚೆತ್ತಿನ ಆ ಶನಿ ತನ್ನ ಅಮ್ಮಗೆ ಎದುರೊಂದು ಭ್ರಷ್ಟಾಯನ ಕಥೆನ ನಿಗುಲು ರಂಗಡಿ ಬರಂದುಲ್ಲರ ಯಾವ ಯಾವ ನಿಗುಲು ಶನಿ ಪುಗರ್ನ ಯಾವ ನಮ್ಮ ರಾಜ ಚಾವಡಿದ ಉಳೈದ ಮರಗಳಿದ್ದನ ಏಳರಮಾನಿ ಎತ್ತರದ ಕನ್ನಡಿ ಬೂರ್ದು ಪೊಡಿ ಪೊಡಿಯಾದ ವಿಸ್ಮಯ ಗಾನ ಗಾಲಿ ಬೀದಿದಿದಿ ಭೂಮಿ ಆದಿರ್ದಿದಿ ರಾಜ ಚಾವಡಿದ ಕನ್ನಡಿ ಧರಿದ ಪೋಟ ದಾನೆ ಎನ್ನ ಚಾವಡಿದ ಎದುರದ ಏಳರಮಾನಿ ಎತ್ತರದ ಕನ್ನಡಿ ಧರಿದುಕೊಂಡ ಅವು ಎಂಚದರಡಿ ದಾಡಿದರಡಿ ಬಂದ ವಿಷಯಗಳು ವಿಮರ್ಶೆ ಅವರು ಕನ್ನಡಿ ಪುಡತನ ಆ ಪೋಕುರಿನ ಬಿದರೆ ಮುಚ್ಚಾಗ್ಬಿಡ್ಪೆ ಎಂಕ ಅನುಕೋರ್ಲಾರ ದುರ್ಜಯ ಅಮಸರ ಮಲ್ಪಡ ಕನ್ನಡಿ ಎಂಚ ಪುಡಾಯಿನಿ ದಾಯಡ ಪುಡಾಯಿನಿ ಪಂಪಿನ ವಿಷಯನು ಮೂಲ ಸೇರಿನ ಪಂಡಿತರು ಬನ್ನುವೆ ಪ್ರಧಾನಿ ದಾದಪಾತಿರುವುದಿಲ್ಲರು ನಮ್ಮ ರಾಜ ಚಾವಾಡಿದ ಉಳೈಡು ಕನ್ನಡಿ ಪೊಡಿಯಾದ ಬೂರ್ನು ಅವನು ಮೂಲು ಕುಳಿದಿನ ಪಂಡಿತರು ಎಂಚ ತೆರೆಯುಳ್ಳರು ಪ್ರಧಾನಿಲ್ಲ ಈರ್ಲ ದಾದಪಾತಿರುವುದಿಲ್ಲರು ಅಂದು ಪಂಡಿತರೆ ನಿಕ್ಕುದಾನಿ ಮನೆ ಪೂಜೆ ಕನ್ನಡಿ ಕುಳತ್ತಿನಾಯನೇ ವಿಷಯ ನಮ್ಮ ಈ ಸಭೆಟ್ಟು ಚರ್ಚೆ ಮಲ್ತೊಂದಿತ್ತ ನನವೆನಿಯಾನಿ ಎಂಚಂದು ಪಂಪುನು ಎಂಕ್ ತೆರಿಯಂದು ಪ್ರಧಾನಿಲ್ಲ ಪಂಡಿತರೆ ವಿಷಯ ಎಂಜಿನ ಬಂದು ಬುಡ್ಪಾದ ಬನ್ಲೆ ರಾಜ ಶನಿದೇವನ ಹಣೆ ಬರಹ ತೆರೆಯು ಪಂಡದು ಅರನು ಕೀಳು ಮತ್ತದು ಪಾತ್ರದನ್ನ ಈರ್ನ ಮಿತ್ತು ಆ ಶನಿದೇವರು ಮುನಿದೆ ಈ ಕಲ್ಜಿಗಳು ತನ್ನ ಕಾರ್ನಿಗೆನ ತೋಜಾಯರಗಾದು ರಾಜ ಚಾವಡಿದ ಕನ್ನಡಿನೋ ಪುಡದ ತುಪ್ಪಾಯ ಒಟ್ಟಾರೆ ಆ ಶನಿದೇವನ ವರ್ಧ ದಿಟ್ಟಿ ಈರ್ನ ಮಿತ್ತು ಬೂರ್ದುಂಡು ಸ್ವಾಮಿ ಅಂದರಸುಲ ಶನಿದೇವರಿಗೆ ಮೂನಿಯರು ಅಂದು ಶನಿದೇವರು ಇರಗು ಮೂನಿಯರ ರಸುಲೆ ಪಂಡಿತರ ನಿಕ್ಕದಾನ ಪಿರೀಚಿ ಪಲ್ಲೆ ಪಂಡಿತರೆ ಪಲ್ಲೆ ನೆಕ್ ದಾದ ಪಿರಿ ಪಲ್ಲೆ ಅರಸುಲೇಗ ಬೋಡಾದಿ ಎಂಕಲ ಪ್ರಾಣನುಸನ ಆಡೋದು ಏರತಾರುಲ್ಲ ನೆಕ್ ದಾದ ಪಿರಿ ಪಲ್ಲೆ ದುರ್ಜಯ ಅಮಸರ ಮಲ್ಪೊಚ್ಚಿ ಪಂಡಿತೇರು ಪಂಡ ಪಿರಿ ಮಲ್ಪರ ಎನ್ನ ಒಪ್ಪಿಗೆಚ್ಚಿ ಅರಸುಲ ಒಂದು ಇರದ ಪಾತ್ರದ ಅರ್ಥ ಒಂದು ಯಾನು ಶನಿನ ಪೂಜೆಯನ್ನು ಮಲ್ಪಯ ಆಪಿನ ಪೂರ ಅದೇ ತೀರುಡು ಹನೆಟು ಬರೀನೇನು ಇರೆಟು ಮಾಜಾಂಡ ಪೋವ ಆ ಬ್ರಹ್ಮೆ ಬರೀನ ಬರವನು ಆ ಶನಿರ್ದು ಮಾಜಾರ ತೀರುವ ಮಹಾ ಕಾಳಿಕಾದೇವಿನ ಹೊರಪಡೆಯನಂಚಿತ್ತನ ಯಾನು ಶನಿಕ್ ಭಕ್ತ ಬೋಡೆ ಶನಿನ ಪೂಜೆನ ಮಲ್ಪಯ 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 ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ
मार्ताण्डसम्भूतं तं नमामि शनैश्चरं नीलाञ्जनसमाभासं रविपुत्रं यमाग्रजं छायामार्ताण्डसम्भूतं तं नमामि शनैश्चरम् नीलाञ्जनसमाभासं रविपुत्रं यमाग्रजं छायामार्ताण्डसम्भूतं तं नमामि शनैश्चरं नीलाञ्जनसमाभासं रविपुत्रं यमाग्रजं छायामार्ताण्डसम्भूतं तं नमामि शनैश्चरम् ಆಕಾಶ ಮಂಡಲುಡು ಸಂಚಾರ ಮಲ್ತೊಂದು ಪುನಗ ನಿಂದನೆ ಮಲ್ಪುನ ವಾಕ್ಯನು ಗರ್ಭದ ಪಾತೆರುನು ಕೆಂಡೆ ಅಂಚ ಉಜ್ಜಯಿನಿದ ರಾಜನ ನೆನೆಪಾದು ಬತ್ತೆ ಒಂದುವೆ ಉಜ್ಜಯಿನಿದ ವಿಶಾಲವಾಯಿನ ಚಾವಡಿ ವಿಕ್ರಮ ವಿಕ್ರಮ ಪುಣ್ಯಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿತ ತಂಬುನ ನರಮಾನಿ ಪುಣ್ಯಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿತ ನಂಬುನ ನರಮಾನಿ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಪುಣ್ಯಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿತ ನಂಬುನ ಕಾತೊಂದುಲ್ಲದ ಯಾನ್ ಕಾತೊಂದಿಲ್ಲ ಆವಿಯ ಮಲ್ಪಯ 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 ರಾಮಣ್ಣ ನಾನೇ ಕಣಗಟ್ಟೊಂದಿಲ್ಲ ದಾದಾಂಡಿಯ ದಾದಾಂಡಿಯ ಎಂಕದಾಲಾತಿ ನಿಕ್ಕದಾದಾಂಡಿಯ ಈ ದಾಯಿಗೆ ನನ್ನ ಕಣ್ಣು ಬಾಯಿ ಬಿಡ್ದು ತೂಂದುಲ್ಲ ಯಾನ್ ಸರಿ ಉಲ್ಲೆ ಮಾರ ಈತ ನಡು ರಾತ್ರಿ ಹೊರಾನೆ ಮೇಟು ಭೂತ ಬತ್ತಿಲಕ ಮಲ್ಪಯ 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 ಅರಬದಿಯತ್ತ ದಾದಾಂಡಿಯ ನಿಕ್ಕು ಗೊತ್ತಾನೆ ಇನ್ನು ನಿಕ್ಕು ಅಲ್ಲ ಕೊಡೆರಿ ಜೋಕಲ್ ನಾನು ಅಂಚತ್ತಿಯ ಅವು ಕೋಡೆ ರಾಜ ಚಾವಡಿ ಕಾವಂದಿರ ಬಣ್ಣ ಪಾತೆರ ನೆನಪಾಯಿ ಕಾವಂದರ್ ಬಣ್ಣ ಪಾತೆರ ದಾದ ಬಂಡೇರಿಯ ನಿಕ್ ಪಗಲಿಡೀ ಬೇಲೆ ಮಲ್ತದ ರಾತ್ರಿ ಜಪ್ಪರ ಎಂಕ್ ರಾತ್ರಿ ಇಡೀ ಬೇಲೆ ಮಲ್ತದ ಬಗೆ ಬಿಟ್ಟ ಇಂದ ತಡುಟಿ ಬೈದ ಎಂಚ ಎನ್ನ ಸ್ವಾಮಿ ನಿಷ್ಠೆ ನಿನ್ನ ಸ್ವಾಮಿ ನಿಷ್ಠೆ ಒಂಜಿ ಮಲ್ಲ ಗೋಣಿಡ್ ಕಟ್ಟದು ಓಲ ಮಾಟದ ತಳ್ಳದು ಆಯ್ತ ಮಿತ್ತು ಒಂಜಿ ಮಲ್ಲ ಬಂಡೆ ಕಲ್ಲದಿಲ್ಲ ಸ್ವಾಮಿ ನಿಷ್ಠೆ ಯಾನ ಕಾವಂದರ ದಾದ ಬಂಡೇರನ್ನು ಕೇಳಂದುಲ್ಲೆ ಬೇ ಒಪ್ಪಸಲ ಪಾತಿರಂದುಲ್ಲೆ ಎಂಡ ಭೀಮನ್ನ ಏನ ಬೆಚ್ಚ ಆವರ್ಚಿಯ ಇಜ್ಜಿ en ಪಾತೆರಜ್ಜಿನಿಂದ ಬೆಚ್ಚ ಆವರ್ಚಿ ಮಾರ ಬಕ ಅವು ಕೋಡೆ ರಾಜ ಚಾವಡಿ ರೀತಿನ ಏಳರೆ ಮನೆ ಎತ್ತರದ ಕನ್ನಡಿ ಉಂಡಕ್ಕ ಅಂದು ಅವು ತಿರಿಲ್ಲ ಮೂಡ್ದು ಕೊಡಿ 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 ಅಂದ ಐಕ್ ಪಂಡಿತರು ಶನಿ ಪೂಜೆ ಮಲ್ಪೋಡು ಒಂದು ಐಕ್ ಕಾವಂದಿರ ದಾದ ಬಂಡೇರು ಗೊತ್ತುಂಡ ದಾದ ಬಂಡೇರಿ ಅದ್ದು ಕೈನು ಬೊಟ್ಟುದು ಕಾರು ನೆಲಕಾಗದು ಶನಿ ಪೂಜೆ ಮಲ್ಪಯ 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 ಬಂಡೇರಿಯ 3 ದಿನ ಮಾತೆರೆಗ್ಲ ಚಪೆ ನೀರು ಮೈತಿನ ಅಂಚಾಂಡ್ ಇದು ಕಾಮಣ್ಣ ಇದು ಕಾವಂದಿರ ಆತುಲ ಕೋಪದ ಹರಯ ಆರ್ನ ಕೋಪದ ವಿಷಯ ಬಿಡು ಆರ್ನ ಕೆಲವು ಧೈರ್ಯದ ಕತೆಗಳಿಲ್ಲ ಆಂಡ ಇತ್ತೆಂಗೆ ಪನ್ನಿಯರೇ ಬುರ್ಸತಿ ಜಾತಿ ಕಾಮಣ್ಣ ಅರ್ನ ಧೈರ್ಯದ ಕತೆ ಎಂಕೊಂಚೂರು ಪನು ಮರ ಎಂಗೆ ಬುರ್ಸತಿಜ್ಜಿ ಬಣ್ಣೆತ ಕಾಮಣ್ಣ ಯಾನ್ ಮೂಲು ಪೊಸಬೆ ಈ ದುಮ್ಮುರ್ದಿಂಚ ಮೂಲು ಬೇಳೆ ಮಲ್ತಂತಿನೆ ಆರು ಎಂಚಿನ ಜನ ಅರ್ನ ಧೈರ್ಯ ಎಂಚಿನ ಪಂಡ ಎಂಕೊಂಚೂರಿ ಪಂಡಡ ತಗೋತಾನೆ ಈ ಕಾರ್ ಬರ್ತವೆ ಹೊಸಬೆ ಅಂತ ಬಣ್ಣಕ್ಕೆ ಅನು ಮನ್ಪಿ ಕೇನ್ ಒಂಜಿ ದಿನ
ಶಾಂತಶೀಲೆ ಪಂಪಿನ ಕಪಾಲಿಕೆ ಬತ್ತದು ಕಾವಂದೆ ರೀತಿನಲ್ಪ ಪಂಡೆ ಆ ಕಾಡು ರೀತಿನ ದೇವಿನ ಗರ್ಭಗುಡಿತ ಎದುರು ಎಂಕು ಹೋಮ ಮಲ್ಪರೆ ಅನುಬೋಡು ಐಕ್ ಆ ಒಂದು ಒಪ್ಪಿನ ಕಾವಂದಿರು ನೇರವಾದ ಕಾಡಿಗೆ ಪೋನ ಕಪಾಲಿಕೆ ಪಂಡೆ ಓಲ ನೀಲಮುತ್ತುಗದ ಮರಡಿತ್ತಿನ ಬೇತಾಳನ ತಂದುಕೊಳ್ಳಿ ಅಯ್ಯರ್ದೆಂಕ್ ಮಸ್ತು ಉಪದ್ರವನ್ನುಂಟು ಅಂತ ಐಕ ಆ ಒಂದು ಒಪ್ಪಿನ ಕಾವಂದೇರು ಬೇತಾಳನ್ ತನ್ನ ಪುಗೇಲ್ಗೆ ಪಾಡದು ಬೇತಾಳನ ಪ್ರತಿ ಒಂಜಿ ಕತೆಗೂ ಉತ್ತರ ಕೊರೊಂದು ಬಣ್ಣಗ ಬಂಡೆ ಕಾವಂದೇರೆ ಆಯೆ ಕಪಾಲಿಕೆ ಕಡಿಮೆದಾಯತ್ತು ಆಯೆ ಸೊನ್ಪತ್ತೊಂಬ ಬಲಿಗೆ ತೊಂದಿ ಮೂದನೆ ಬಲಿಕಾಯಿ ಕಾತೊಂದುಲ್ಲಿ ಅಂದ ಆಯೆ ಇರನು ಗರ್ಭಗುಡಿಗೆ ತುರು ಅಡ್ಡ ಬೂರಿಯರ ಪಂಪಿ ಈರು ಅಡ್ಡ ಬೂರಿಯರ ಬಲ್ಲಿ ಅಯನೇ ಅಡ್ಡ ಬೂರಿಯರ ಪನೋಡು ಅಂಚು ಉಪ್ಪಿನ ಕಾವಂದೇರು ಗರ್ಭಗುಡಿ ತಡೆ ಬಂದಾಗ ಕಪಾಲಿಗೆ ಬಂಡೆ ಕಾವಂದೇರೆ ಅಡ್ಡ ಬೂರ್ಲಿ ಅಂತ ಆ ಇಂಚಿನ ಬಂಡೇರು ಗೊತ್ತುಂಡ ಯಾನು ಚಕ್ರವರ್ತಿ ವಿಕ್ರಮಿ 55 ದೇಶದ ಕಪ್ಪಗಾಣಿಗೆ 55ನೇ ದೇಶ ಉಚ್ಚೈನ ನಾಳೊಂದು ವೈದಿನ ಚಕ್ರವರ್ತಿ ಯಾನು ಇನಿಮುಟ ಅಡ್ಡ ಬುಡ್ದುಜಿ ಈ ಅಂಕ ಅಡ್ಡ ಬುಡ್ದು ತೋಜಾಲ ಅಂತ ಬಂದೆ ಅಂದ ಐಕ್ ಕಪಾಲಿಕೆ ಅಡ್ಡ ಬುಡ್ದು ತೋಜಾನಗ ಕಾವಂದೇರು ತನ್ನ ಕತ್ತಿನ ಗೆತ್ತದೆ ಕಪಾಲಿಕನ ರುಂಡ ಗಡ್ಪನಗ ದೇವಿ ಪ್ರತ್ಯಕ್ಷ ಆಯರು ನಿಮ್ಮನ್ನ ಒಂದು ನಂಗೇರಿಯ ಪ್ರತ್ಯಕ್ಷ ಯಮಧರ್ಮರಾಯ ಪ್ರತ್ಯಕ್ಷ ನಿಕ್ಲೇಕು ಗಮ್ಮ ಯಮಧರ್ಮರಾಯ ಎಂಕ್ಲೇನು ಮಾಪ್ ಮಲ್ಪಲೆ ಎಂಕುಲು ಕೆಲಸ ತಕಲು ಮೂಲು ಎಂಕುಲು ಪಾಪ ತಕಲು ರಾತ್ರಿ ಕಾಪುನ ಬಂಟೇರು ಕಾಪುನ ಬರ್ಲುಂದೇನ ಕಾತೊಂದಿಲ್ಲ ಅಯ್ಯೋ ಈ ಊರಿಗೂ ಪೊಸಬೆ ಅಂಚ ಆಯ್ ಬೇಲೆಗೆ ಪೊಸಬೆ ಬಂಡದು ಏನ್ ಮಂಗೆ ಬತ್ತುಂಗ್ಲಾನೆ ಅತ್ತತ್ತು ಕಾವಂದೇರ್ನ ಕೆಲವು ಧೈರ್ಯದ ಕಥೆಯಲ್ಲಿ ಪಣದಿದ್ದೀನಿ ಅನ್ನಂದು ಅರ್ಧ ಧೈರ್ಯದ ಬಿರ್ಸದಿದ ಕತೆ ನಂಬಿ ಹೆಂಗ್ ಪಣಂದು ಕಾಮನ್ನ ಸ್ವಾಮಿ ನಿಷ್ಠೆ ರಾಜಭಕ್ತಿ ರಾಜರ ಮಿತ್ತ ಅಭಿಮಾನ ಬಂಡ ನಿನ್ನಂಚಪ್ಪು ಭಾರಿ ಖುಷಿಯ ನಿನ್ನಡ ಭಾರಿ ಖುಷಿಯ ಕಾಮನ್ನ ಭೀಮನ್ನ ವೇದ ಭೂಮಿ ಪುಣ್ಯ ಭೂಮಿ ಪಂಡಿತ ಪುದರ ಪಡೆಯನ ಭರತ ಖಂಡದ ಮಧ್ಯಭಾಗಡುಪ್ಪುನವೇ ಮಾಲವ ದೇಶ ನೆತ್ತ ರಾಜಧಾನಿಯೇ ಈ ನಮ್ಮ ಉಜ್ಜಯಿನಿ ಈ ಪವಿತ್ರವಾದ ಉಜ್ಜಯಿನಿಡು ನಿಷ್ಠಜೀದು ಕೆಲಸ ಮಾಡ್ತಾರನಾಂಡ ಎಡ್ಡವರ್ ಇಜ್ಜಿನಾಂಡ ಹಾಲಾದ ಮಣ್ಣು ತಿದ್ದು ಪೋವರು ಜಾಗ್ರತೆ ಭೀಮಣ್ಣ ಕಾಮಣ್ಣ ವೇದ ಭೂಮಿ ಪುಣ್ಯ ಭೂಮಿ ಪಂಪಿನ ಭರತ ಖಂಡದ ಮಧ್ಯಡುಪ್ಪುನವೇ ಮಾಲವ ದೇಶ ನೆತ್ತ ರಾಜಧಾನಿಯೇ ಈ ಉಜ್ಜಯಿನಿ ಈ ಉಜ್ಜಯಿನಿಡು ಧರ್ಮಡು ನಿಷ್ಠೆಡು ಬೇರೆ ಮಲ್ತಾರಂದಾಂಡ ಎಡ್ಡವರು ಇಜ್ಜಿನಾಂಡ ಹಾಲಾದು ಮಂತಿಂದು ಪೋವರು ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನ ದೇವರು ಪಂಡಿದು ನಂಬುನ ನರಮಾನಿ ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನ ದೇವರು ಪಂಡಿದು ನಂಬುನ ನರಮಾನಿ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ವಿಕ್ರಮ ವಿಕ್ರಮ ಏನವು ಏನವು ಹೇಳಿ ವಿಕ್ರಮನ ಪುದರ ಬಂದಲೆತ್ತಿನದು ಅಟ್ಟೋಡು ದೆಂಗಿದುಂತಲು ಬಾತೆ ರುಚಿ ಧೈರ್ಯ ಇತ್ತಲು ಬಂದಾಣ ಎದುರು ಬತ್ತ ಬಾತೆಲ್ಲ ಧೈರ್ಯ ಎನ್ನ ರೂಪ ತುಯ್ಯ ಬನ್ನಾಂಡ ಓಡಿದು
ನಿನ್ನ ದಿಗಲೆ ದರಿದು ಸೈ ಐಕಾತ್ರ ನಿನ್ನ ಕಣ್ಣಿಗೆ ತೋಜಂದೆ ಪಾತಿರೊಂದಿಲ್ಲ ಆತು ಭಯಂಕರ ರೂಪದ ಈ ಏನೆಂದು ಬನುಳಿಯ ವಿಶಾಲವಾಯಿನ ಸಾಮ್ರಾಜ್ಯದ ಅಧಿಕಾರ ಸಂಪತ್ತು ದಿಂಜಿದು ಮುರ್ಕೊಂಡುಂಡು ಪಂಪಿನ ಹಾಂಕಾರುಡು ನಿನ್ನ ಉಜ್ಜಯಿನಿದ ರಾಜ ಚಾವಡಿಡು ಏರನು ಪಾಪಿ ಗ್ರಹ ಬಂದು ತೀರ್ಥ ಮಲ್ತದು ಪಾತಿರಿಯನ ಆ ಸೂರ್ಯ ಪುತ್ರಿ ಶನಿ ಯಾನೇ ಶನೀಶ್ವರಿ ಓ ಶನಿದೇವೆ ಈಗ ದೆಂಗಿದು ಅಟ್ಟುಡುಂತದು ಪಾತಿರುವುದಿಲ್ಲ ಬಲೆ ಎದುರು ಬತ್ತ ಪಾತ್ರಲ್ಲೇ ಮಹಾಕಾಲಿಕಾದೇವಿನ ಹೊರಪಡೆಯಿನ ಚಿತ್ತನ ಯಾನು ಇರಗ್ಯಾನ ಯಾಪಲ ಪೋಡೆ ಬಲೆ ಎದುರು ಬಲೆ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ಶನಿದೇವ ಸೊಲ್ಮೆ ಸಂದಾಯ ಧಿಕ್ಕಾರ ನಿನ್ನ ಸೊಲ್ಮೆಗೆ ನಿನ್ನ ಅಹಂಕಾರಡು ಈಯನನ್ನು ನಿಂದನೆ ಮಲ್ತ ಇತ್ತೆಯನ್ನ ರೂಪ ತೂದಾಂಡವ ಎನ್ನ ಕಾರ್ಣಿಕ ಹೆಚ್ಚಿನ ಪಂದು ಕಿರಿಡ ಶನಿದೇವ ಯಾನಿನ ರೂಪಕ್ಕೆ ಬೋಡಿದ್ಯಾನು ಸೊಲ್ಮೆ ಸಂದಾಯಿನತ್ತು ಉಜ್ಜಯಿನಿದ ಅರಸ್ವಾದಿತ್ತನೆ ವಿಕ್ರಮೆ ಮಲ್ಪಡಾಯನ ಕರ್ತವ್ಯನಿಯಾನು ಮಲ್ದಾತೆ ಹೆಂಗ ಒಂದ ಪಲ್ಲೆ ಈರಿಡಿಗಿತ್ತ ದಾಯ್ದು ಬತ್ತರಿಯದು ಶನಿ ಪೂಜೆ ಮಲ್ಪುಜಿ ಪಂದು ಶಪಥ ಪಾಡಿನ ನಿನನು ಎಚ್ಚರಿಕೆ ಮಲ್ಪರೆ ಸಮಸಾದಿಡು ಮಾನರೆಗ್ ಓಡಾದು ನಿನ್ನ ಕನೊಟು ಬರುಡಾಂಡು ವಿಕ್ರಮ ಶನಿ ಪೂಜೆ ಮಲ್ಪು ನಿಕ್ ಎಡ್ಡೆ ಮಲ್ಪುವೆ ಶನಿದೇವ ಈ ವಿಕ್ರಮಗ ಒಂಜೇ ನಾಳೈ ಒಂಜೇ ಪಾತಿರ ಯಾನಿ ಇರ್ನ ಪೂಜೆಯನ್ನು ಮಲ್ಪಡ ಬಂದಾಂಡ ಈರ್ನ ಕಾರ್ಣಿಕನು ಯಾನ್ ಎನ್ನ ಕಣ್ಣಾರೆ ತೂದು ತೆರೆಯೋಡು ಎನ್ನ ಕೈತ ಪೂಜೆ ನೀರು ಪಡೆಯುಡು ಬಂದಾಂಡ ಎನ್ನ ಯೋಗ್ಯತೆಗೆ ಮೆಚ್ಚಿದು ಶಾಬಾಷ್ ವಿಕ್ರಮ ಪಂಪಿನ ಪಾತ್ರ ಇರ್ನ ಬಾಯ್ದು ಬರೋಡು ಅದಮುಟ್ಟ ಯಾನಿ ಇರ್ನ ಪೂಜೆಯನ್ನು ಮಲ್ಪಾಯ ವಿಕ್ರಮ ಈ ಕಲ್ಜಿಗಡು ಎನ್ನ ಕಾರ್ಣಿಕನು ತೂವರೆ ಮಸ್ತ್ ಕಷ್ಟ ಉಂಡು ಯಾನು ಕರ್ಪಿನ ಕಷ್ಟನು ನಿಕ್ ಸಹಿಸನರ ಸಾಧ್ಯ ಆ ಒಂದು ವಿಕ್ರಮ ಪಂಡಿ ಪಾತೆರನ್ನು ಒರಿಪರಿಗೆ ಬೋಡಾದು ಈರು ಕೊರ್ಪಿನ ವಾ ಶಿಕ್ಷೆಲ್ಲಾಯನ ಅನುಭವಿಸರ ತಯಾರಾದಿಲ್ಲ ಶನಿದೇವ ವಿಕ್ರಮ ಎನ್ನ ಕಾರ್ಣಿಕಡು ಈ ರಾಜ್ಯ ಪ್ರಶ್ನೆ ಅವಡಾವು ಆವಡು ಸುಖದ ಸುಪ್ಪತ್ತಿಗಿಡಿ ಮಿರುಕಿನ ನಿಕ್ಕು ಒಂಜಿ ಪುಂಡಿ ನುಪ್ಪುಗಳ ಗತಿದಾಂತ್ಯ ಪೋವು ಬೋಡು ಹೊರಲ ಕಂಟದ ಈ ನಿನ್ನ ರೂಪ ವಿರೂಪಾವು ಆವಡು ಅಂಚಾಂಡ ಈ ನಿನ್ನ ಅಹಂಕಾರ ನಿನ್ನ ಚದಿನು ಗುಡ್ಪುಜ ಪಂದಾಂಡು ಈ ವಿಕ್ರಮೆ ಪಂಡಿ ಪಾತೆರನ್ನು ಒರಿಪರಿಗೆ ಬೋಡಾದು ಈರು ಕೊರ್ಪಿನ ವಾ ಸತ್ವ ಪರೀಕ್ಷೆಗಳಾಯನು ತಯಾರಾದಿಲ್ಲ ಶನಿದೇವ ವಿಕ್ರಮ ಒಂದುವೇ ನಿನ್ನ ಕಡೆಯತ ನಿರ್ಧಾರ ಅಂದು ಶನಿದೇವ ಅಂದು ಉಂದೇ ಎಲ್ಲ ಕಡೆಯತ ನಿರ್ಧಾರ ವಿಕ್ರಮ ನಿಕ್ಕಿಯಾನು ಸಾರಿದು ಪನೊಂದುಲ್ಲ ನಿನ್ನ ಚದಿನ ಬಿಡು ಶನಿ ಪೂಜೆ ಮಲ್ಪು ನಿಕ್ಕೆಡ್ಡೆ ಮಲ್ಪುವೆ ಶನಿದೇವ ವಿಕ್ರಮ ಅವರ ಪಂಡಿ ಪಾತ್ರವನ್ನು ಯಾಪಲ್ ಬಿರದೆಪ್ಪೈ ಈರು ಕೊರ್ಪಿನಂಚಿತರ ವಾ ಶಿಕ್ಷೆ ಅನುಭವಿಸಲ್ಲ ಸಿದ್ಧವಾದಿಲ್ಲ ವಿಕ್ರಮ ಅಂಚಾಂಡ ತೂಲ ವಿಕ್ರಮ ಅಂಚಾಂಡ ನನ್ನ ತೂಲ ಈ ಶನೀಶ್ವರನ ಕಾರಣಿಗಳನ್ನು ಈ ಶನೀಶ್ವರನ
नीलाञ्जन समाभासं रविपुत्रं यमाग्रजं छायामार्ताण्ड सम्भूतं तं नमामि शनैश्वरं नीलाञ्जन समाभाविद நாடு உண்டு உஜ்ஜயினி राजनि देवर पंडित ನಂಬುನ ನರಮಾಣಿ ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ राजनि देवर पंडित ನಂಬುನ ನರಮಾಣಿ आ महाराजने आ वीर पुरुषने आ महाशक्तिये विक्रमादित्यने आ महाराजने आ वीर पुरुषने आ महाशक्तिये विक्रमादित्यने पुण्य भूमिद नाडु उल्दु उज्जयिनी राजनि देवर पंडित नंबुन नरमानी सलाम सलाम सबको सलाम आइए थोड़ा आगे आगे प्यारा प्यारा कुदरे प्यारा देखिए ये गोडा बोडा बोडा सलाम सलाम सबको सलाम आइए थोड़ा आगे आगे प्यारा प्यारा कुदरे प्यारा देखिए ये गोडा बोडा बोडा ಅರಬ್ ದೇಶೊಡ್ದು ಇಡಮುಟ್ಟ ಬತ್ತೆ ಗೋಡನು ಮಾರಿಯರೆ ಮೂಲೆಯಾನು ಮುತ್ತಿಯ ಅರಬ್ ದೇಶೊಡ್ದು ಇಡಮುಟ್ಟ ಬತ್ತೆ ಗೋಡನು ಮಾರಿಯರೆ ಮೂಲೆಯಾನು ಮುತ್ತಿಯ ಪಣ್ಣಿನ ಪಾತೇರ ಕೇಲೂನ ಗೋಡ ಪಣ್ಣಿನ ಪಾತೇರ ಕೇಲೂನ ಗೋಡ ಸತ್ಯೋನೆ ಪಂಪೆಯೇ ಗೋಡ ಬೋಡ सत्यों पनपे ये घोड़ा बोड़ा सलम सलम सबको सलम आइए थोड़ा आगे आगे प्यारा प्यारा कुदरे प्यारा देखिए ये घोड़ा बोड़ा बोड़ा ಬಾನದು ಹುಡ್ತಾಯೆ ಈ ಅನ್ನ ಗೋಡ ಭೂಮಿಡೆ ಚಲ್ತಾಯೆ ಮೋಕೇತ ಗೋಡ ಬಾನದು ಹುಡ್ತಾಯೆ ಈ ಅನ್ನ ಗೋಡ ಭೂಮಿಡೆ ಚಲ್ತಾಯೆ ಮೋಕೇತ ಗೋಡ ಭಾರಿ ಕಿಮ್ಮತ್ ನೆಟ್ಟುಂಡು ಬೋಡ ಭಾರಿ ಕಿಮ್ಮತ್ ನೆಟ್ಟುಂಡು ಬೋಡ पैसे के बारे में सोचिए थोड़ा पैसे के बारे में सोचिए थोड़ा सलम सलम सबको सलम आइए थोड़ा आगे आगे प्यारा प्यारा कुदरे प्यारा देखिए ये घोड़ा बोड़ा बोड़ा सलम सलम सबको सलाम आइए थोड़ा आगे आगे प्यारा प्यारा कुदरे प्यारा देखिए ये घोड़ा बोड़ा बोड़ा बॉडी बढ़ती घाबरने का नहीं दूसरा गांव में आया ಭಯಂಕರ ವಿಸ್ಮಯ ಎಂಕಲ ಅಂಜಿನ ತೋಜಿನ ಭಯಂಕರ ವಿಸ್ಮಯ ಭಯಂಕರ ವಿಸ್ಮಯ ಮಾಲಿಕ್ ಸಲಾಮ್ ಉಂಡು ಸಲಾಮ್ ಉಂಡು ಸಲಾಮ್ ಉಂಡು ಸಲಾಮ್ ಉಂಡು ಸಲಾಮ್ ಈ ಸಲಾಮ್ ಪಾಡ್ಬಾರ್ದು ಎಂಕಲ ಬೆರಿಮಲ್ಲು ಪೊಲಿಪೋನ ಮಾರ ये अल्लाह मालिक का दिया हुआ सब कुछ है, धन है, दौलत है, इज्जत है, शरारत है, फिर भी निकुल इरवेर ಎಂಕದಾಯಗ ತೂಪುಣು ಕುಸುರು ಪುಸುರು ದಾಯ ಪಾತಿರುಣು ಎಂಕುಲು
ನಿನ್ನ ತೂಪುನು ಪುಸುರು ಪಸುರು ನಿನ್ನ ನತ್ತು मालूम पड़ा मैं जो गाना पनपुंडू నీకు లవ్ గానా కేనుండు ఎంచా పత్య పొర్లుండు పద్య పొర్లుండు ನಂದು పొర్లుండు ಪನ್ಪನ ಪದ್ಯ दम्मे मनोर्ची निन्न पदोंजी एड्डे उंडु बन्नी हत्तु मारे फिर क्या बात करता है मालूम पड़ा मेरा टोपी के विषय में पाती रुंडू टोपी बोर्ड निकले टोपी बोर्ड ಟೊಪ್ಪಿ ಅವ್ ನಿನ್ನ ತರೇಟೆ ಉಪ್ಪಾಡು ಮಾರ ನಾನು ಐನ್ ಎತ್ತದು ಬಕ್ವರನ टोपी का विषय पाती रुंडू ಟೊಪ್ಪಿದ ವಿಷಯ फिर क्या विषय दीपू फिर क्या विषय पाती रुंडू मेरा दाढ़ी का विषय पाती रुंडू मेरा दाढ़ी पोर्लुंडु ओ शनिपति नया इंकल निन्न गड्ड विषय पाती नत्तिया क्या बोला तुम शनिपति ना इंद बंडीनी शनि तुमने ठीक कहा ಎಂಕುಲು ಎಕಡ್ದಿಂಚ ಪಾತೆರೊಂದು ತಿನಿ ಪುಸುರು ಪುಸುರು ಬಂಡದು ನಿನ್ನ ಪದ್ಯದ ವಿಷಯ ನಿನ್ನ ಈ ಟೊಪ್ಪಿದ ವಿಷಯ ಎಲ್ಲ पद विषय नहीं टोपी का विषय नहीं फिर क्या विषय ಈ ಗಡ್ಡದ ವಿಷಯ ಎಲ್ಲ गड्ड का विषय नहीं ಎಂಕುಲು ಎಕಡ್ದಿಂಚ ಪಾತೆರೊಂದು ನೀ ತೂವೊಂದು ತಿನಿ अला ಕುದುರೆದ ವಿಷಯ ए अल्लाह ये कुदरे का विषय है पाते मैं कौन मालूम पड़ा मैं घोड़े का व्यापारी हूँ भीमन्ना इम्बे घोड़े कट्टुन ಮೇಸ್ತ್ರಿಗೆ ಗೋಡೆ ಕಟ್ಟುನ ಮೇಸ್ತ್ರಿ ಅಥವಾ ಗೋಡೆ ಬಣ್ಣ ಕುದುರೆ ವ್ಯಾಪಾರಿ ಆಯ್ बात करता है कुदरे- ठीक कहा हाँ, तुमने कुदरे ठीक कहा। व्यापारी। मैं अरब देश से आया हूँ ಮಾರಾಯ ಅರಬ್ ದೇಶದ ಬೈದಿನಿ ಅರಬ್ ದೇಶದ तू दूर ಹೊರದು ಒಂಜಿ ಕುದುರೆ ಬತ್ತೊಂದು ಬೈದಿನ ಅಂದ. ಈ ಪರಬಗ ಮರ್ಲತ್ತೆ क्या बात करता है तू बका मरले बोलता है बका ಒಂಜಿ ಕುದುರೆ ಬತ್ತೊಂದು ಬೈದ मैं एक घोड़ा नहीं लेके आया बका मैं 100 घोड़ा इधर लेके आया हूँ ನಿನ್ನಮ್ಮೆ ಬೇಚ್ಕೆ ಹೋಗ ಅಮ್ಮೇರ ಮೀನಿ ಪುದರ್ಗೆ ತಂದಣ್ಣ 32 ಕೂಲಿ ತಲ್ತು ಉಳೆ ಮಾಡಿ ಪನ್ನ ಹತ್ತು ಮಾರಾಯ ಬಕ್ಕಿಂಜಿನ ಬನ್ನಿ ಆಯೇ ನೂದು ಕುದುರೆ ಪತ್ತೊಂದು ಬೈದಿ ನಿನ್ನಣ್ಮೆ ಸ್ವಲ್ಪ ತರ್ಮ ಮಾಡ್ದು ಬೋದು ಒಂಜಿ ಕುದುರೆ ಉಂಡುಗೆ ಅನ್ ಐತ ವಿಷಯ ಒಂದು ಕುದುರೆ ಕೊರ್ಪಿನವ ಇಂಚ ಒಂದು ಕುದುರೆ ಕೊರ್ಪಿನವ ಕುದುರೆ ಕೊರ್ಪು ನಾನಿ ಅಂಡ ನಿಕಲ್ನ ಈ ಸೊಡ್ಡುಗೂ ಕೊರ್ಪುನ ಹೌದಾನೆ ರಾಜ ಬೀದಿನ ಕಾಪುನ ಕಾಮನ್ನ ಭೀಮೆನ್ನರು ಎಂಚಿನನ್ನೇ ನಿನ್ನ ಕುದುರೆದ ಕ್ರಾಬನಿಯ ನಿನ್ನ ಕುದುರೆದ ಕ್ರಾಬನ ಅಣ್ಣ ಬನ ಕುದುರೆ ಕಾ कीमत मेरे कुದುರೆ का कीमत 1 लाख वरन ಅಣ್ಣ 1 ಲಕ್ಷ ವರನ್ 1 ಲಕ್ಷ ವರನ ಒಂದು 1 ಲಕ್ಷ ವರನ್ ವರನೆ ಕೊರಡತ್ ಕಂತು ಹುಡುಗರು ರಾಮಣ್ಣ ನಿಕ್ಕೊಂದು ತರೆ ತಿರ್ಗುಣ ಸೀಕಿ ಏಪಡ್ದಿಂಚ ಶುರುವಾಯಿನಿಯ ए मालिक ये तरह तिरकुना सीख नहीं है ಬಗ ये कुदरा सीख उंडु ये दगलबाजी वरा पंजी सीख कोरी सीख इज्जंजिनपुर सीख बತ್ತದು ಪೋಂಡು ಕೆಂಡತ ನನ್ನ ಆತು ದೂರಡಿ ಕುದುರೆ सीख ಬತ್ತೊಂದು ಬೈದನ ಮೆ ದಗಲबाजी ये बड़ा मालिक मैं इत्ते क्या दगलबाजी मल्तंड ಈರ್ ಕುದುರೆದ कीमत ಕೇಂಡು ಯಾನ ಕುದುರೆದ कीमत ಪಣ್ಣಂಡು ಇರೆಗೆ ತರೆ ಮರ್ಕಾದಿ ಇರಬೂರು ಈ ತೋಡ ಸಮಜಾವ್ ಬಾಯಿ ಸಮಜಾವ್ ಕಮಣ್ಣ ಯಾಮ ಏನ್ ಕೇನಾಡ ಇತ್ತೆ ನಿನ್ನ ಕುದುರೆ ದಕ್ರೆ 1 ಲಕ್ಷ ವರಣ 1 लाख वरन ಎಂಕಲ್ನ ರಾಜ ಚಾವಡಿದ ಕುದುರೆ 1,000 ವರಣ ಕರಿಯಂತ ನಿನ್ನ ಕುದುರೆಗೆ 1 ಲಕ್ಷ ವರಣ ನಿನ್ನ ಕುದುರೆಗೆ 1 ಲಕ್ಷ ವರನ್ ಕೊರ್ರೆ ನಿನ್ನ ಕುದುರೆದಾದೆ ತೆತ್ತಿ ಹೊಡಿತದ ಬೈದಿನಯ ಅಂದ ಅತ್ತೆ ಆಕಾಶ ಹೊರತು ಭೂಮಿ ಮಿತ್ತು ಡುಮ್ಮ ಬೂರ್ದಿನಯ भाई साहब तुम बड़ा पेदम नहीं बात करने का पहले ही बोलता है मैं ಇಜ್ಜಿ ये कुदरे साधारण कुदरे नहीं है मेरा कुदरे को बासे बर्पुंडो ಆಯನ ಕುದುರೆ ಭಾಷೆ ಬರ್ಪುಂಡ್ಗೆ ಭಾಷೆ ಬರ್ಪುಂಡ್ಗೆ. ಅಂದ ಓವು ಭಾಷೆ ಬರ್ಪುಂಡು अरब भाषे ओ परबु भाषे अरब निन्न अप्ಪ ಅರಬ್ ಭಾಷೆ ಅತ್ತೆ ಆಯನ ದೇಶದ ಅರಬ್ ಭಾಷೆ ಬಂದಿಲ್ಲ सुनेगा निकुल तूपुंडु ತೂಪುಂಡು. अपगंड यान तोपाउ ಹಾ, ನಾನು. ಒಂತ ದೂರ ಬೋದು ಉಂತುಂಡು ಹೌದಾ? ಇಜಿಂಡಾವ್
ಈಚೆ ಜಾವ್ ಈಚೆ ಜಾವ್ ತೂಲಗೆ ಈತ ಮಾತ್ರ ಬೇತಲ ಭಾಷೆ ಬರ್ಕೊಂಡು ಬೇತಲ ಭಾಷೆ. ನಿಕ್ಲೇನ ಕನ್ನಡಿ ಭಾಷೆ ಕನ್ನಡಿ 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 ಹತ್ತು ಮಾರ ನಮ್ಮ ಕನ್ನಡ ಭಾಷೆ ಬರ್ಕೊಂಡು ಬನ್ನಿ ಕನ್ನಡ ಭಾಷೆ ಕನ್ನಡ ಭಾಷೆ ಹಂಗ ನೋಡಿ, ನೋಡಿ, ನೋಡಿ ಏ ಕುದುರೆ ಮುಂದೆ ಬಾ ಮುಂದೆ ಬಾ ಮುಂದೆ ಬಾ ನೋಡಿ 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 ಏ ಕುದುರೆ ಹಿಂದೆ ಹೋಗು ಹಿಂದೆ ಹೋಗು ಹಿಂದೆ ಹೋಗು ಸಾಕು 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 ಭೀಮಣ್ಣ ಇಮ್ಮೇನ ಕುದುರೆಗೆ ರಡೇ ಭಾಷೆ ಬರ್ಪಿ ಅದೇ ನಮ್ಮೂರ್ದ ಕುದುರೆಲೆಗ್ ಏತ ನಮೂನದ ಭಾಷೆ ಬರ್ಪುಂಡು ಏತ ನಮೂನದ ಏಸ ಕಟ್ಟುಂಡು ಇಂಬೆ ए भाई साहब हंसो मत चल पड़ची पहला बोलता मैं ये घोड़ा ये सामान्य घोड़ा नहीं है तुम्हारा जो घोड़ा है ना अव कत्ते के पुट्टु दिना ಬಕಂದು ಗೋಡ अव ಎಂಕ पुट्टु दिना अत एन्न सांजा घोड़ो को पुट्टु दिना मेरा घोड़े का और विशेष है ನನ್ನದೇ ವಿಶೇಷ ನನ್ನಲ ವಿಶೇಷ ಉಂಡು मेरा घोड़ा आसमान पर उड़ता है ಭೀಮಣ್ಣ ಅಂಚ ಬಂಡದಾದಾಗೆ ಆಯನ ಕುದುರೆ ಆಕಾಶ ರಾಪುನ್ಗೆ ಆಕಾಶುಡು ರಾಪುಂಡಿಗೆನ ಕುದುರೆ ಆಕಾಶುಡು ರಾಪುಂಡು ಎಂಕಲೆ ಬೇರೆ ರಾಪದ ತೋಜವತ ನಿಕುಲ್ಲ ರಾಪುಂಡು ಇಜಿ ರಾಪದ ತೋಜವ ಇಂಗ ತೂಪು ರಾಪ ತೂಪುಂಡು ಇಂಗ ತೂಪುಂಡು ನಿಕುಲ್ ತೂಪುಂಡು 1 ಲಕ್ಷ ವರನ್ ಕೊರ್ಪುಂಡು ನಿಕಲೇನ ಸೊಟ್ಟು ತೂನಾಗೇನೆ ಬಂದ್ಪುಣು ನಿಕುಲ್ ಕೊರ್ಪುನ ಹತ್ತು ಒಂಜಿ ಬೇಲೆ ಅಲ್ಪುಗ ದಾದ ಇಮ್ಮೆನ್ನ ಕುದುರೆಲ್ಲ ರಾಜ ಚಾವಡಿಗೆ ಪತ್ತೊಂದು ಹೋಗಿ ಕಾವನ್ನ ಎದುರು ಉಂಟಾಗ ಅದ ಇಂಬೆ ರಾಪೇನ ಇಮ್ಮೆನ್ನ ಕುದುರೆ ರಾಪೇನ ಅಂತ ತೂಕನಮ್ಮ ಕುದುರೆ ವ್ಯಾಪಾರಿ ಎಂಕಲ್ ಇತ್ತೆರಡು ಜನ ನಿರ್ಧಾರ ಮಲ್ತ ಕ್ಯಾ ಬಾತ್ ಕರ್ತಾ ಹೈ ನಿನ್ನಲ್ಲ ನಿನ್ನ ಕುದುರೆ ಅಲ್ಲ ಎಂಕುಲು ರಾಜ ಚಾವಡಿಲ ತೊಂದೊಳ್ಪುಂಡು ಅಲ್ಪ ಈ ವಿಷಯ ಎಂಕುಲು ಅಂತ ಚರ್ಚೆ ಮಲ್ಪುಂಡು ಈ ಆಡೆ ಬರ್ಪುಂಡು ಯಾನಡೆ ಬರ್ಪುಡು ಯಾನಡೆ ಬರ್ಪುಡು ಎಂಕುಲ ಪನ ದುಂಬು ಹೋಗ್ಪುಂಡು ನಿಕುಲು ದುಂಬುಡು ಬರ್ಪುಡು ಯಾನ ಪಿರಾವುಡು ಬರ್ಪುಡು ಪೋಯ್ ಒಂದು ಖಂಡಿತ ಬರ್ಪುಂಡು ಅಲ್ಲ ಕಸಂ ಬರ್ಪುಡು ಅಲ್ಲ ಕಸಂ ಎಂತ ಯಾನು ಬಕ್ಕ ಎನ್ನ ಗೋಡ ರಾಜ ಚಾವಡಿಗೆ ಪೋಪುಂಡು ಅಡಗೆ ಎನ್ನ ಅರ್ಧ ಕೆಲಸ ಮುಗಿಯುಂಡು ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ನಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶರೀರಂ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವಿರ ಪಂಡಿತ ತಂಬುನ ನರಮಾನಿ ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವಿರ ಪಂಡಿತ ನಂಬುನ ನರಮಾನಿ ಆ ಮಹಾರಾಜನಿ ಆ ವೀರ ಪುರುಷನಿ ಆ ಮಹಾಶಕ್ತಿಯೇ ರಾಜಾದಿರಾಜೆ ಕಂಜಿಗದ ಮೀರೆ ಪರಾಕ್ರಮ ಕಂಠೀರವೇ ಉಜ್ಜಯಿನಿದ ಸಾರ್ವಭೌಮೆ ಶ್ರೀ ಶ್ರೀ ವಿಕ್ರಮಾದಿತ್ಯ ಚಕ್ರವರ್ತಿಗೆ ಬಹುಪರ ಬಹುಪರ ಪ್ರಧಾನಿಲ ಯಾಪಲ ಪೊರ್ತುಗು ಸರಿಯಾದ ಆಸ್ಥಾನವು ಬರಂದಿತ್ತಿರ ಯಾನು ಇನಿ ಬನ್ನಗ ಮಸ್ತ್ ಕಡೆಸುಳು ಪಂಪಿನ ಒಂಜಿ ಬೇಜಾರಿ ಅನ್ನ ಮನಸ್ಸುಡು ಅಂದ ಅರಸುಲ ರಾಜ ಚಾವಡಿ ಬರ್ಪಿನ ಬೇಜಾರ ದೊಟ್ಟುದು ದಾದನ ಒಂಜಿ ಸಂಕಟ ಇರ್ನ ಉಡಲ್ಡುಂದು ಇರ್ನ ಮೋನೆ ಪನೊಂದು ದಾದಾನ ಅರಸುಲ ಅಂದರಸುಲೆ ಪ್ರಧಾನಿ ಪಂಪಿನ ಪಾತ್ರ ಸತ್ಯ ಅರಸುಲೆ ತನ್ನ ಉಡಳಿತಿನ ಸಂಕಟನು ನನರೊಡ ಪನ್ನೋನು ಅಂಡ ಅವು ಕಡಿಮೆ ಆಪುಣಿಗೆ ತನ್ನ ಮನಸ್ಸುಗಾಯನ ಸಂತೋಷನು ಕುಡರಡ ಪಟ್ಟೋನು ಅಂಡ ಅವು ಕೊಡಲಾತು ಹೆಚ್ಚಾಪುಣಿಗೆ ಮಹಾಪ್ರಭು ಈರ್ನ ಉಡಲ್ದ ಸಂಕಟ ಬೇನೆ ದಾದ ಇಂಚಿನ ಪಂಡದು ಇಂಕ್ಲ ಇಲ್ಲ ಪರ್ವ
ಅವು ಎಂಕ್ಲೆಗೆಲ್ಲ ತೆರಿಯಡ ದುರ್ಜಯ ಇನಿ ಪುಲ್ಲೆ ಕಾಣೆ ನಾಲನ ಜಾಮದ ಪುಡ್ತುಡು ಎಂಕೊಂಜಿ ಕನ ಕಾಟುದು ಆ ಕನಟ ಶನಿದೇವರು ಪ್ರತ್ಯಕ್ಷ ಅದು ಎನ್ನ ಸತ್ವ ಪರೀಕ್ಷೆ ಮಲ್ಪೆ ಬಂದು ಶಪಥ ಪಾಡ್ದು ಮಾಯಿಕಾಯರು ಅರಸುಲ ಲೆಕ್ಕಿ ಹೃದಯ ಆ ಶನಿ ದೇವರು ಇರ್ನ ಮಿತ್ತು ಎಡ್ಡ ದಿಷ್ಟಿ ದೀಪ ಲೆಕ್ಕ ಐಕ ಬೋಡಿತ್ತಿನ ಫಿರಿನ ಮಲ್ತ ನಾಡತ್ತೆ ಪ್ರಧಾನಿಲ ಶನಿನ ಕೋಪೋಡು ಎಂಕ್ ದಾದಾಂಡಲ ಆವು ಪಂದ್ಯಾನ ಯತಿಗೆ ಪುನತ್ತು ಇದ ಮುಟ್ಟ ಸತ್ಯ ಧರ್ಮ ನ್ಯಾಯ ನೀತಿಡು ಈ ಉಜ್ಜಯಿನ ಪ್ರಜೆಗಳಿಗೆ ನ್ಯಾಯ ಕೊರೊಂದಿತ್ತಿನ ಯಾನು ಎನ್ನ ಹಟಕು ಬೋಡಾದು ಓಲು ಎನ್ನ ರಾಜ್ಯದ ಪ್ರಜೆಗಳು ತೊಂದರೆಗೆ ಬೂರುವಿರ ಪಂಪಿನೊಂದು ವಿಷಯ ಎನ್ನ ಮನಸ್ಸಿದೆ ಕೊರಗೊಂದುಂಡು ಛೇ ಅರಸುಲು ಅಂಚದಾಯನಂದುಲರ ಅರಸುಲೆ ಸ್ವಾಮಿ ನಿಷ್ಠರಾಯನ ದೈವ ಭಕ್ತರಾಯನ ಈ ನಮ್ಮ ಉಜ್ಜಯಿನಿದ ಪ್ರಜೆಗಳು ಈರಿನ ಆಳ್ವಿಕೆಡು ಬಾರಿ ನೆಮ್ಮದಿಡಿ ಶಾಂತಿಡು ಸುಖ ಸಂತೋಷರುಳ್ಳೇರು ಅಂಚದುಪ್ಪನಾಗ ಅಕಲು ವಾತೊಂದರೆಲ್ಲ ಪೂರೈರು ಪಂಪಿನ ವಿಶ್ವಾಸ ಎಂಕುಂಡ ಅರಸುಲೆ ಪ್ರಧಾನಿಲು ಪಂಡಿ ಪಾತರ ಸತ್ಯ ಅರಸುಲ ಆ ಶನಿದೇವರು ಸೃಷ್ಟಿಕರ್ತೆ ಬ್ರಹ್ಮಲ್ಲ ಬುರ್ತುಜರು ಚಂದ್ರಲ್ಲ ಬುರ್ತುಜರು ಆರು ವಾ ಗಲಿಗೇಡು ವಾ ರೂಪುಡು ಬರುವೇರು ಬಂದು ಪಂಜರ ಸಾಧ್ಯಜಿ ಅಂಚಿನಲ್ಪ ಕಾವಂದೇರಿಗೆ ಅಡ್ಡಬೂರು ದಾವೆಯ ಅಮಸರ ಮಸೋಡ ಪಾರೊಂದು ಬರ್ತಾರೆ ನಮ್ಮ ಊಡದಾಲ ವಿಶೇಷ ನಡೆದದ ಇಜ್ಜಿ ಅಂಚಿನ ವಿಶೇಷದಲ್ಲಿ ನಡೆದಿಜ್ಜಿ ಅಂಡ ಒಂಜಿ ಎಲ್ಲ ವಿಷಯ ನಡೆದುಕೊಂಡು ಎಂಚಿನ ವಿಶೇಷ ನಿಕಲ ಕರ್ಮ ವೇದ ಪಾಠದ ಮುಗಿಪುಲೆ ಒಕ್ಕಾಡೆ ಅಗ್ಗೆಂದುಲ್ಲೇರು ನಮ್ಮ ಊರುಗೋರಿ ಪರದೇಶಿ ವೈದ್ಯ ಆಯ ದೂರದ ಅರಬಸ್ಥಾನದ ಹೇಗೆ ಆ ಅರಬಸ್ಥಾನ ಇಂಡಲ್ಲ ಕುದುರೆ ವ್ಯಾಪಾರಿಗೆ ಆಯದ ಉಪ್ಪುನು ಒಂಜಿ ಕುದುರೆ ಅವು ಬಾರಿ ಕಾರ್ಣಿಕದ ಕುದುರೆ ಅಂತ ಬಂದಲ್ಲಿ ಅವು ಆಕಾಶೋಡು ರಾಪುಂಡು ದಾದ ಪಾತ್ರನ್ನುಲ್ಲರಿಯ ದಾನಿ ಕನಕಟೊಂದುಲ್ಲರ ಈಗಲು ಕುದುರೆ ಬಾನೋಡು ರಾಪುನ ಬಂದಾಗ ಏರಂಡ ನಂಬೇರ ಒಳ್ಳೆಯ ಕುದುರೆ ವ್ಯಾಪಾರಿ ಉಲಾಲೆ ತಂದು ಬಲಿ ಸಲಾಂ ಮಹಾರಾಜ್ ಸಲಾಂ ಉಂಡು ಅಂದಯ್ಯ ವಾವುರ್ದಯ್ಯ यान परदेसी उंडू मैं अरब देश से आया हूँ अरब देश से आया कुदरद बेरदाया निन्ना कुदरद विशेष है मेरे कुदरे का विशेष अरे बहुत कुछ है भैया बहुत कुछ है मेरा कुदरे आकाश में उड़ता है कुदरे बानोड़ रापुंडू और सुनोगे मेरा कुदरे को तुम्हारा बेते बेते बासेला बर्पुंडू ದಾದ ಬಂಡ ಭಾಷೆ ಬರ್ಪುಂಡು ನಿನ್ನ ಕುದುರೆ ಬಾಣೋಡು ರಾಪುಂಡು ಕೊಡಬನ್ಪ ಇಕ್ ಭಾಷೆಲ್ಲ ಬರ್ಪುಂಡು ಬಂಡ अल्लाह कसम महाराज ಆವಡ್ ಆಯ್ತಾ ಇಲೆ ಏತು ಬಂಡ महाराज उसका कीमत तुम अगर सुनोगे तो हैरान हो जाओगे ನಾಯಿಗೋ उसका कीमत 1 लाख वरन 1 लाख से वरन होगा ದಾನೆ ನಿನ್ನ ಕುದುರೆದ ಬೆಲೆ 1 ಲಕ್ಷ ವರನ ಓ ಅಂತಿತ್ತಿನ ಕುದುರೆನವರ ತಗೋಡು ಕುದುರೆ ಓಂಡಿಯ महाराज कुदरे इधर ही है मैं अभी लेकर आता ಅರಸುಲೆ ಇತ್ತೆ ನಮ್ಮ ಕುದುರೆಡಿ ಕುಳ್ಳದು ಪರೀಕ್ಷೆ ಮಲ್ಪನೆ ದುಂಬು ಆಯ್ತಾ ಇಲೆ ನಿಗಂಟು ಮಲ್ತವನು ಗಸರು ಅವೊಂದಿ ಕೆಲಸ ಆವಡ್ ఆయన కుదిరేగు 1 లక్ష వరను కొట్టిన నల్ల విషಯ ಆಂಡ ಐಕ್ ಆತು ಕೊರ್ಪಿನ ಬಿಲ ಕೊರ್ಪಿನ ಸರಿಯಾ ಬಂದು ನಮ್ಮ ತೂದು ತೆರೆಯೋರಡತ್ತ ಓವೇ ಒಂಜಿ ವಸ್ತುನು ಗೆದ್ದನ್ನೋಡು ದುಂಬು ಐತ ಗುಣ ಪರೀಕ್ಷೆ ಮಲ್ತು ತುಪ್ಪಿನ ನಮ್ಮ ಕರ್ತವ್ಯ ಅಂಚಾದು ಆ ಪಂಡಿ ಲೆಕ್ಕ ಆ ಕುದುರೆ ಬಾನೋಡು ರಾಪಿನ ಕುದುರೆ ಅಂದ ಅತ್ತ ಬಂದು ಸ್ವತಃ ಯಾನಿಯ ಪರೀಕ್ಷೆ ಮಲ್ತು ತುಪ್ಪೆ ಆವಡ್ ಅರಸುಲೆ ಆ ಕೆಲಸ ದುಂಬು ಮಲ್ಪು ನಮ್ಮ महाराज देखो महाराज मेरा कुदरे देखो एक बार इसके ऊपर बैठ कर तो देखो फिर आएगा असली मजा आगे आओ कुदरे आगे आओ घोड़ा आगे आओ आगे आओ ಏತೊಂಜಿ ಪೊರ್ಲುದ ಕುದುರೆ
ರೂಪಡು ರಂಗಡು ಮೇಲ್ಮೆ ಪಡೆಯನಂತಿತ್ತಿನ ಇಂಚಿತ್ತನ ಯಾನು ಕುದುರೆನೇ ಎನ್ನ ಜೀವಮಾನಡು ತೂತಿದ್ದೆ ನೆತ್ತ ಮಿತ್ತ ಕುಲ್ದು ಸವಾರಿ ಮಗ್ನೇ ಒಂಜಿ ವಿಶೇಷವಾಯಿನ ಅನುಭವ ಆದಪ್ಪು ಒಂದು ಅರಸುಲೆ ಇತ್ತೆ ಇರು ಕುದುರೆಡು ಕುಳ್ಳುದು ಪರೀಕ್ಷೆ ಮಲ್ಪನೆ ದುಂಬು ಐತೆ ಒಂಜಿ ಬಿಲೆ ನಿಗಂಟು ಮತ್ತು ಬಿಡ್ಲಿ ಅಂದು ದುರ್ಜಯ ಅರಸುಲ ಆಯ್ತು ಒಂಜಿ ಬಿಲೆನ ಒಂಜಿ ನಿಘಂಟು ಮತ್ತು क्यों गड़बड़ करता है, क्यों परेशान होता है? इसका बिले नेता बिले बोडू, ये कुदरे का कीमत तेरी और डांडा इसके ऊपर एक बार बैठ के देखो महाराज। ये चाटी से इसके पिछवाड़े में छटाल मारो, फिर देखो मजा महाराज, फिर देखो। ಅವಡ್ ನಿನ್ನ ಮಿತ್ತು ವಿಶ್ವಾಸದಿದು ಯಾನಿತ್ತೆ ಕುದುರೆದ ಮಿತ್ತು ಕುಲ್ವ ಆ ಚಾಟಿನ ತೆಂಚು महाराज ಎನ್ನ ಮನಸ್ಸುಡು ದಾದನ ಒಂಜಿ ಸಂಶಯ ಅತಿ ಆ ಕುದುರೆ ಬೇರದಾಯಿಗೆ ಅದಪ್ಪು ದುರ್ಜಯ ನಿಕ್ಕೆ ನನಲ ಸಂಶಯನ ಅರಸುಲಿನ ಕನಟು ಬತ್ತದು ಎಚ್ಚರಿಕೆ ಕೊರ್ನ ಆ ಶನಿ ದೇವರೇ ಆ ಕುದುರೆದ ಬೇರದಾಯ ಅದಪ್ಪಡು ದುರ್ಜಯ ಅಂದು ಪ್ರಧಾನಿಲೆ ಈರು ಪನ್ಪುನ ಪಾತ್ರೆಲ್ಲ ಸರಿಯಿನ್ ತೋಜುನೇಕ್ ನಮ್ಮ ಅರಸುಲು ಆ ಕುದುರೆದ ಮಿತ್ತು ಕುಳ್ಳುದು ತನ್ನ ಕೈಕಿತ್ತಿನ ಚಾಟಿಡು ಒಂಜೇ ಒಂಜಿ ಪೆಟ್ಟುಕೋರು ಸಾತಿಗೆ ನಮ್ಮ ತೂಂದಿತ್ತು ಲೆಕ್ಕನೆ ಆ ಕುದುರೆ ನೆಲ ಬುಡ್ದು ತಾನುಡು ರಾವಂದು ಪೋಡು ಅಪ್ಪಪ್ಪಪ್ಪಪ್ಪಪ್ಪ ಆ ಕುದುರೆದ ಪೌರಾಟಿಗೆ ತೂಣಗ ಕಂಚಿಗದ ಕಾರ್ಯಕನೆ ಸೈ ಅಂಚಾದ ಎಂಕ್ಲ ಸಂಶಯ ಬತ್ತಿನ ದುರ್ಜಯ ಕುದುರೆ ಸವಾರಡೆ ಮಾವಲ್ಲ ಬಿಡ್ಸೆವನ್ನ ನಮ್ಮ ಅರಸುಲು ಈತದಾಯ ಪುರ್ತುವಲ್ತೀರು अरे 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 मंत्री साहब निकुल मस्त डोंगी उंडू निकुल प्यारा मस्त डोंगी उंडू महाराज मस्त डोंगी उंडू मेरा घोड़ा किधर है, मेरा घोड़ा कैसा है? अरे दुर्जय भैया तुम क्यों चुप हो? अरे बोलो बोलो मेरा घोड़ा किधर है? ಓ ಕುದುರೆದ ಬೇರದಾಯ ರಾಜ ಬೀದಿಡಿ ಇಂಚ ಅರಬ ಇದ್ಯಾಂಗಂಡ ನಿನ್ನ ನಾಲೆಣ್ಣದೆತ್ತ ಕುದಿಪರೆಂಡು ಎಂಕುಲ ಅರಸುಲು ಪಿರಬತ್ತಿ ಜೇರು ಪಂಪಿನ ಆ ಮಂಡೆ ಬೆಚ್ಚಡು ಎಂಕುಲುಲ್ಲ ಮೇನ ಕುದುರೆ ಬಂಡದ ಅರಬ ಇದ್ಯೊಂದು ಲೆಕ್ಕ ಹತ್ತು ಪ್ರಧಾನಿಲೆ ನಮ್ಮ ಅರಸುಲಿನ ಮಲ್ಲ ಮೇನ ಕುದುರೆ ಅದು ಪೋಂಡತ್ತೆ अंदम अरे दुर्जय भैया मेरे कुದುರೆ का कीमत कितना है मालूम? गोत्तुंडी 1 लाख वरन 1 लक्ष वरन मेरा घोड़ा भी नहीं, मेरा 1 लाख वरन भी नहीं, तुम्हारा महाराज भी नहीं। अरे भैया मेरा घोड़ा दे दो तुम्हारा महाराज मस्त डोंगी उंडू ಏ ಕುದುರೆದ ಬೇರದಾಯ ಸಮಾಧಾನ ಮಲ್ತೊಂದು ಈ ಉಜ್ಜಯಿನದ ಅಲ್ವಿಕೆ ಮಲ್ತಂತಿನ ನಮ್ಮ ವಿಕ್ರಮಾದಿತ್ಯರು ಮೋಸದಾಗೆ ಏಪಲ ಮಲ್ಪಯರು ನಿಕ್ಕು ಮೂಲು ಏಪಲ ಮೋಸ ನಡ ಬಂದು ಸಮಾಧಾನ ಮಲ್ತೋನು ಅಂದಯ್ಯ ಓ ಕುದುರೆ ಬೇಪಾರಿ ಹೊರ ಪೊರ್ಲುಡು ಸಾವಿತ್ರಿ ನಮ್ಮ ಅರಸುಲು ಪಿರಬರ ಆರು ಬತ್ತಿ ಸಾತಿಗೆ ಒಂಜ ನಿನ್ನ ಕುದುರೆ ಹತ್ತು ನನ್ನ ನಿನ್ನ ಕುದುರೆದ ಕಿರ ಅವನಿಗೆ ಗೊತ್ತಿಕ್ಕು ಈ ಮುಳಿಪುನ ಅಗತ್ಯ ಇದ್ದಾನೆ ದುರ್ಜಯ ಅಲ್ಲೇ ಅರಸುಲು ಪಿರಬರಂದಿನ ತೂದು ಮಾರಾಣಿಲಿ ಎತ್ತದೆಪ್ಪೊಂದು ಯಾನು ಅಂತ ಅಂತಪುರಕ್ಕೆ ಹೋದು ಅರೆ ಸಮಾಧಾನ ಮಲ್ತು ಬರ್ತಾರೆ ಅಂದು ಪ್ರಕಾರ ಹಿರಿಯರಾಯನ ಈರೇ ಒಂಚೂರು ಮಹಾರಾಣಿಗೆ ಸಮಾಧಾನ ಪಣ್ಣನಾಂಡ ಅರೆಗಲ ಒಂಚೂರು ಸಂತೋಷ ಆಯ್ನಾತು ಬೇ
इधर आओ इधर आओ इधर आओ, मेरी एक बात सुनो, इधर आओ। ये तुम्हारा मंत्री उंडू मल्ल कंत्री उंडू। सोचो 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 सोचो, महारानी के पास ये मंत्री को अकेले में क्या काम है? ನನಾರ ಎಂಕಲ್ನ ಪ್ರಧಾನಿನ ಹಂಗಿಸಾದ ಪಾತರಾಂಡ ಈ ಕತ್ತಿ ನಿನ್ನ ಕೆಕ್ಕಲು ಬರು ಎಂಕಲಿನ ಪ್ರಧಾನಿನ ಬುದ್ಧಿವಂತಿಗೆಡು ಎಂಕಲ್ನ ವಿಕ್ರಮಾದಿತ್ಯ ಅರಸನು ಏತ್ ಪೊರ್ಲುಡು ಈ ಉಜ್ಜಯಿನಿದ ರಾಜ್ಯನು ಆಲಂದು ಪೇರು ಪಂಪಿನ ಸಂಗತಿ ನಿನ್ನಂಚಿನ ಪರದೇಶಿ ಎಂಚ ತೆರಿವ್ಯಾ? अरे दुर्जय भैया, तुम काय को बेचा बेचा होता है? तुम्हारा पूरा पसीना छूटता है। गरम आवड़ती बिच्चा आवड़ती। जरा सोचो, ये उज्जैनी का महाराज अभी उड़ के गया है। हाँ, ಒಂಜಿ ವೇಳೆ महाराज बत जेरडा, ये उज्जैनी का महाराजा कौन बनेगा? सोचो, आलोचने करो। ಒಂಜಿ ವೇಳೆ ಅರಸುಲು ಪಿರ ಬತ್ತು ಜೇರ್ನಾಂಡ तुम राजा बनेगा। ये उज्जैनी का महाराज तुम कभी नहीं बन सकता। ये उज्जैनी का राजा वो तुम्हारा मंत्री पट्टी बनेगा। आए पट्टी यहाँ पे महाराज। ಒಂಜಿ ವೇಳೆ ಅರಸುಲು ಪಿರ ಬತ್ತು ಜೇರ್ನಾಂಡ ಈ ಪ್ರಧಾನಿ ಭಟ್ಟಿ ಮಹಾರಾಜ ಅವಡ ಒಂಜಿ ವೇಳೆ ಆಯ್ ಮಹಾರಾಜ ಆಯ್ನಂಡ ಈ ದುರ್ಜಯ ವಜಿ ದಳವಾಯ ದೇವರಿಯೋಡ तुम्हारे हाथ में कुछ नहीं बचेगा, सिर्फ एक कोल और एक हाथ में तिप्पी लेके अल्लाह के नाम पे दे रे बाबा, भगवान के ऐसा गति आएगा तुमको। इसलिए मेरे घोड़े के ऊपर जो बैठ के पोपुंडू अकुल पिर ये पलबर पूजी। ये तुम्हारा मंत्री पट्टी उंडू शुरू को उज्जैनी से पिदाई भेजो, फिर यहाँ नहीं रहने तो पुंडो। समाधान। अरे भैया, ऐसा नहीं बोला मैं। इन्ना कुदरत किराया बरोडत्ता ಓಹೋ ಈತೆ ಅರಸುಲು ಪಿರ ಬತ್ತು ಜೇರ್ನಾಂಡ ನಿನ್ನ ಕುದುರೆನಿಕ್ಕ ಪಿರ ದಿಕ್ಕುಚಿ ಆಯ್ತಾ ಕಿರಾಯನಿ ಎನಡಕೇನು ಏ ಬನ್ಯತ और तुम्हारा राजा के बारे में सोचते हो तुम? ಇಂಚಿನಾವು महाराज के बारे में सोच रहे होंगे ना? ಅವ್ವರಪ್ಪನು ಆ ಕುದ್ರದ ಮಿತ್ ವಿಕ್ರಮ್ ಮಹಾರಾಜ್ ಕುಲ್ದು ರಾಪುಂಡು ಬಾನೋಡು ರಾವೊಂದು ಪುನಗ ಗಡಗಡ ಕೈ ಕುಂಬಾರ್ತಿ ಕಿತ್ ಕಾರ್ದ ನಡುಕು ಬೂರುಂಡು ಅಲ್ಪ ಬಂಡೆ ಕಲ್ಲಿಗೆ ವಿಕ್ರಮ್ ಮಹಾರಾಜ್ನ ಮಂಡೆ ಸರ್ಬತ್ತಾದ ವಿಕ್ರಮ್ ಮಹಾರಾಜ್ सीधा ऊपर जाएगा। ಅಂತ ಸತ್ಯನಾ? ಓ ಕುದುರೆ ಬೇರೆ अल्लाह कसम। ಇಂಚಿ ಬಲ ಈ ಪಂಪಿನ ಪಾತ್ರ ಸತ್ಯತ್ತ? अरे 100 की 100 बात सच है। ಅರಸುಲು ನನ್ನ ಪಿರ ಬರೇರತ್ತ पर पुजेरे ನಿನ್ನ ಕುದುರೆದ ಕಿರ ನಿಕ್ಕಿ ಯಾನ್ ಕೊರ್ಪೆ ಆಂಡ ಈ ಸಂಗತಿನ ಈ ಬೇತೇಡ್ಲ ಪಣಿರಬಲ್ಲಿ ನಾರೇ ಬಾಬಾ ನಾ ಕುದುರೆದ ಕಿರ ನಿಕ್ಕವೆನೆಯನ ಮೂಲತ್ ಅವಳು ಕೊರ್ಪೆ ಬಲ ಎನ್ನೊಟ್ಟು ಯಾನೀರ್ನ ಬೆರಿಟ್ಟೆ ಉಂಡು ನೀಲಾಂಜನ ಸಮಾಭಾಸಂ ಇಡಗಿ ಅನ್ನ ಕೆಲಸ ಮುಗಿ ನೀಲಾಂಜನ ಸಮಾಭಾಸಂ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿದು ನಂಬುನ ನರಮಾಣಿ ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿದು ನಂಬುನ ನರಮಾಣಿ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಆ ಮಹಾರಾಜನೇ ಆ ವೀರ
ಇಂಚಾಂಡು ತಾಯಿಗೆ ಇಂಚಾಂಡು ಕುದುರೆದ ಬೆರಿ ಪೂಜಿದು ಕುದುರೆದ ನಿತ್ತುಕೊಂಡು ಒಂಜಿ ಪೆಟ್ಟು ಕೊಡ್ತೀನೇ ತಡ ಕುದುರೆ ಬಿರುಗಾಳಿದಂಚ ಬಾನೆತ್ತರುಡು ರಾವಂದಿತ್ತು ಏತು ಪ್ರಯತ್ನ ಮಲ್ತುಂಡಲ ಎನ್ನ ಮಾನಾದಿಗೆ ಕೇನಂದೆ ಎನ್ನ ಕಣ್ಣೆದುರೇ ಈ ಕಾಡು ನಡುಡು ತಿರ್ತಬಾರ್ದು ಮಾಯಕಾದ ಪೋಂಡತ್ತ ತಾಯಿಗಿಂಚಾಡು ಮೂರು ದಿನ ಪೆಟ್ಟಿಗೆ ಕೈಕಾಡು ಮಾತ ಗಾಯ ತಡೆ ರಾವಂದಿನಂಚಿನ ಊರಿ ಶಿವ ಶಿವ ಈಗ ದಾಯ ಬೋಡುತ್ತಾನೆ ಈ ಕುದುರೆ ಒಂಜಲ ಅರ್ಥನೇ ಒಂದಿಜ್ಜಂತ ಊರಲ ವಿಚಿತ್ರವಾದೇ ತೋಜಂದುಂಡಂತ ಶಿವ ಶಿವ ನೀಲಾಂಜನ ಸಮಾಭಾಸಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಈ ವಿಕ್ರಮಗೆ ಕುದುರೆ ಮಾರ್ನ ಏರು ಬಂದು ನನಲ ತೆರಿಯಂತೆ ಆ ಕುದುರೆ ಮೇಲೆ ಇಡಟ್ಟು ಗಾಯ ಕಲಬತ್ತಲೆ ಅವು ಎಂಚ ಮಾಯಕಾಂಡು ಪಂಪಿನ ಗೋಚಾರ ಉಳಗಿದ್ದಾಂತೆ ಈ ನಡು ಎರುನಡು ದಟ್ಟವಾಯಿನ ಕಾಡುದ ನಡುಡು ಬದಿ ಬಂಜಿಡು ನೆಲದ ಮಿದ್ದು ಬೂರ್ದು ಕೊರೆದಲ್ಲೇ ಉಜ್ಜಯಿನಿದ ಚಕ್ರವರ್ತಿ ವಿಕ್ರಮಾದಿತ್ಯ ವಿಕ್ರಮ ನಿನ್ನ ಮೋನೆಡು ಕೋಡಿಗೆದ ಸೋಂಕುಚ್ಚಿ ಬಂಜಿಡು ಬಡವುದ ಚಾಲೆಚ್ಚಿ ಈ ಶನಿ ಪ್ರಭಾವದ ಊರಿನ ನಾನಾದು ಹೆಚ್ಚ ಮಲ್ತೆ ಪಂದಾಂಡ ಅದ ಗಾಂಡಲ ನಿಕ್ರಿಯಡ್ಡ ಬುದ್ಧಿ ಬರುವ ಬಂದು ದೂಟೆ ರಾಶಿಗೆ ಪೂರ್ಣ ಧೀರೆ ವೀರೆ ಹೀರೆ ನಂಬಿನ ಕಿಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಮೂರು ನಮ್ಮಂದಿನ ಕಿಲೆನ ರಾಶಿಗೆ ಪೂರ್ಣ ಧೀರೆ ವೀರೆ ಹೀರೆ ಗ್ರಾಚಾರ ಪತ್ತಾದ ಶಕ್ತಿ ಮೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವೇರಿ ಶನೀಶ್ವರ ಹೀರೆ ಶನೀಶ್ವರ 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 ಹೀರೆ ಶನೀಶ್ವರ ಹೀರೆ ಶನೀಶ್ವರ ಹೀರೆ ಶನೀಶ್ವರ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಪೂರ್ಣ ಧೀರೆ ವೀರೆ ಹೀರೆ ಕಿಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ನಮ್ಮಂದಿನ ಕಿಲೆನ ರಾಶಿಗೆ ಪೂರ್ಣ ಧೀರೆ ವೀರೆ ಹೀರೆ ಗ್ರಾಚಾರ ಪತ್ತಾದ ಶಕ್ತಿ ಮೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವೇರಿ ಶನೀಶ್ವರ ಹೀರೆ ಶನೀಶ್ವರ ಹೀರೆ ಶನೀಶ್ವರ ಹೀರೆ ಶನೀಶ್ವರ ಹೀರೆ ಶನೀಶ್ವರ ನಮಸ್ಕಾರ. ಯಾನು ಇಲ್ಲಡೆದ್ದು ಅಂಗಡಿ ಮುಟ್ಟ ಎತ್ತನ ಮುಟ್ಟ ಏತ್ತು ಜನ ನಮಸ್ಕಾರ ಮಾಡು ನಾಕ್ಲು
ಹತ್ತು ನಮಸ್ಕಾರ ಪಾಡಬಾರ್ದು ಸಾಕಾಪುಂಡು ಅಲ್ಲ ಇತ್ತ ಮಾತ್ರ ಒಂಜಿ ಮಾತೆಲ್ಲ ರಟ್ಟು ಕೈದಿರ್ತದೆ ಇಂಚ ನಮಸ್ಕಾರ ಮನ್ಪುನಾಗ ಯಾನ ಉಂತನಂತೆ ಇಂಚ ಮಲ್ಪುಂಡು ಅದು ಮಕ್ಕಳು ನಮಸ್ಕಾರ ಪಾಡ್ನು ದಾಯಿ ನಿಖಲ್ ಗೊತ್ತುಂಡ ಮಕ್ಕಳು ನಮಸ್ಕಾರ ಪಾಡ್ನು ಈ ನಂದಿ ಶ್ರೇಷ್ಠಿಗತ್ತು ನಂದಿ ಶ್ರೇಷ್ಠಿಗೈತನ ಪಣ ಪಣ ಒಂದು ಪಣ್ಣಾಗ ನೆನಪಾಂಡು ಅತಿ ಹೆಂಚಿನ ಕಾಲ ಬತ್ತ ಪೋಯ್ನಿ ಮಾರ್ರೆ ಒಂಜಿ ನರಮಾನಿ ಗೆತ್ತನ ಕಾಸನ ಪಿರ ಕೊರ್ಪುಜಿರು ಅಸಲ ಬುಟ್ಲೆ ತಿಂಗಳು ಬಡ್ಡ್ಯಾನ್ಲ ಕುರಿಯರ್ಂಡ ಅವು ಏತ್ ಎಡ್ಡೆತ್ತಂದು ಕಾಸು ಗೆತ್ತೊಣ್ಣ ಮುಟ್ಟ ಅನ್ನ ದೇಬೇರು ಸ್ವಾಮಿಯಿಂದ ಪಿರ ಬರ್ಪೇರು ಕಾಸು ಗೆತ್ತೊಣ್ಣೆನೆ ತಡ ಬುಕ್ಕ ಯಾನ್ ಅಕ್ರೆ ಪಿರ ಬೋಡು ಅದು ಏತು ಜನ ಹೆಂಗ ಕಾಸು ಹೊರಿಯರುಂಡು ಗೊತ್ತುಂಡೆ ಛೆ ಬಡ್ಡಿ ಬೇತೆ ಅಸಲು ಬೇತೆ ಮಿತ್ತಂಗರ್ನ ಬಡ್ಡಿ ಬರ್ರಂಡು ಆರ್ನ ಬಡ್ಡಿಗೆ ಜೀತು ಸೇರು ಅಸಲಿಗೆ ಜೀತು ಸೇರು ಬಡ್ಡಿ ಬರೋದು ಈ ಬಡ್ಡಿಗೆ ಬತ್ತೈದಿನ ಬಡ್ಡಿಗೆ ಬಡ್ಡಿ ಸೇರ್ತಾವ ಮಾಮಾಜಿ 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 ದಾದೇ ಮಾಮಾಜಿ ತಾದಿದ ನಡುತ್ತೊಂದು ಬಿರೆಲ್ ಲೆಕ್ಕ ಮಲ್ತಂದುಲ್ಲಾರೆ ತಾನೆ ನಡತೊಂದು ಬಣ್ಣಾಗ ಮಿನಿ ಬಿರೆಲ್ ಮೀನ್ ತಾಳ್ದುಕೊಂಡೆ ನಿನ್ನನ್ನು ಇಡ ದಾಯ ಕಣತ್ತನ್ನು ಮಾರಾಯ ನಾ ಯಾನು ಎಂಕ್ ಬರಿಯರತ್ತನ ಬಡ್ಡಿದ ಲೆಕ್ಕ ತಂದಿರ್ತೀನಿ ಆಯ್ ಬಂದ್ಬೇ ಬಿರೆಲ್ ತಾಂಡಿಗೆ ಬಿರೆಲು ಓಹೋ ಮಾಮಾಜಿ ಈ ರೀತಿ ಬಡ್ಡಿದ ಕಾಸು ಲೆಕ್ಕ ಮಲ್ತೊಂದಿರ್ತೀನಿ ಛೇ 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 ಮಾಮಾಜಿ ಓ ನಾನು ಬಡ್ಡಿದ ಕಾಸನ್ನು ಪೂರ ನಮ್ಮ ಪುಸ್ತಕಗಳು ಬರೆದಿದ್ದೆ ಮಾಮಾಜಿ ಬಾರಿ ಬಿಲ್ಸೆ ನಾ ಈತೆ ಪುಸ್ತಕ ಬರೆದಿದ್ದಾನ ಬರೆದಿದ್ದೆ ಹೊರ ಓದುಗೆ ನಿನ್ನ ಪುಸ್ತಕ ಗಟ್ಟಿಯ ಅತಿಯನ್ನ ಮಸ್ತ ಗಟ್ಟಿಯ ಅಂದ್ ಯಾಲ್ನ ತುಪ್ಪೆ ಇದು ಓದುದು ಬನ್ನೋಡಿ ಈಗ ನಕ್ಕದೆ ಪರಿಪೊರ್ಚಿ ಅಲ್ಪ ಬರೆದಿದ್ದಿತ್ತೆ ತೆಗಣಿ ಮಾಮಾಜಿ ಓ ಮೇಲಿನ ಮನೆಯ ಗಂಗಾಯನಿಂದ ಬರಬೇಕಾದ ರೂಪಾಯಿ 100 ಅದಕ್ಕೆ 3 ತಿಂಗಳ ಬಡ್ಡಿ ಸೇರಿಸಿದಾಗ 160 ಆಗ್ತದೆ ಸರಿ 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 ಮಾಮಾಜಿ ಇನಿ ಕಾಣ ಈಗ ಗಂಗಾಯ ತೆಗೆದಿತ್ತೆ ಎಡ ಬಡ್ಡಿನ ಕಾಸು ಕೇಂಡೆ ಮಾಮಾಜಿ ಇನ್ನ ಗಂಗಾಯ ಓ ನಿಕ್ಕ ಎನ್ನ ಮಾಮಾಜಿಗೆ 100 ಅಜ್ಪಕೋರು ನಿಕ್ಕ ಆತ ಸುರುಟು ಕೊರ್ರೆ ಆಯ್ತಿರ ಅರೆಗೊಂಜಿ ಅಜ್ಪಕೋರು ಒಂದು ಪಂಡೆ ಮಾಮಾಜಿ ವಾಚಾಲ ಎಂಕಿತ್ತೆ ಪ್ರಾಯ ಮಗ ಅಜಿಪ್ಪತ್ತು ನನ್ನ ಮುಪ್ಪಲ ಯಾವು ಆ ತೆರುವೆ ಮಾಮಾಜಿ ದಾಯಿಗೆ ಗರ್ವದೆತ್ತನ್ನು ಅತ್ತೆ ಈರೆ ಬಂದಿನತ್ತೆ ನಮಗ ಅಸಲು ದಿಕ್ಕಿಜಿರಲ್ಲ ಮಲ್ಲೆಜ್ಜಿ ಬಡ್ಡಿದ ಕಾಸನ್ನು ತುಂಬತ್ತದ್ದು ತೊಗೊಂಡು ಅತ್ತೆ ಬಂಡಿದ ಕಾಸನ್ನು ನಾನು ತುಂಬತ್ತದ್ದು ತೊಂಡೆ ಅವು ಭಾರಿ ಅಡ್ಡಾಡಿ ಭಾರಿ ಖುಷಿ ಅಂದೆ ಅಂದ ಮಾಮಾಜಿ ಇದಕ್ಕೆ ಇತ್ತು ಏತೇ ಎಡ್ಡೆ ಕೆಲಸ ಮಾಲ್ಪಾಡು ಅಂಡ ಎನ್ನ ಒಂಜಿ ಬೇಲೆಲ್ಲ ಸರಿಗ ಟೀರ್ ಮಾಲ್ ಪೂಜಾರಿ ವಾಚಾಲ ಅವು ಓ ಬೇಲೆಯ ಮಾಮಾಜಿ ಈರ್ ಏತು ಸರ್ತಿ ಪಂಡರ್ ಈರ್ನ ಮಗಲೇನು ಹೆಂಗ್ ಮದ್ಮೆ ಮಲ್ತು ಕೊರ್ಪೆ ಬಂಡದು ಇದ ಮುಟ್ಟ ಈರ್ ಮದ್ಮೆ ಮಲ್ತು ಕೊಡ್ತಾರ ಯಾನಿ ಚಂಚೆ ಇಜ್ಜೆನ ಇದು ಮದ್ಮೆದ ವಿಷಯನ ವಾಚಾಲ ಗೊಕ್ಕ ತುಲ ನಿಕ್ಕು ಮದ್ಮೆ ಆವಡುಂದಾಂಡ ಎಡ್ಡ ಈ ಬುದ್ಧಿವಂತೆ ಬೋಡು ಕೈ ನಿಲ್ಕೆ ಕಾಸು ಬೋಡು ಕಾಸು ಕೈ ನಿಲ್ಕೆ ಆಯ್ ಕೂಡಲೇ ಯಾನ್ ಎನ್ನ ಮಗನ ಬದುಕೇನು ಆ ಒಂದು ಪಂಡಿ ಕೂಡಲೇ ನಿನ್ನ ಮದ್ಮೆ ಕೇಂದ್ರ ಬಂದರತ್ತ ಮದ್ಮೆ ಮಾಡ್ಕೊಡು ಒಪ್ಪಿಯಲ್ಲ ನಾನು ನಿಕ್ಕ ಅಪ್ಪಗನೆ ಮದ್ಮೆ ಅಂತ ಕೊರ್ಪಾನು ಹತ್ತಿ ಅಲ್ಲೇ ಕುದರ್ ಲೆಪ್ಪನಾಗಡೆ ಬರ್ತಲ್ಲ ಮಗ ಅಮ್ಮಜಿ ಯಾನ್ ಎಕ್ಕಡ ಪಂಡಿತೆ ಮದ್ಮೆದ ವಿಷಯ ಅಲ್ಲೂ ಬೇಡ ಅಲ್ಪ ದಾದ ಮಗ ದಾದ ಮಗ ಹೆಂಗೆ ದಿನ ಒಂದು ಗೊತ್ತಿಚ್ಚ ಇನಿ ಶುಕ್ರವಾರ ವಾಚಾಲ ಎಂಕ್ಳು ಪಾತ್ರ ಕೆಬಿ ಕೊರಿಯರವಲ್ಲಿ ಮಣಿ ಪಂದ ಉಂಟೋಡು ಇದೇ ಅಂದಾದ ಬೇದೆ ಪಂಡೆ ಅಪ್ಪಾಜಿ ಇದೇ ಬಲೆ ದಾದ ಮಗ ಎಂಕಿರಡ ಕೋಪ ದಾಯ ಮಗ ನಡಂಜ ಕೋಪ ಮಲ್ಪುನು ಇನಿ ವಾದಿನ ಬಂದೆ ಇನಿ ಎನ್ನ ಒಟ್ಟು ದಿನ ಅಪ್ಪಾಜಿ ಬೇರೆ ಅಪ್ಪಾಜಿ ನೀನೆನ್ನ ಒಟ್ಟು ದಿನನೇ ಮಾತಾಡ್ತು ಪೋಯಾರ ಮದತ್ತನು ಮಗ ಅನಲಿಕ ನಿನ್ನ ಇಲ್ಲಿ ಪುಡಿದಿನ ದಿನಾನ
ನಿನ್ನ ಪುಡುಕಿನ ದಿನಕ್ಕೆ ನನ್ನ ಶುಭಾಶಯದು. ಓಲ ಮಾಚಾಲ ಅಪ್ಪಾಜಿ ತುಲೆ ಆಯ್ ನಡುಟು ಪಾತೆರಡ ಯಾನ್ ಪಾತೆರ್ನೇಜಿ ತವಾಚಾಲ ಅಮ್ಮೆಲ ಮಗಲ್ಲ ಪಾತೆರ್ನಾಗ ನಡೂಟು ಪಾತೆರ್ನ ಬಲ್ಲಿ ಇಚ್ಚಿ ಮಾಮ ಜಂಗು ನಡುಟು ಪಾತೆರ್ಜಿ ಓಲ ಬರಿಗ ಒಂದು ಪಾತೆರ್ನ ನಿನ್ನ ನೇಡಿ ಅರಿತೆ ಲೆಕ್ತರು ಎಂಕೆನ್ನ ಅಪ್ಪಾಜಿಡ ಮುಕ್ತದ ವಿಷಯ ಪಾತೆರದು ಇಗೋ ಅಲ್ಪಂತು ಮನಿ ಬಂದು ಹಂಚಬಹುದು ಕುಳ್ಳಿಗೆ ಯಾನ್ ಮನಿ ಬಂದು ಗುಳ್ಳು ಯಾನ್ ಮನಿ ಬಂದು ಗುಳ್ಳೋಡು ಬಾವಾ ಅಲ್ಲಲಿಕ ದಾದ ಬನ್ನಿ ಬಾವಾ ಕುಡರವನಿಗೆ ಬಾವೆಂದು ಬಾವಾ ಪಣ್ಣು ಪಣ್ಣು ಈ ಎಡ್ಡೆ ಬಾವೆದ ಯಾನ್ ಎಡ್ಡೆ ಬಾವೆ ನಿಕ್ ದಾದ ಬೋಡು ಪಣ್ಣು ಈ ಯಾನ್ ಬಲ್ಲಿಗ ಕೇನ್ವತ ಕೇನ್ವೆ ನಿಕ್ ದಾದ ಬೋಡು ಪಣ್ಣು ಉಜ್ಜಯಿನಿಂದ ಅರಸು ಜಪ್ಪುನ ಹಾಸಿಗೆ ಬೋಡ ಏಸಿಗೆ ಅವಂಬೆ ಅಂಚಂಡ ಅಲ್ತ ಮಾರಾಣಿ ತುತ್ತನ ಪಟ್ಟಿದ ಸೀರೆ ಹಿಂಗ ಅವಮಂತ ದಾಲ ಬರ್ಚಿ ದಾಲ ಬರ್ಚ ಈ ಮನಿ ಪಂದೆ ಆ ಮೂಲೆಡು ಬಾಯಿಗೆ ಕೈ ಪತ್ತದ ಕುರಿಯಡೆ ಯಾವ್ ಯಾನ್ ಬಲ್ಲಿಗ ಕೇನ್ವತ ಯಾನ್ ಈ ಬಂಡಿ ಲೆಕ್ಕಕ್ಕೆ ಅನ್ವೆ ಯಾನ್ ಅವಳು ಬಾಯಿ ಕೈದು ಮನೆ ಬಂದು ಕುಲ್ಲೋಡ ಅವು ಈ ಬಂಡಿನತ್ತ ಈ ಬಂಡಿನ ಕೇನ್ವೆ ನಾನರ ಮನೆ ಮಂಡೆ ಅಪ್ಪಲ ಕೇರಿ ಸ್ವಲ್ಪ ಮೂಲೆ ಕುಲ್ವೆ ಅವ ಬಾಲೆ ಈ ಭಾರಿ ಹುಷಾರುಳ್ಳ ಮಗ ಭಾರಿ ಹುಷಾರುಳ್ಳ ದ ಮಾವುತೆ ಆನೆಗೆ ಅಂಕುಶ ಬಾರ್ದು ಬಗ್ಗಾಯ್ಲಕ ಏತು ಬುರ್ಲ ಆನೆ ಬಗ್ಗಾಯತಲ್ಲ ಅಪ್ಪಾಜಿ ಈರೇನ್ ಕಾಣಿ ಕನತು ಕೊಡ್ತೀನ ಮಲ್ಲಿಗೆ ಪೂತ ಬೂರುಂಡತೆ ಅಂದು ಅವಿದೆ ಮಲ್ಲಾದಡಪ್ಪಾಜಿ ಬಾಲ ಅಂದ ಏತು ಮಲ್ಲಾತ ಮಗ ಸಾಧಾರಣ ಈತ್ ಅತತ್ ಈತ್ ಮಲ್ಲಾತಡು ಅವ್ ನೆಲಕ ಬೂರ್ದು ಹಾಲ ಬಂದಿ ಲೆಕ್ಕ ಐಕೊಂಜಿ ಬಲ ಕೊರಡಪ್ಪಾಜಿ ಆನ ಮಗ ಅಂದ ಯಾನ ಐಕೊಂಜಿ ತಲಕೆದ ಗುಂಟ ಬದು ಕೊರ್ಪೆ ಅವ ತಲಕೆದ ಗುಂಟ ಕೊರಡ ಅವ್ ಕುಂಬಾದ ಪೊಲಿದು ಪೋವು ಐಕೊಂಜಿ ಎಡ್ಡೆ ಜಾತಿದ ಒರ್ಲುದ ಕಸಿದ ಕುಕ್ಕುದ ದೈನ ಕನತದ ನಡುಡಪ್ಪಾಜಿ ಆಂಡ ಮಗ ಐಕೊಂಜಿ ಎಡ್ಡೆ ಆಧಾರ ಬಾಲೆ ಈ ದಾದ ಪನ್ನೆ ಮಗ ಮಲ್ಲಿಗೆದ ಬೂರು ಈತ್ ಮಲ್ಲಾತಂಡು ಅವು ಪೊಲಿದ ಬೂರು ಅಂದಿಲಕ ತಲಕ್ಕೆದ ಗುಂಟ ಕೊರಂಡು ಅವು ಪೊಲಿದ ಬೂರು ಎಡ್ಡೆ ಜಾತಿದ ಒಂಜಿ ಆಧಾರ ಕೊರಡು ಅಂದು ಮಗ ನಿನ್ನ ಅಪ್ಪ ಎತ್ತಿಂಡ ನಿನ್ನ ವಿಷಯನ ಪೂರ ಏನಡ ಪಂತು ಅಲ್ಲ ಎಂಕ್ ಗೊತ್ತಾತು ಆನ ಮಗ ಎಂಕ್ ಅರ್ಥ ಆನ ಮಗ ಅಪ್ಪಾಜಿ ಈ ಗಾದೆ ಪಾತೆರುನು ಅತ್ತ ಮಗ ಇನ್ನ ಪಾತೆರದ ಉಳೈದ ಗುಟ್ಟೆ ಎಂಕ್ ಗೊತ್ತಾಂಡೇನು ನಮ್ಮ ಬಾಲೆ ಯಾನು ಅಂಗಡಿ ಅಂಚಿ ಪೋದು ಬರ್ಪೆ ಈ ಇಲ್ಲಡೆ ಪೋಳ ಮಗ ಅವ ಆವಪ್ಪಾಜಿ ಅಲ್ವೋ ನಾ ಓ ಆಯ ಬೂರಂದೊಳಗೆ ಅಂಗಡಿಡಂತೂ ಬೆನಿಯರ ಆಪುಜಿ ನಾ ಈ ಆಯನು ಆಡೆ ಇಲ್ಲಡೆಲೆ ತೊಂಪೋಲ ಯಾನ್ ಬರ್ಪೆ ಮಗ ಸರಿ ಅಪ್ಪಾಜಿ ಆನೆ ಬರ ಲಕ್ ಬಲ ಪೋಯ್ ಅಲ್ಲಲಿಕ ಮಾಮಾಜಿ ಪೋಯರಾ ಅಂದು ಪೋಯರು ಅಂಚನ್ನ ನಮ್ಮ ಇತ್ತೆ ಒಂಚು ಹೋಗಿನಿ ಇಲ್ಲದು ಬಲ ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿದು ನಂಬುನ ನರಮಾನಿ ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿದು ನಂಬುನ ನರಮಾನಿ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಹಲೋ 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 ಎನ್ನ ಬಾಲೆ ಓಡೆ ಬೋತಲಪ್ಪ ಓಡೆ ಬೋಯ ಮಗ ಹಲೋ ಇದು ದೂರ ಬೋಯ ಮಗ ಎಂಕಲ್ ಪೊನ್ನನ್ ಮಾತ ದೇವಸ್ಥಾನಕ್ಕೆ ಹೋಗಿ ಬರ್ತೀನಿ ಅಂದ ಅಂದೆ ಪ್ರಸಾದ ಗಿತ್ತ ಬಾರಿ ಎಡ್ಡ ಮಗ ದಾಯಿಗ ಮಸರಗ್ಲೆತ್ತಾರಪ್ಪಾಜಿ ಬಾಲೆ ಇನಿ ನಂಗೆ ಭಾರಿ ಖುಷಿತ ದಿನ ತುಳಾ ನಮ್ಮ ಅಂಗಡ್ಡು ಯಾಪಲ್ಲ ಲೆಕ್ಕತ್ತು ಭಾರಿ ಬೇರ ಅವು ತಾಯಿಗೆ ಕಾರಣ ಬಂದು ಯಾನ್ ಅಂಗಡಿ ಇರ್ತ ಮೆಲ್ಲ ಇಂಚ ಪಿದಾಯಿ ಬರ್ತದ ತೂಯೆ ನಮ್ಮ ಅಂಗಡಿದ ಬರೀತ ಒಂಜಿ ಕಟ್ಟೆ ಉಂಡದ ಐಟ್ ಒಂಜಿ ಎಡ್ಡೆ ರಾಜ ಲಕ್ಷಣದ ಕುಳ್ಳೊಂದುಳ್ಳೆ ಯಾನ ಆಯ್ದ ಪಾತ್ರ ಮಗ ಆಯ್ ಪಂಡೆ ಗ್ರಹಚಾರ ಸರಿದಾಂತನೇಕ್ ಊರು ಬಿಡರಾದ ಬತ್ತನಿಗೆ
ಯಾನು ಪರಿಯರ ತಿನ್ನಿರದಲ್ಲ ಬೋಡ ಅಂದು ಕೇಂದೆ ಮಗ ಅವು ಬಂಡಿ ಅಂಚದು ಯಾನ ನಮ್ಮ ಇಲ್ಲದಲ್ಲಿ ತೊಂದು ಬತ್ತೆ ಮಗ ದಾದೆ ಬಾತಿರುವರಪ್ಪಾಜಿ ಊರು ಕೇರಿದ ಅಂತಿನ ನಟ್ಟು ಪರದೇಸಿನ ನಮ್ಮ ಇಲ್ಲಗಲೆ ತೊಂದು ಬೈದರ ಅದು ಉಲ್ಪನ ಕೈಟ್ ಕಕ್ಕೆ ದೇರಿಯರ ಪಿರಜಾರು ನೈರು ಆಗ ನುಪ್ಪು ಕೊರ್ಪೆ ಬಂದು ಇಲ್ಲಡೆಲೆ ತೊಂದು ಬೈದರತ್ತ ಇರೇನ್ ತುನಗ ಚಿತ್ರ ದೋಜುಂಡು ತುಲ್ಲ ಮಗ ಜಾನ ಒವ್ವೇ ಒಂಜಿ ಕೆಲಸ ಮಲ್ಪಡಾಂಡ ಸರಿ ಆಲೋಚನೆ ಮಾಡ್ತದೇ ಮಲ್ಪುಂಡು ಒಂಜಿ ಕಲ್ಲು ದಕ್ಕಂಡ ರಡ್ಡು ಕುಕ್ಕು ವರಾನೆ ತಾಲೋಡು ಗೊತ್ತಾಂಡ ಆ ನರವಾಣಿಂದ ಓರುಂಡಪ್ಪಾಜಿ ಆಯೇ ನಮ್ಮನ ಅಂಚಿದ ಪಡೆಯತ್ತ ಜಗಲಿಡು ಕುಳ್ಳೊಂದುಳ್ಳೆ ಅಲೆ ಆಗಿನಿ ನಮ್ಮ ಇಲ್ಲಲು ಗೌಜ್ಜಿದ ತಮ್ಮನದವನ ಸೌಡು ಮಗ ತಮ್ಮನದ ಮನಸ್ಸು ಅಂದು ಮಗ ನಮ್ಮ ಇಲ್ಲಡೆ ಒಂದು ದಾದೆ ಅಪ್ಪಾಜಿ ಗೆಡ್ಡೆ ಮೇಲಿದಾನಿ ಒಂಜಿ ಬಗೆ ಕಜಿಪು ಎಚ್ಚ ಮಂತಂಡಲ ದಾಯಿಗೆ ತಿಂದು ಹಾಲ್ ಮಲ್ಪರ್ ಬಂದು ಪಂಪಿನ ಇರು ಆಯ್ತು ನಮ್ಮ ಇಲ್ಲಡು ತಮ್ಮನದ ಮನಸ್ಸು ಇರ್ ದಾದೆ ಪಾತಿರು ನಪ್ಪಾಜಿ ತುಳ ಮಗ ಲಾಭದ ಅಂತ ಏರ್ಲ ಬೊಳ್ಳು ಬೋಸ್ತಿಯರ್ ಬಂದ್ಮೇಲೆ ಗಾದೆ ಈ ಮದತ್ತನ ಪನಿಗೆ ಆ ಗಾದಿಗಿಲ ಈ ಮನಸ್ಸುಗಳ ದಾದೆ ಸಂಬಂಧ ಪನ್ನೆ ಸಂಬಂಧ ಉಂಡು ಮಗ ಇತ್ತು ನಿರ್ಧಾವರಣೆ ಪನ್ಪಿಡತ್ತ ನಿಕ್ಕೆ ಮದ್ಮೆದ ಪ್ರಾಯ ಅಂಡು ಎಟ್ಟೆ ಒಂಜಿ ಆನನ ತೂದು ಮದ್ಮೆ ಮಲ್ಪೊಡು ಒಂದು ಯಾಲ ಕಾತೊಂದಿತ್ತ ಮಗ ಛೀ ಓಲೆ ಅಪ್ಪಾಜಿ ಈಗ ಬೇಗ ಮದ್ಮೇರೆ ಮನಸ್ಸಿಚ್ಚಿ ಅಂದ ಈ ತೆಲ್ಲ ಪುರು ಬಾಲೆ ಪಾತೆರಣ ತೊಳಗೆ ನಮಗ ಈ ಎಂಕ ಮಗ ಬಾಲೆ ಆದಿತ್ತಂದಲ್ಲ ನಿಕ್ಕ ಪ್ರಾಯಾಣ ಮಗ ನಿನ್ನ ಈ ಪ್ರಾಯಡುಂಡತ ನಿನ್ನಪ್ಪೆ ನಿನ್ನನ್ನು ಪೆದುದು ಎನ್ನ ಕೈಟ್ಟು ಕೊರ್ದು ಆ ಲೋಕಗೂ ಸಂಧ್ಯಲ್ಲ ಮಗ ಅಪ್ಪಾಜಿ ಈ ತಾತನ ಪನ್ಲೆ ಎಂಕೀದ್ ಬೇಗ ಮದ್ಮೇರೆ ಮನಸ್ಸಿಚ್ಚಿ ಬಾಲೆ ಮಗ ಅಂಜ ಪೂರ ಪಂಡದಿ ಎನ್ನ ಮನಸ್ಸನ್ನು ಬೇಜಾರು ಬಲ್ಪೆರ ಬಲ್ಲಿ ಮಗ ಇತ್ತೆ ಇರೇಗ ಬೇಜಾರಾಪುಣಂದು ಇರೆಂಕ ಮದ್ಮೆ ಮಲ್ಪುನೆ ಅಂದು ಮಗ ಅಪ್ಪಾಜಿ ಎಂಕ ಬೋಡಾದಕ್ಕು ಇರೇಗ ಬೋಡಾದು ಮದ್ಮೆ ಅಪ್ಪೆ ಇಂದು ಎನ್ನ ಮಗಲನ ಈ ಪಾತ್ರಕ್ಕೆ ನಿಂಗೆ ಭಾರಿ ಖುಷಿ ಅನ್ನ ಮಗ ಅಂದು ಮದ್ಮೆ ಅದು ನಮ್ಮವೇ ಇಲ್ಲಲು ಉಂತನೊಂಜಿ ಎಡ್ಡೆ ಆನನು ಯಾನ ನಾಡೊಂದಿತ್ತೆ ಎಡ್ಡೆ ರೂಪ ಬೋಡು ಎಡ್ಡೆ ಗುಣ ಬೋಡು ಕೈ ನಿಲ್ಕೆ ಕಾಸು ಬೋಡು ಅಡ ಬದಿ ಮಾತ್ರ ಕೊರಿಯರ ಬಲ್ಲಿ ನಮ್ಮ ಇಲ್ಲದ ಕಾಸು ಪಿದೈ ಬಲ್ಲಿ ಬಲೆ ಅಂಚಿನವೇ ಒಂಜಿ ಆನನ ನಿಕ್ಕಾತ್ರ ಯಾನ ನಾಡೊಂದು ಬೈದ ಮಗ ಅಯ್ಯೇ ರೂಪವಂತನೇ ಅಪ್ಪಾಜಿ ತಾತ ಪನ್ಪ ಮಗ ರೂಪಡು ಸಾಕ್ಷಾತ್ ಮನ್ಮಥೆನೆ ಆಯಿ ಮದ್ಮೆಗ ಒಪ್ಪಿಗೆ ಕೊರ್ಪೆನಾ ಆ ವಿಷಯನು ಯಾನ್ ಆಯ್ದ ಕೇಂದ್ರಜಿ ಮಗ ಆ ವಿಷಯನೇ ಯಾನ್ ಕೇಂದ್ರಜಿ ಆಯ ಪಂಡೆ ಉಣ್ಣಾಂದೆ ಮೂಜಿ ದಿನಾಂಡೆಗೆ ಗತಿದಾಂತನೇ ಆಯಂಡಲ್ಲ ಮತಿದಾಂತನೇ ಮಾತ್ರ ಹತ್ತು ಆಯನ ರೂಪನು ತೂದು ಎಂಕಾಡೆಗೆ ಅಜಪ್ಪಾಂಡು ರಾಜಲಕ್ಷಣ ಉಂಟು ಮಗ ಮೋನೆಡು ರಾಜಲಕ್ಷಣ ಅಂಚನ ಇತ್ತನೆ ತೂದು ಬರ್ಪೆ ಅಮಸರ ಮಲ್ಪಡ ರಾತ್ರದ ಒಣಸಾದು ಆಯನ ಜಪ್ಪದ ಯಾನ ಈಡೆಗ ಕಡಪಡುವೆ ಈ ಗಿಂಡೆಡೆ ಪೇರು ಪತ್ತೊಂದು ಬರ್ತದೆ ಆಯಗ ಕೋರು ಆಯನ ಮನಸ್ಸು ನಿನ್ನ ಮಿತ್ತು ಬೂರುಳೆಕ್ಕ ಮಲ್ಪು ಈ ಆಯನ ಮನೆನೇ ತುಲ್ಲ ಆಯ ನಿನ್ನನೇ ತೂಪೆ ಮಗ ಒಂದು ದಾದೆ ಅಪ್ಪಾಜಿ ಹಿರಿಯರ ಮಗಳಿಗೆ ಮೋಕೆ ಮಲ್ಪನ ಪಾಠ ಕಲ್ಪವನೆ ಎನ್ನಂಚಿನ ಎಡ್ಡ ಅಮ್ಮಡಿಕೆ ಮುಳು ಇತ್ತುದೆರಂಡ ಊರ್ದ ಜವಂದಿ ಪೊಣ್ಣುಗಳು ಬಾಕಿಯಾರಿತ್ತಂಡ ಬದಿದಾಂತೆ ಮದ್ಮೆ ಆವಡುಂದಾಂಡ ಪೊಣ್ಣುಗಳು ಆನುಲೇನು ಮೋಕೆ ಮಲ್ಪರೆ ಕಲ್ಪಡು ಮಗ ಮಾಮಾಜಿ ಈ ದಾದ ಬಣ್ಣಿನಿ ಅವೇನು ಕುಡರವನ್ಲೆಗೆ ಮಾಮಾಜಿ ಕುಡರವನ್ಲೆ ಕೇಂಡನ ಅಲ್ಲಿಕ ನಿನ್ನ ಅಪ್ಪಾಜಿ ಬಣ್ಣ ಪಾತೆರೆ ಕೇಂಡನ ಪೊಣ್ಣುಲು ಆನುಲೇನು ಮೋಕೆ ಮಲ್ಪರೆ ಕಲ್ಪಡು ಗೊತ್ತುಂದತ ಏನಂಚೂರು ಮೋಕೆ ಮಲ್ಪುಗೆ ಮೋಕೆ ನಿನ್ನಡ ಬಯ ಮಾಮಾಜಿ ತುಲೆ ಅಲ್ಲಿ ಏಪಲ್ ಅಂಚನೆ ಈ ಅಂಗಡಿ ಬಿಡ್ದು
ಮಾರಾಯ ನಿಕ್ಕೆ ಅಂಗಡಿ ಬುರ್ಲೂರು ಕುಳ್ಳೇರಬ್ಜ ಮಾಮಾಜಿ ಈ ಲಂಚನೆ ಆ ಲಂಚನೆ ಈ ಅಂಗಡಿ ಕುಲ್ಲೊಂದು ಎಂಕ್ ಪೆದ್ದೆ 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 ಬಡೊಂದು ನೆರೊಂದೇ ಉಪ್ಪುನು ಆಂಡ ಮಾಮಾಜಿ ಓ ಇನಿಯಾನ್ ಏಟಕ್ಕೆ ಬೇಲೆ ಮಲ್ತು ಬೈದೆ ಗೊತ್ತುಂಡೇ ರೇ ಅಂದಪ್ಪ ಈ ತಿನಾಲ ಎಡ್ಡೆ ಬೆಲೆನೆ ಮಲ್ಪುವ ನಾ ಇನಿಯಂಚನ ಕಿತಾಬತ್ತೆ ಮಲ್ತಾ ಮಾಮಾಜಿ ಓ ಈರ್ ಕೋಡೆ ನಮ್ಮ ಅಂಗಡಿದ ಎದುರು ಜಗಲಿಡುವರಿಯನ್ ಕುಲ್ದಿನ ಅಂತೂ ಪಂಡರತ್ತೆ ಎಂಕ್ ಪಾಪದಕ್ಕಲು ಬಡವೇರಿ ಪಂಡ ಭಾರಿ ಕಣಿಕರ ಅಂದೇಗ ಏಪಲಯಾನ ದಾನಂದರ್ಭ ಮಲ್ಪೆ ಪಂಡದು ಅಂದು ಪಂಡೆ ಐದು ಬೊಕ್ಕಾಯನ್ ಲಕ್ಕದು ಒಣಸು ಗೋಡೆ ಪಂಡದು ಲಕ್ಕದು ಸೀದಾ ಇಲ್ಲಡೆಲ್ಲ ತಂದು ಪೋಯ ಅಂದು ಮಾರ ಇತ್ತೈಕದ ಆದಾಂಡು ಮಾಮಾಜಿ ಓ ಐದು ಬತ್ತ ಅಂಗಡಿ ಬತ್ತಿನ ಗಿರಕಿಲಿ ಪೂರ ಪಂಡೆ ಎನ್ನ ಮಾಮಾಜಿಗೆ ಪಾಪದಕ್ಕಲು ಬಡವೇರಿ ಪಂಡ ಭಾರಿ ಇಷ್ಟ ಅಗ್ಲೆ ಇಲ್ಲಡೆಲ್ಲ ತಂದ್ಬೋದು ಒಣಸು ಗೋಡೆ ಪಂಡೆ ಮಾಮಾಜಿ ಒಕ್ಕದಾದಾನ ಫನವು ಮಾಮಾಜಿ ಓ ಆತೆ ಪಂತಿನಿ ಇನಿ ಕಾಂಡೆ ಅಂಗಡಿದ ಬಾಕಿಲು ಪೋಪೆನೆ ಕಾಂಡೆ ಕಾಂಡೆ ಪೂರ ಬಾಜನ ಚೀರಾಪತ್ತೊಂದು ಸಾಲ ಸಾಲು ಉಂಟು ದಿನತ್ತೆ ಮಾಮಾಜಿ ಅಕ್ಲೇನು ಪೂರ ಇಲ್ಲ ಪಿರಾಕಡ ಪಡೋಡಿ ಇತ್ತು ಬೊಕ ಯಾನು ಅಕ್ಲೇನು ಉಂತಾರೆ ಬಿಡ್ತಾನ ಪೂರ ಪಿರಗಡ ಪುಡಿಯೆ ನಿಕ್ಲೆಗ ಮೂಲ ನುಪ್ಪು ಬೇಪ ದಿತ್ತಜಿ ಪಂಡದ ಅಕ್ಲೇನು ಪೂರ ಪಿರಗಡ ಪುಡಿಯೆ ಶಬಾಸ್ ನಿನ್ನ ಮಂಡೆಟ್ಲ ಬೊಂಡು ಉಂಡಿಯಾ ಆಂಡಲ ಕೇಂಡಿ ಜೇರಿ ಮಾಮಾಜಿ ಐತ ಬದಲಿಗೆ ದಾದ ಮಲ್ತೆ ಗೊತ್ತುಂಡೆ ದಾದ ಮಲ್ತ ಅಂಗಡಿ ಬಜಿಲ್ ಅರಿ ಮಾತ ಇತ್ತಂಡಟ್ಟಿ ಅರಿನು ಮಾತ ಗೋರ್ದು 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 ಕೊರಿಯೇ ಮಾಮಾಜಿ ಓ ರಾಮದೇವರೇ ಈ ಅಣ್ಣನ ಲಗಾಡಿ ಎತ್ತಾಯಿ ಮಾಮಾಜಿ ಇತ್ತೆ ಅರಿನು ಗೋರು ಗೋರು ಕೊಂಡೆಟ್ಟು ನಂಗೆ ನುಪ್ಪು ಬೇಯ್ಪವನ ಮಾತ ಸಮಯ ಹೊರ್ತದು ಖರ್ಚು ಮಾತ ಮಸ್ತ್ ಲಾಭ ಐಜೆ ಮಾಮಾಜಿ ನಂಗೆ ಪುಣ್ಯ ಭೂಮಿದ ನಾಡು ಒಂದು ಉಜ್ಜಯಿನಿ ರಾಜನಿ ದೇವರು ಪಂಡು ನಂಬುನ ನರಮಾನಿ ಪುಣ್ಯ ಭೂಮಿದ ನಾಡು ಒಂದು ಉಜ್ಜಯಿನಿ ರಾಜನಿ ದೇವರು ಪಂಡು ನಂಬುನ ನರಮಾನಿ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ಒಟ್ಟಾರೆ ದೇವೇರು ಮಲ್ಲ ಎನ್ನಡೆ ಹೆಚ್ಚ ಪಣವು ಕೊಡ್ತುಜೆ ಕಾಮಣ್ಣ ನಿನ್ನಡ ಹೆಚ್ಚ ಪಣವಗೊಂಡ ದೇವರಂಚ ಮಲ್ಲ ಅಭಿನಯ ಅತ್ಯ ಎನ್ನಡ 1 ಲಕ್ಷ ವರ ನಿಂತದ ಮುಂದಾಂಡ ಯಾನ್ಲ ಪೋತುವೇನೆ ಈಲ ಪೋತುವನೆ ಯಾನ್ ಪೋತುವೇಂದ ಎನ್ನ ಬುಡೆ ಜೋಕ್ಲಿಗೆ ಏರ್ಗತಿಯ ಬುಡಜಕ್ಕಲಿ ಯಾನಿಜ್ಜನ ಅಂಚತ್ತು ಬಕ ಒಂಜಿ ವೇಳೆ ನಿಕ್ಕದಲ್ಲ ಹೆಚ್ಚಿಗೆ ಅಂಡ ಕಾವಂದೆಡೆ ಬಂದು ನಿನ್ನ ಬುಡದಿಯೋಗಲಿಗೆ ಅದನ್ನ ವ್ಯವಸ್ಥೆ ಮಲ್ಪುಗ ಅಂಡ ಈತ ಜೋಡುಲ್ಲ ಹೋತು ಬಗ ಬುಲಿಪುಂದಾಯಿ ಯಾನು ಬುಲಿಪುನ ಐಕತ್ತೆಯ ಬಗವೈಕು ಕಾವಂದೇರು ರಾಜ್ಯ ಕೊಡ್ತು 7ರ ವರ್ಷ ಸ್ವಲ್ಪ ತಿಂಗೋಲ್ ಕರೀತು ಅಂದ ಆರು ಓನುಲ್ಲೇರು ಬಂಪಿನ ವಿಷಯಲ ಎರಿಗಿಲ ಗೊತ್ತು ಅಂಚಾದು ಅರೆ ಎನ್ನಿದೆಯನ್ನು ಬುಲ್ತೊಂದು ಕಾಮಣ್ಣ ಈತ ಊರು ಪೂರ ಸುದ್ದಿ ಆತನು ಕಾವಂದರಿಗೆ ಸನಿಕಾಟ ಶುರು ಆತನಿಗೆ ಕಾವಂದೇರು ವಾ ಶನಿಗಳ ಪೋಡಿನಾರತ್ತು ಕಾಳಿಕಾದೇವಿಯ ಪ್ರತ್ಯಕ್ಷವಾದ ಹೊರ ಕೊಡ್ತು ಚಂದ್ರಾಯುಧವನ್ನು ಕೊಡ್ತೇರು ಅವನಿಕ್ಕು ಗೊತ್ತುಂಡ ಅರೆಗೆ ವಾವರನೆ ಉಪ್ಪಡು ಶನಿ ದೇವರನ್ನ ಎದುರು ಅರ್ನ ವಾವರಲ್ಲ ನಡಪುಜಿ ಒಂದು ಭೀಮಣ್ಣ ಶನಿದೇವರ ಪಂಡ ಆತ ಕಾರ್ಣಿಕದಾರಯ್ಯ ಅರೆ ಈಶ್ವರ ದೇವರನ್ನೇ ಬುರ್ಕುಜರಿಗೆ ಬಕ್ಕ ನಮ್ಮ ಕಾವಂದೇರನ್ನ ಬುಡುವೇರ ನಿಕ್ ಈಶ್ವರ ದೇವರ ಬಕ್ಕ ಶನಿ ದೇವರನ್ನ ಕತೆ ಗೊತ್ತುಂಡ ಹೆಂಗ್ ಗೊತ್ತುಜ್ಜಿಯ ನಿಕ್ ಗೊತ್ತುಂಡ ಹೆಂಗ್ ಕತೆ ಗೊತ್ತುಂಡು ಅಂಡ ಇತ್ತಂತ ಪನಿಯರ ಪುರ್ಸುತ್ತಿಚ್ಚಿ ಭೀಮಣ್ಣ ಪನ್ಯ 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 ಕತೆಗೆ ಏನ್ ಕಥ ಹೆಂಗಿತ್ತ ಪುರ್ಸುತ್ತಿಚ್ಚಿಯ ಆನಿ ನಿಕ್ಕಿಯನ ಕತೆ ಬಂತು ಜನ ಅಪಣ ಪನ್ಬೇಕೇನ್ ಒಂಜಿ ದಿನ ಶನಿ ದೇವರು ಈಶ್ವರ ದೇವರ ಬತ್ತು ಬಂಡಿರಿಗೆ ಈಶ್ವರ ದೇವರೇ ಎಂಕಿರ್ನ ರಾಶಿಗೂ ಪ್ರವೇಶ ಮಲ್ಪೆರುಂಡು ಯಾಪ ಬರೋಡು ಏಪ ಬರೋಡು ಆಯ್ಕೆ ಈಶ್ವರ ದೇವರು ಒಂಚೂರು ಆಲೋಚನೆ ಮಲ್ತದ ಬಂಡಿರಿಗೆ ಎಲ್ಲ ಬಲ ಮನದನ್ನ ಈಶ್ವರ ದೇವರು ದಾದ ಮಲ್ತರಿಗೆ ಗೊತ್ತುಂಡ ದಾದ ಮಲ್ತೇವೆ ಒಂಜಿ ಎಲ್ಲಿಯ ಪಿಜಿಯಿಂದ ರೂಪ ತಾಳ್ದು ಬೆದುರ್ದ ಪುಂಡದೊಲೆ ಪೋದು ಕುಲೋ ಆಯ್ತ ಮನದನಿ ಮೆಲ್ಲ ಪಿದೆ ಬತ್ತ ನಿಲ್ಕದು ತುಯ್ಯರಿಗೆ ಆತನಗ ಶನಿ ದೇವರು ಎದುರುದ್ದು ಒಂದಿರಿಗೆ ಈಶ್ವರ ದೇವರ ಪಂಡಿಯರಿಗೆ ಶನಿ ಶನಿಯಿಂದ ಪನ್ಪತ್ತ ಅಣ್ಣ ನಿಕ್ಕ ಎನ್ನ ರಾಶಿಗೂ ಪ್ರವೇಶ ಮಲ್ಪೆ ರಾಜತ್ತ ಆತನಗ ಶನಿ ದೇವರು ಜೋಡು ತೆಲ್ತದ ಪಂಡಿಯರಿಗೆ ಲೋಕ ರಕ್ಷಕೆ ಮೂಜಿ ಮೂರ್ತಿಲೆಡುವರಿಯೇ
ಕೈಲಾಸ ಪರ್ವತದ ಅರಸು ಆಯ್ನ ಈರೇ ಒಂಜಿ ಪೊಟ್ಟು ಬೆದರದ ಮುಂಡೆಲ್ಡು ಎಲ್ಲಿಯ ಪಿಜಿಂದರು ಕೂಡ ತೆಂಗದು ಕುಳಿತೆ ಪಂಡೇರಿಗೆ ನೆಕ್ ಕಾರಣ ಈ ಶನಿ ಬಂಡೇರಿಗೆ ನಂಗೆ ಬಂದಿದ್ದೀರ ಶನಿಯ ರಾತ್ರಿ ಕಾಪುನ ಬಂಟೇರಿ ಕಾಪುನ ಬರಲೊಂದೇನೆ ಕಾತೊಂದೇ ಇಲ್ಲ ನನ್ನ ಎಂಗ್ ನಿಷ್ಠೆ ಬೇಲೆ ಮಲ್ತೊಂದು ನಂದು ಇತ್ತೆ ಅರಸುಲೇನು ನಾಡು ಬತ್ತನ ಕೆಲಸ ಓಡೆ ಮುಟ್ಟೆ ಇತ್ತುಂಡು ಪರ ಊರಿಗೂ ಪೋಪಿನ ಪರ ಊರ್ದು ಬರ್ಪಿನ ಮಾತ ಜನಮಾಲಿಡಕ್ಕೆ ಏನೊಂದಿಲ್ಲ ಆಂಡ ಅರಸುಲು ಓಲ್ಲೇರು ಪಂಪಿನ ವಿಷಯನೇ ಎರೆಗಳ ಗೊತ್ತು ಇಚ್ಚಿಗೆ ನಮ್ಮ ಅರಸುಲು ಓಡೆ ಪೋತೇರಿ ದಾದಾತೇರಿ ಪಂಪಿನ ಸಂಗತಿ ಏರೆಗೆಲ್ಲ ಗೊತ್ತು ಜಮಂಟೆರೆ ಇತ ನಮ್ಮ ಅರಸುಲು ನಾಡೊಂದು ಅರೆನಪ್ಪಿದರುಡು ಪ್ರಧಾನಿ ಬಟ್ಟಿ ಪೋತಿದ್ದ ಆಯನ ಸಮಾಚಾರದಾಲ ಉಂಡಾನಿಗಳಿಲ್ಲ ಪ್ರಧಾನಿ ಬಟ್ಟಿಲು ಪೋನಾಗ ದಾದ ಬಂತೇರು ಗೊತ್ತುಂಡೆ ಯಾನ ಅರಸುಲಿನ ನಾಡಂದ ಈ ಅರಮನೆಗೆ ಕಾರ್ದಿವೆ ಬಂದು ಪೋತಿನ ಬಟ್ಟಿಲು ಓಡೆ ನಮ್ಮ ಅರಸುಲಿನ ನಾಡು ಪತ್ತೆರ ಪ್ರಧಾನಿ ಬಟ್ಟಿಗೆ ತೀರುವ ಒಂದು ಯಜಮಾನ್ರೆ ದಾದಾ ಕಾವಂದೆರೆಗೆ ಶನಿಕಾಟ ಶುರುವಾತನ್ಗೆ ಒಂದು ಸತ್ಯನೋ ಇಂಚಿಮಲೆ ನಿಖಿಲ್ ಪಂಪಿನ ಪಾತ್ರ ಸತ್ಯ ಕಾವಂದರಿಗೂ ಇತ್ತ ಶನಿ ಕಾಟ ಶುರುವಾತಂಡು ಆರು ನನ್ನ ಪಿರ ಬರ್ಪುಜೇರಿ ಭೀಮಣ್ಣ ಕಾವಣ್ಣ ಕಾವಂದಿರು ನನ್ನ ಪಿರ ಬರ್ಪುಜೇರಿಗೆ ಇಂಚಿಮಲೆ ನಾನ ಈ ನಿಲ್ಬೊಕ್ಕ ಎನ್ನ ಎದುರುಡು ಅರಸುಲ್ಲ ಸುದ್ದಿಯಾವಡು ಪ್ರಧಾನಿ ಬಟ್ಟಿನ ಸುದ್ದಿಯಾವಡು ಪಾತ್ರೆ ಬಲ್ಲಿ ಒಂಜಿ ವೇಳೆ ಪಾತ್ರೆ ನಾಂಡ ಈ ಕತ್ತಿ ನಿಖಲ್ನ ಕೆಕ್ಕಲು ಬರು ಜಾಗ್ರತೆ ಬೊಕ ಬಂಟರೆ ಈ ಊರುಡು ಯಾನೇ ಉಜ್ಜಯಿನಿದ ಅರಸು ಪಂಡದು ಏರಲ್ಲ ಬರೀರ್ಯಾರು ಒಂಜಿ ವೇಳೆ ಬತ್ತೆ ನಾಂಡ ಆಕ್ಲೇನ ಕೂಡ್ಲೆ ಬರ್ತದೆ ಎನ್ನ ಕಾರಣಿಗೆ ಅಂತ ಬರಡು ನನ್ನ ಜಕ್ಕೆ ಪಾತ್ರೆರೊಂದು ಕಣ್ಣು ಕೂರೊಂದು ಕುಲ್ಲವನೆತ್ತಿದ್ದಾನೆ ಇಚ್ಚಪ್ಪ ಎಂಗುಲು ಜಕ್ಕೆಲ ಪಾತಿರು ಕಣ್ಣುಲ ಗುರುಜ ಒಂಜಿ ವೇಳೆ ಯಾನೇ ಅರಸು ಬಂದು ಏರಾಣ್ಲ ಬತ್ತೇರ್ಡ ಅಕಲ ಕೈ ಕಾರಣ ಕಟ್ಟದು ಇರ್ನ ಕಾರ ಮುದ್ದೆ ಶಾಬಾಸ್ ಅಂಚನೆ ಮಲ್ಪುಲೆ ಒಕ್ಕೊಂಜಿ ಪಾತ್ರೆ ಉಂಡು ನನ ಒಚ್ಚೈನಡೆ ಕಾವಂದೇರಿ ಎಂಚ ಕಾವಂದೇರಿ ಪನ್ಪಿ ಶಬ್ದನು ಏನನ್ ಲೆಪ್ಪೆರ ಉಪಯೋಗ ಮಲ್ಪೋಡು ಆವ್ ಯಜಮಾನ್ರೆ ಅತ್ತ ಕಾವಂದೆರೆ ಅತ್ತ ಕಾಮಣ್ಣ ಈ ಎತ್ತನ ಊರು ಬಿಡೋಡು ಈ ಅಂದ ಊರು ಬಿಡೋಡು ಸ್ವಾಮಿ ಹೆಂಗ್ ಮೂಲ ಎಡ್ಡೆಡ್ ಬೇಲೆ ಮಲ್ತೊಂದಿಲ್ಲ ಅರ್ಥ ಹೆಂಗ್ ಎಲ್ಲಿಯ ಬುಡೇದಿ ಮಲ್ಲ ಜೋ ಅತ್ತ ಇಚ್ಚಿನ ಪಾತ್ರೆ ಮಲ್ಲ ಬುಡೇದಿ ಎಲ್ಲಿಲ್ಲ ಜೋಕ್ರು ಅವಲ್ ಬೋದಿ ಅಂದ ಯಾನ್ ಪೋವೆ ಪೋವೆ ಓವೇ ಬಂಡ ಹೌದಾನೆ ಈ ಪಲ್ಲೆ ಕಾಪಡ ಕಾಮಣ್ಣ ನನ್ನ ದುಂಬುಗು ಈ ಉಜ್ಜಯಿನಿದ ಮಹಾರಾಜ ಆಯರಪ್ಪನ ಈ ದುಜ್ಜಯನ ಪಾತ್ರೆಯನ್ನು ಮೀರಣ್ಣಾಂಡ ನಿನ್ನ ಗತಿದಾದ ಉಪಣದ ಏನಿಲ್ಲ ಒಕ್ಕ ಈ ಪರ ಊರಿಗೂ ಪೋದು ಕಾಪುನ ಕೆಲಸ ಮಲ್ಪನ ತೆಚ್ಚಿ ಭೀಮಣ್ಣ ಕಾಪುನ ಬೇರೆ ಇಚ್ಚಿಗೆ ಇಚ್ಚಿಗೆನಾ ಇಚ್ಚಿ ಅವಲ್ ಬೋದು ಇಚ್ಚಿಗೆ ಕಾಮಣ್ಣ ಈ ಮಲ್ಪುನ ಬೇಲೆ ಬೇತೇನೆ ಅಂದೆ ದಾದ ಗೊತ್ತುಂಡ ನಮ್ಮ ಅರಸುಲೆ ನಾಡೊಂದು ಅರೆನಪಿರವುಡು ಆ ಪ್ರಧಾನಿ ಬಟ್ಟಿ ಪೋತೆತ್ತ ఆయన ಓಲುತ್ತಲ ನಾಡ್ದು ఆయన ಕತೆನು ಅಡೆಗೆ ಮುಗಿತು ಬಿಡೋಡು ಒಂದು ರಾಜದ್ರು ಒಂದು ಎನರ್ದ ಒಂದು ಯಾನ್ ಪೋವೆ ಪೋವೆ ಓವಯ ಪಂಡ ಆಂಡಲ ಆಂಡ ಪೊಂಡ ದಾಲಚ್ಚಿ ಕಾಮಣ್ಣ ಇದಾಡು ಒಂದು ರಾಜ ಅಜ್ಜೆ ಪೋಡೆ ಇತ್ತನೆ ಬಿದ್ದಾಡು ಪೋಡೆ ಇದಾಡು ಭೀಮಣ್ಣ ಬಲೆ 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 ಪೋಯ್ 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 ಈ ಓಡೆ ಬಲಿ ಪುಣ್ಯ ಭೀಮಣ್ಣ ಈ ಮಲ್ಪುಡನ ಬೇಲೆ ಅವು ಬೇತೇನೆ ಉಂಟು ಅವೇನು ಮೂಲತ್ ಅವಳು ಬಂಪೆ ಬಲ ಎನ್ನಟ್ಟು ಭೂಮಿದ ನಾಡು ಒಂದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿದು ನಂಬುನ ನರಮಾಣಿ ಪುಣ್ಯ ಭೂಮಿದ ನಾಡು
ಅಪ್ಪಾಜಿ ಪಂಡಿನ ಪಾತೆರ ಸತ್ಯವಾದುಂಡು. ನೀರ್ ಖಂಡಿತವಾದಲ ಆ ಮನ್ಮಥನನೇ ಪ್ರತಿರೂಪ. ನೀರ್ ನಾ ಮೋನೆ ತುಣಗ ರಾಜಲಕ್ಷಣ ತೋಜುಂಡು. ಒಂಜಿ ವೇಳೆ ಯಾನ್ ಮೇರೆ ಮದ್ಮೆ ಅಂಡ ನಿದ್ರಾಭಂಗ ಮಹಾಪಾಪಗೆ ಅಂಚಂಡ ತಿರಬೋಡ ಮೇರಿನ್ ಬುಟ್ಟು ಪೋಯ್ರೆ ಮನಸ್ಸಿಗೇನು ದಾದ
ನಂದಿ ಶಾಲೆ ಈ ಚಿತ್ರಶಾಲೆಗೆ ಬರ್ತದೆ ನಾನು ಆ ರೀತಿಯಲ್ಲಿ ಚಿತ್ರವೇನು ತೂನಗ ಆಹಾ ಏತೊಂಜಿ ಪೊರು ಎಂಚಿನ ಕಲಾಕೃತಿ ಶಿಲಾಮಯವಾಯನ ಈ ಗೋಡೆಡು ನಾಟ್ಯ ವೈಭವನೇ ತೋಜಾವನಂಚಿನ ಶಿಲ್ಪಕಲೆಲು ಏತೊಂಜಿ ಪೊರ್ಲುದ ಚಿತ್ರರು ಇಂಚಿ ತೂನಗ ಪುರಾಣದ ಕಥೆಗಳೇನೆ ಕೂಡ ನೆನಪು ಮಲ್ಪಂಚಿತ್ತನ ಶಿಲ್ಪಿನ ಕೈಚಾಳಕದ ಪೊರ್ಲು ಏತೊಂಜಿ ಪೊರ್ಲುದ ಚಿತ್ರಗಳು ಉಜ್ಜಯಿದ ಇಜ್ಜಾನ್ಯಂಚಿನ ಈ ಶಿಲ್ಪಕಲೆ ಈ ನಂದಿ ಶೆಟ್ಟಿನೇ ಇಲ್ಲ ಊರ್ದ ಕಮದೆಷ್ಟು ಬಜಿ ಪಿಟ್ಟಾಸೆ ಅಂದು ತೋಜಿಂಡಲ ತನ್ನ ಇಲ್ಲನ್ನು ಎತ್ತಂಜಿ ಪೊರುಡು ಕಲಾತ್ಮಕವಾದ ಶೃಂಗಾರ ಮಲ್ತದೆ ಈ ನಂದಿ ಶೆಟ್ಟಿ ಎನ್ನ ಸಾಮಂತ ಪ್ರಜೆಕುಲ್ಲ ಇಂಚಿನ ಮಾತ ಸೌಭಾಗ್ಯವನ್ನು ಪಡೆತೇರೆ ಬಂದು ಎನ್ನಗ ಮನಸ್ಸಿಡೆ ಭಾರಿ ಸಂತೋಷ ಅವನನ್ನು ಏತಂಜಿ ಪೊರ್ಲು ಮುಂದಿಂಚಿನ ವಿಚಿತ್ರ ಎನ್ನ ಕಣ್ಣಿನೇ ನಂಬರವನಂಚಿನ ವಿಚಿತ್ರವಾದ ದೃಶ್ಯ ಅಂಚಿತು ನಗ ಆ ಚಿತ್ರಪಟದ ಹಂಸ ಪಕ್ಷಿ ವರಾನೆ ಜೀವೋಗಬತ್ತದ ಮುತ್ತುರ ಹಾರ ನಿಂಗುನಂಚಿನ ದೃಶ್ಯ ಇನ್ನೆಂಚಿನಪ್ಪ ಎಂಚಿತು ನಗ ಒಂಜಿ ಪೊರ್ಲದ ಪೊಣ್ಣು ಮುಲ್ಪನೆ ದಾದ ಉಂಡು ದಾದ ನಡತಂದುಂಡು ಮೂಲು ಮುಂಜಲ ಅಂದೆ ಒಂದು ಯಾನ ಇರೇಗಾದ ಕನದಿನಿ ಇರೇಗ ಕೋಪ ಬರ್ತದೆ ಯಾನ್ ಬನ್ನಗ ಈ ಜೆತಿತ್ತರು ಅಂಚ ಇರಿ ಲಕ್ಕ ಉಂದಾಯ್ ಬಂದು ಯಾಲ್ಲ ಮೂಲೆ ಕುಲ್ಲಿಯೇ ಕುಲ್ಲಿನಲ್ಲಿಗ ಅಡೆ ಹೇಗೆ ನಿದ್ರೆ ದಯಮಲ್ ತಿಂಕು ಮಾಪ್ ಮಲ್ಪೋಡು ಅಂದೆ പേര് കേട്ടേ ദാദ നടത്തുന്നു കൈ മുകിന പണൊന്നുമില്ല ധൈര്യം മുഴുത്തോരെ മുഴുത്ത് പോല ദാദേ ഞാൻ മുഴുത്തോട്ട് പോടെ ഞാൻ ഏരെന്ന് ಗೊತ್ತಾಯ್ತ ഞാൻ ನಂದಿಶೇಷ್ಟ್ರಿನ ಮಗಳು ಎನ್ನ ಪುದರು ಆಲೋಲಿಕೆ ಓ ನಂದಿಶೇಷ್ಟ್ರಿನ ಮಗಳು ಆಲೋಲಿಕೆ ಎಡ್ಡವಡಿನಿ ಎಡ್ಡೆ ಪುದರು ಈರ ವಿಭಾಕರ್ಯತೆ ತಾನೇ ಎನ್ನ ಮಿತ್ತಿಕ್ಕದಲ್ಲ ಸಂಶಯ ಉಂಡ ಯಾನಿರೇನು ಮನಸಾರ ಒಪ್ಪಿದೆ ಆಲೋಲಿಕೆ ಬಾಯಿ ಬತ್ತಿಲ್ಲಕ ಪಾತ್ರ ನಿನ್ನ ಈ ಪಾತ್ರ ಮಾತ ಕೇಂದ್ರ ಬಂದಾಂಡ ನಿನ್ನ ಅಪ್ಪಾಜಿ ನಮ್ಮ ಇರುವರೆಲ್ಲ ಇಲ್ಲದ ಬಿದೇ ಪಾಡಿರು ಹಿರೇಗಿತ್ತೆಯನ್ನ ಅಪ್ಪಾಜಿನ ಪೋಡಿಗೆನೆ ಅಪ್ಪಾಜಿನ ವಿಷಯಡು ಈ ಚಿಂತೆ ಮಾಡ್ಕೊಂಡ ಅಗತ್ಯನೇ ಇಜ್ಜಿ ನಮ್ಮ ಮದುವೆಗ ಅಪ್ಪಾಜಿನ ಒಪ್ಪಿಗೆ ಉಂಡು ಆಲೋಲಿಕೆ ನಿನ್ನ ಈ ಮರಲಾಟವನ್ನು ಮಾತ್ರ ಗುರುತುವರ ಇವರ ಗುರುತು ಪೋಲ ಪೂರ ಕಳೆ ಒಂದು ಓಲೋಲು ತಿರ್ಗೊಂದಿತ್ತಿನ ಏನನು ಇಡೆಗೆ ಕಂತದ ನುಪ್ಪು ನೀರು ಕೊನ್ನ ಆ ನಿನ್ನ ಅಪ್ಪಾಜಿನ ಏತಮೆಲ್ಲ ಗುಣ ಅಂಚಿನಾರನ ಮಗಲಾಯಿನ ನಿನ್ನ ಈ ರೀತಿಯ ವರ್ತನೆನ ಇಂದ ಈಯಾದೇ ಮುಲ್ತು ಪೋಯ್ಜ ಬಂದಾಂಡ ಎಂಕೆ ಮುಲ್ತು ಪೋಡ ಒಂದು ವಾನವನದ ನರಮಾಣಿಯ ಇಂದೇ ಎನ್ನ ಅಪ್ಪಾಜಿರೇಗ ತಿನೇರೆ ಉನೇರೆ ಕೊರ್ದು ಉಪಕಾರ ಮಲ್ದಿನಿ ಅಂದು ಅಂಡ ಒಂಜಿ ಪೊಣ್ಣು ಆಲಾದೆ ಬತ್ತದು ಪ್ರೇಮ ಭಿಕ್ಷೆನ ನಟ್ಟನಗ ದೂರ ಬೋಪಿನ ಇರ್ಲವರಿ ಆಣೆ ಪೊಣ್ಣೆ ಒಂದು ನಿನ್ನ ತಪ್ಪತ್ತು ನಿನ್ನಂಚಿನ ಪ್ರಾಯದ ಮಾತ ಪುಣ್ಣುಲಿಗಲ ಮನಸ್ಸುಡು ನೆಂಚಿನ ಭಾವನೆ ಪುಟ್ಟನು ಸಹಜನೇ ಆಂಡ ಯಾನ್ ಮಾತ್ರ ಎನ್ನ ಅತಿಥಿ ಧರ್ಮವನ್ನು ಪಾಲನೆ ಮಲ್ಪೋಡೆ ಐಕಾತ್ರ ಈ ಪಂಡಿನ ವಿಷಯಗೂ ಎನ್ನ ಒಪ್ಪಿಗೆ ಹೆಚ್ಚು ಖಂಡಿತ ಒಪ್ಪುಜರೆ ಖಂಡಿತವಾದ್ಲೂ ಒಪ್ಪಿಜ ಅಂಚನ ಯಾನೆನ್ನ ಅಪ್ಪಾಜಿನ ಪಾತಿರುವೆ ಬರ್ಪೆ ಎನ್ನ ಮುತ್ತುದ ಸರ ಎನ್ನ ಮುತ್ತುದ ಸರ
ವಿಚಾರ ಬರಿಕುಪ್ಪಡು ಆ ಮುತ್ತದ ಸರ್ ಅವಲ್ದೀತೀನಿ ಏನ ಅಂದ್ ಯಾನೇ ದೀತೀನಿ ಅಂದೆ ಆ ಸರ ಎರಡನೆಪ್ಪಡು ಅವು ಎನ್ನ ಪ್ರೀತಿದ ಉಡುಗೊರೆ ಇರಿದು ಅಲ್ವಲಿಕೆ ಸತ್ಯ ಪನೊಂದುಲ್ಲ ಯಾನು ಆ ನಿನ್ನ ಮುತ್ತದ ಸರನು ಯಾನು ಮುಟ್ಟುದಿನಿ ಹೆಚ್ಚಿ ಕುಸಲ್ ಪಾತೆ ರುಚಿ ಆ ಸರನು ಪನಾಡು ಬಿಲೆ ಕಟ್ಟರೆ ಸಾಧ್ಯ ಇಜ್ಜಿ ಮೂನ್ ಯಾನ್ನ ಇಲ್ಲ ಇರುವೆ ಎತ್ತೀನಿ ಅಂಚಂಡ ಆ ಸರ ಒಡಿಪೋಂಡು ಆ ಸರ ಒಡೆಪೋಂಡು ಪಂದು ಯಾನಿಕ್ಕೆ ಎಂಚ ಪನಡು ಆಲೋಲಿಕೆ ಎನ್ನ ಕಣ್ಣಿಡುತ್ತವಿನ ದೃಶ್ಯನು ಯಾನ ಪಂಡೆ ಬಂದಾಂಡ ಈ ಅವಿನ ನಂಬರ್ ಉಂಡ ನಂಬು ನಂಚ ಪಂಡರಡ ಖಂಡಿತ ನಂಬುವೆ ನಂಬು ಅತ್ತ ಅಂದ್ ಎನಡನಿಗೆ ವಿಶ್ವಾಸ ಉಂಡತ ಅಂದ್ ಅಂಚಂಡ ಕೇಳಿ ಆಲೋಲಿಕೆ ಈ ಇಲ್ಲದ ಚಿತ್ರಕಲೆದ ಪೂರ ಈ ಚಿತ್ರದ ಪೊರ್ಲು ಒಂದು ನಂಚಿನ ಪೊರ್ತೊಡು ಇಂದ ಈ ಚಿತ್ರಪಟದ ಹಂಸ ಪಕ್ಷಿ ವರಾನೆ ಜೀವಗ ಬದ್ದದು ಆ ನಿನ್ನ ಮುತ್ತದ ಹಾರನು ನಿಂಗನು ಅಂಚನೆ ಅವಳು ಚಿತ್ರಪಟವಾದ ಒಂದು ನಾವು ದಾದ ಬಂಡಯಿ ಈ ಅನನ ಎಲ್ಲಿಯ ಬಾಲೆಯಿಂದ ನೆನತನ ಈ ಮಲ್ಲ ಸುಳ್ಳುಗಾರೆ ಮೋಸಗಾರೆ ವಂಚಕೆ ನಿಕ್ಕೆ ನನ್ನ ಮದ್ವೆಯ ಮನಸ್ಸಿಚ್ಚ ನಿನக்கு ಒಂದು ಪುರ ಪರಂದಿಲ್ಲದ ಇಚ್ಚಿ ಎನ್ನ ಸರಬರು ಎನ್ನ ಸರವಳು ಎನ್ನ ಸರಬರು ಎನ್ನ ಸರವಳು ಅಯ್ಯೋ ದೇವರೇ ಪೋಡಪ್ಪ ಪೋಡು ಎನ್ನೆಲ್ಲ ಪೋಡು ಪೂರ ಜೀವಮಾನನೆ ಹಾಳಾದ ಪೋಡು ಈ ಪುರ್ತುಡು ಈ ರಾತ್ರಿ ಅವಳ ಈ ಪರದೇಶಿ ನಟುಡು ಮೂಲು ದಾದನ ಬೊರ್ಚಾಂದಿನೇ ಕೆಲಸ ನಡೆದದ್ದು ಪೋಡು ಇದಿಂಡ ಮೋಲ್ ಏಪಲ ಪುಲಿಪಂದಿನ ಇನ್ನು ಈ ನಮೂನಿ ಪುಲಿಪೊಡುಂದಂಡ ಛೀ ಮೊಲೆ ನಾನು ಮದ್ಮೆ ಹುಡುಕೊಂಡಿದ್ದೆ ನನ್ನ ಮೊಲೆ ನಾನು ಏಪೋಗ್ಲ ಮದ್ಮೇಲೆ ಬೋಡರನೆ ಕೊಡ್ತಿ ನಾನು ಇಲ್ಲಿ ಇಲ್ಲಿ ಬಿಡ್ತಿ ದೂರ ಪೋಪೆ ಇಲ್ಲ ನನ್ನ ಏಪೋಗ್ಲ ಕುಲ್ಲೆ ಅಂಡ ಮಾಮಾಜಿ ಒಂಜಿ ಪಾತೆರ ಪಂಡದೇ ಬೋಡು ಮಾಮಾಜಿ ಮಾಮಾಜಿ ಓ ಮಾಮಾಜಿ ಮಾಮಾಜಿ ದಾಯ ಗರಪಾಯಿ ಕೊಟ್ಬಿಡ್ಬೆ ಈರ್ನೆಲ್ಲ ಪೋಂಡು ಎನ್ನೆಲ್ಲ ಪೋಂಡು ಪೂರ ಪೋಂಡು ಮಾಮಾಜಿ ಪೂರ ಹಲಾದು ಪೋಂಡು ಎಂಚಿನ ಪೋಂಡು ತುಲೆ ತುಲೆ ಮೋಲ್ ತುಲೆ ಮೋಲ್ ಅವಸ್ಥೆ ತುಲೆ ಮಗ ಅವಳಿಕ ಮತ್ತು ಮಗ ದಾಯ ಮಗ ಇಬಿಟ್ಬಿಡು ಅಪ್ಪಾಜಿ ಎನ್ನ ಮುತ್ತದ ಸರ ಕಂಡದ ಪೋಂಡು ಅಯ್ಯೋ ದೇವರೇ ಮುತ್ತದ ಸರ ಕಂಡದ ಪೋಂಡ ಐಕಿ ಇಟ್ಟು ಬುಲ್ಪುಣ ಮಾರೇದಿ ಮುತ್ತದ ಸರ ಪೋಡತ ಎಂಗು ಬಾರಿ ಖುಷಿ ಅನ್ಬೋಯ್ನ ನಿಕ್ಕೆಂದಿನ ಖುಷಿ ಆಯ್ನೆ ಆ ತುಮ್ ಕಾಸುದ ಸರ ಕಂಡದು ಬೋಣ ಪಂಡ ಮಂಡೆ ಬೆಚ್ಚಡಿ ಆನಲ್ಲೇ ಖುಷಿ ಆಯ್ನಿಗೆ ಖುಷಿ ಆಯ್ನೆ ಮಗ ಓಡಿ ಇಂಚ ಪೋಯ್ನ ಮಗ ಅಪ್ಪಾಜಿ ಯಾನ್ ಸರನ ದೆತ್ತದು ಮೂಲೆ ದೀದಿತ್ತೆ ದೀದು ಮುಂದೆ ಪೊರ್ತು ಜೆತ್ತೆ ಜೆತ್ತದ ಲಕ್ಕನಾಗ ಸರ ಇಚ್ಚ ಅಪ್ಪಾಜಿ ತಾನೆ ಈ ಮೂಲ ಜೆತ್ತನ ಸ್ವಲ್ಪ ಜೆತ್ತೀನಿ ದಾಳಿ ಜೆತ್ತೀನಿ ಮಾಮಾಜಿ ದಾದ ಮನ್ಪಿ ಮುನಿಪ್ಪನ್ನು ಉಂಟು ನಾನು ಸರ ಪೋಯ್ನ ಮಂಡೆ ಬೆಚ್ಚಡುಲ್ಲೆ ಪನ್ ಮಗ ಬುಕ್ಕ ಸರತ್ತ ವಿಷಯ ದಾದ ಮಗ ಅಪ್ಪಾಜಿ ಯಾನ್ ಜೆತ್ತದ ಲಕ್ಕನಾಗ ನಿಮ್ಮೆ ಮೂಲೆ ಕುಲ್ದಿತ್ತೆ ಯಾನಾಡ ಯಾನ್ ಮದ್ವೆ ಅಪ್ಪನ ಅಂದು ಕೇಂಡೆ ಐಕೈ ಆಪುಜಿ ಪಂಡೆ ಅಪ್ಪಾಜಿ ತುಲ ಆಯೆ ಪರದೇಶಿ ಆಂಡಲಾಗೆನ್ನ ಮಿತ್ತ ಕಣಿಕರ ಉಂಟು ಇಂದ ಅಲೋಲಿಕ ಈ ದಾಯಿಗೆ ಯಾನು ಜೀವ ಒಪ್ಪನಾಗ ದಾಯ ಆ ಪರದೇಶಿನ ಮಿತ್ತದಿ ನಿಕ್ಕಾತ ಮನಸ್ಸಾತೀನಿ ಯಾನಿದ್ದೇನ ಇಂದ ಮಾಮಾಜಿ ಅಲೆಗೊಂಚೂರು ಪನ್ಲೆ ಒಂಚೂರು ಎಂಕ್ ದಾಳ ಪನಿಯರಜ್ಜಿ ನಾ ಆಲೇನ ಮದ್ನಾಪನ ಭಾಗ್ಯ ನಿಕ್ಕಿಜ್ಜಿ ಮಾಮಾಜಿ ಈ ನಿನ್ನ ಸಾಜಿ ಬತ್ತ ಹೋಗ್ಬಿಟ್ಟು ಪಣ್ಣು ಮಗ ಇಂದ ಸರತ್ತ ವಿಷಯ ಬುಕ್ಕ ದಾದಂಡ ಪಣ್ಣು ಮಗ ಅಪ್ಪಾಜಿ ಯಾನಾಡ ಸರ ಓಟೊಂದು ಕೇಂಡೆ ಐಕೈ ದಾದೆ ಬಣ್ಣಿ ಗೊತ್ತುಂಡೆ ದಾದ ಪಂಡಮ್ಮ ಆ ಸರನು ಆ ಚಿತ್ರದ ಬಗ್ಗೆ ಜೀವಾದ ಬಂದದ ನಿಂಗನಿಗೆ ಓಲೆ ಅಪ್ಪಾಜಿ ಆ ದಾದನ ಸುಳ್ಳು ಬರುತ್ತಲ್ಲೇ ಆಯ್ನ ಮನು ಮಂಗೆ ಬಂದಲ್ಲೇ ಅಪ್ಪಾಜಿ ಮಂಗೆ ಬಂದಲ್ಲೇ ಬಗಲ ಸತ್ಯ ಬಂದ ಆ ಸರನು ಓಳುದು ಹೆಂಗಾಗೀತ ಯಾನು ಸತ್ಯ
ಎನ್ನ ಮಗಳಿಗೆ ದಾಯಿ ತಿಂದುಜಿ ಓ ಅಲ್ಪ ಗೋಡೆಡೊಂದು ಹುಚ್ಚುಂಡತ ಅವು ಬತ್ತು ನಿಕ್ಕೆ ದಾಯಿ ಕೊಡತ್ತುಜಿ ಸತ್ಯ ಬಣ್ಣ ಸರ ಓಳುಂಡು ಯಾನ್ ಸತ್ಯ ಬನ್ನದಿಲ್ಲ ನಿಗುಲು ನಮ್ಮೋಡ ಬಂದು ಸುಳ್ಳುವಂತಿನತ್ತು ಆ ಚಿತ್ರದ ಪಕ್ಷಿ ಮುತ್ತದ ಹಾರು ನಿಂಗಿದಿನ ವಿಚಿತ್ರ ತೋಜಿಂಡಲ ಸೂರ್ಯ ಚಂದ್ರನ ಆಜಾದ ಬನ್ನದುಲ್ಲ ಒಂದು ಸತ್ಯ ಮಾರಾಯ ವಿಭಾಗಾರ ಪಕ್ಕಡೆ ನುಂಗೆಲ್ ನುಂಗೆಲ್ ಸುಳ್ಳು ಬಿಡಚ್ಚಿ ಮಾರ ಅಂತ ಪಚ್ಚಿ ಪಚ್ಚಿ ಸುಳ್ಳು ಬಿಡು ಉಂಡಿಯರ್ಲ ನಮ್ಮೂಡನ ಮಾರ ಪಕ್ಕಡೆ ಜಿಲ್ಲದ ನಿಗುಲು ನಮ್ಮೋಡ ಬಂದು ಬಂತಿನ ಕಟ್ಟುಕತೆ ಹತ್ತೊಂದು ಒಂದು ಸತ್ಯ ಕತೆ ಎಂಕ ಹೌದಾಳತ್ತ ಈ ದುಂಬತ ಎನ್ನ ಮಗನ ಮುತ್ತದ ಸರವು ಕೊರು ಬುಕ್ಕ ಮುಟ್ಟಿ ಜಾಗ ಖಾಲಿ ಮಾಡ್ತು ಎಂಕ ಈ ವಿಷಯದ ಆಲ ಇವ್ ನಿಕಲ ತರ್ಕ ಪಾತೆ ರೇಜಿ ಯಾನು ಲಕ್ಕದಿತ್ತಂದತ್ತೆ ನಿಕಲಿಗ ಮುತ್ತು ಸರನು ಪೆರಗುರ್ಪಿನಿ ಯಾನು ಮಾಮಾಜಿ ಬಾರಿ ಹುಷಾರುಳ್ಳೆ ಕಮ್ಮಿದ ನರಮಣಿ ಅತ್ತ ಬೇ ಆ ಮುತ್ತದ ಸರವನ್ನು ಕಂಡದು ಆಯ್ತ ಮನಿ ನುಂಡತೆ ಒಂಜೆ ದಿಂಗುದುಪ್ಪೋಡು ಮೇನ ಅಂಚನೆ ಪುಡಲಿ ನಾ ಅಲಲಿಕೆ ನಮ್ಮ ಉಲಾಯ್ಡು ಒಂಜಿ ಮಲ್ಲ ಕತ್ತಿತ್ತಿರ ದವಕಣ ಮೇನ ಬಂಗಿನ ಇತ್ತನೆ ದಿಗದು ದುಡುಕ ಪೊರ್ಚಿ ಬಾವ ಅಂಚಿಂದಿ ಬೇಲೆ ಮಾತ್ರ ಮಲ್ಪಡೆ ಅಪ್ಪಾಜಿ ಇದೇನ ಉಡಲು ಬನೊಂದುಂಡು ಮೇ ಖಂಡಿತವಾದಲ ಕಲ್ವೆ ಅತ್ತ ಅಪ್ಪಾಜಿ ವಿಭಕಾರ ಎಂಕ್ ಮುತ್ತುದ ಸರ ಪೋಯಿನ ಮಲ್ಲ ಬೇಜಾರಜ್ಜಿ ಅಂಚಿನ ಸರ ಏತ್ಲ ನಮ್ಮ ಮಲ್ಪಾವ ಅಂದ ಎನ್ನ ಮಗಳೇನು ಮಾತ್ರ ಈ ಮದ್ನಾಡು ದಾದ ಪಾತ್ರ ಎನ್ನ ಈ ಅವಸ್ಥೆಯನ್ನು ತೋಜಲ ಈರ್ನ ಮಗಲಿನ ಇಂಕ ಮದ್ನ ಮಲ್ತು ಕೊರೋ ದುಂಬರಂದುಲ್ಲ ಆಲ್ನ ಕೈಪತ್ರದ ಯಾನ ಆಲ್ನ ಭವಿಷ್ಯವನ್ನು ಯಾಂದಾಯ ಕಾಲ್ ಮಲ್ಪೋಡು ಓಲೋಲು ತಿರ್ಗೊಂದಿತ್ತಿನ ಏನನು ಈ ಇಲ್ಲಡೆ ಕಂತದು ನುಪ್ಪು ನೀರು ಕೊಡ್ದು ಉಪಚಾರ ಮಲ್ದಿನ ಈರ್ನ ಉಪಕಾರ ಏತ್ ಮಲ್ಲ ಬಂದ ಇತ್ತೆ ಆ ನುಪ್ಪುದ ಋಣನು ಸಂದಾರೆ ಗಾತ್ರ ಒತ್ತಾಯೋಡು ಯಾನ ಅಲ್ಲೇನು ಮದ್ಮ್ಯಾಪಿನ ಒಂದು ನ್ಯಾಯ ಪನ್ಲೆ ಬಹು ನ್ಯಾಯ ಉಂದಂಡ ನಿನ್ನ ವಿಭಾಗರ ಸಾವಿರ ಸತ್ಯ ಈ ಅಲ್ಲೇನು ಮದ್ಮ್ಯಾಪಿಲ್ಲ ಬುಡ್ಚಿ ಈ ನನ್ನ ಉಂತುಲ್ಲ ಬುಡ್ಚಿ ಇವರು ಮಿತ್ತು ಬೇಗ ಪೋ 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 ಉಂಟು ದೂರ ಬಿದಾಟೆ ದುಂಬತ ಆ ಮುತ್ತದ ಸರಣ ಬುಕ್ಕ ಪೋ ವಾಚಲ ಬ್ಯಾಗ್ ಎಂಚಿನ ಮಲ್ಪೊಂದು ಹೆಂಗ್ ಗೊತ್ತುಂಡು ಮೇನ ಕೈ ಕಾರನ್ನು ಕಟ್ಟದು ನಮ್ಮ ಚಂದ್ರಸೇನ ಅರಸರೇನ ಆಡು ಅರಮನೆಯಲ್ಲಿ ತಂದು ಪೋಯ್ ಹನ್ನಂಚಿನ ಮಲ್ಪೆರೊಂದು ಆರೇ ವಿಚಾರಣೆ ಮಾಡ್ತೀವಿ ಮೇನ್ ಇಂಚೆನೆ ಬಿಡಿಯರೆ ಅಲ್ಲಿ ಚಂದ್ರಸೇನ ಅರಸರು ಮನೆಯಲ್ಲ ತಂದು ಪೋಯ್ ಒಡಿ ಪೋಯ್ ಗೊಪ್ಪ ಒಡಿ ನಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆದ ರಾಶಿಗೆ ಪೊಪ್ಪುನ ಧೀರೆ ಧೀರೆ ನಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆದ ರಾಶಿಗೆ ಪೊಪ್ಪುನ ಧೀರೆ ಧೀರೆ ಗ್ರಾಚಾರ ಪತ್ತಾದ ಶಕ್ತಿಯ ನೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವಿ ಬಲ ಬಲ ಎಂಚಿನ ನಮ್ಮಂದು ಏನ ಕೈ ಬತ್ತ ದಾಯ ಉತ್ತಂಬೋದಿಲ್ಲ ಏನ ಕೈ ಬಿಡು ಯಾನ್ ಕೈ ಬುಡೆ ಇತ್ತ ಯಾನ್ ಕೈ ಬುಡಿಯಾಡ ಎಲ್ಲ ಕುಡೇರಿ ಬತ್ತ ಕೈ ಬತ್ತುವೆ ಯಾನ್ ಕೈ ಬುಡೆ ಏನ ಕೈ ಬುಡ್ಚಡ ಐತೆ ಮುಳ್ಳು ಅಡು ಸಾಲಿಡು ಗೊಬ್ಬೆ ಬಾರೆಂಡು ಏನ ಕೈ ಬಿಡು ಪಾಟ್ ಗೊಬ್ಬೆ ಪಾಟ್ ಜೋರು ಗೊಬ್ಬೆ ಪಾಟ್ ಇಂದ ಅಲ್ಲಲಿಕ್ಕೆ ಈ ಏಪ ಮುಟ್ಟೆ ನನ್ನ ಮದ್ನಾಪೆ ಅಂತ ಪನ್ಪುಜನ ಅದು ಮುಟ್ಟೆ ಅನ್ ಕೈ ಬುಡೆ ಬಾಬಾ ಆರು ಎಂಚಲ್ಲೇರು ಆರು ಬಂಡೆ ಏರಿಯಾ ಆರು ಬಂಡ ಎನ್ನಾರು ಛೀ ಮದ್ನಾಪಿನ ಆನನೆ ಎದುರೆ ಆ ಪರದೇಶಿನ ಎನ್ನಾರು ಪಣವನ ಕಂಚಿಗಣ್ಣಪ್ಪ ದೇವ ಶಿವ ಶಿವ ಎಂಚಿನ ದಿನ ಒಂದು ಬರ್ತದೆ ಬಾಯಿ ಪತ್ತಿಲೆಗ ಪಾತಿರೇನ ಜಾತತೆ ನಿನ್ನ ಏರಿಯ ಎನ್ನ ಕಂಡ ನಿಂದು ಬನ್ನಿ ಯಾನ್ ನಿನ್ನ ಬೊಡಿದಿಲತ್ತು ಎನ್ನ ಕಣ್ಣನಿಲತ್ತು ಯಾನ್ ಮತ್ನಾಂಡ ಎನ್ನ ಮನಸ್ಸು ಕಂಡ ದಿನ ಆ ವಿಭಾಕರಡ ಮಾತ್ರ ತಾನೆ ಆ ಕಲ್ವೆ ವಿಭಾಕರ ಇತ್ತೆ ನಿನ್ನ ಮನಸ್ಸೆಲ್ಲ ಕಂಡಿಯೇನಾ ಆನಿ ಸರ ಕಂಡಿಯೇ ಇನಿ ಮನಸ್ಸು ಕಂಡಿಯೇ ಒಂತು ಆಗಿ ಇನಿ ಕಲ್ಪ ಬುದ್ಧಿ ಚಂದ್ರಸೇನ ಅರಸುಳ್ಳ ಪಂಡದು ಆನೆ ಇನಿ ತರನೆ ಗಡಪವೆ ಹೋಯ ಓ ಪನು ಅರಸುಲೆಗಲ ಎನ್ನಂಚಿನ ಪ್ರಾಯೋಬೈದಿನ ಮಗಲುಲ್ಲಲು பொன்னன உடல்த விஷய ಎಂಚಿನಂದು ಅರೆಗಲ ತೆರಿಯು ದ ಅರೆಗೆಂಕಲ ಪ್ರೀತಿದ ವಿಷಯ ತೆರಿಂಡ ಎನ್ನಲ ವಿಭಾಕರನಲ ಮದ್ವೆ ಮಲ್ತು ಬಿಡುವೇರು ಈರಾಯಿಗೆ ತೆಲ್ಪುನು ಚಂದ್ರಸೇನ ಅರಸುಲು ಈ ಸುದ್ದಿ ನಿಕೆ ಮದ್ವೆ ಮಲ್ಪುವೇರ ಅಂತ ಮಂಗಲಾರತಿ ಮಲ್ಪುವೇರ ಅಂದಯ್ಯ ಅಲ್ಲೋರಿಕೆ
ಇತ್ತೆ ಆ ಕಲ್ವೆ ವಿಭಾಗರೆ ಮದ್ಮೆ ಈ ಮದ್ಮಲತ ಅಂದು ಅಂಚಂಡ ಮದ್ಮೆ ದಾನಿ ಕರಿಯ ನೀರು ಕಟ್ಟು ಕಂಡೆನೆ ಬಡಿದ್ಯಾ ಇದೇವಾ ನರಮಾಣಿಯ ಹ? ಓಲಾಂಡಲ ಬೊಡಿತಿ ಕಣ್ಣನ್ಯಾಗ ಕರೆಮಣಿ ಕಟ್ಟು ನೊಂಡ ಕರಿಮಣಿ ಕಟ್ಟಿನ ಆಂಡ ಒಂದು ಸತ್ಯನೇ ಇಂದ ಇನಿ ನಿನ್ನ ವಿಭಾಗರಾಗಿ ನಿಕ್ಕ ಕರಿಮಣಿ ಕಟ್ಟರೆ ಆಗ ಕೈ ಓಡತ್ತೆಯ ಸಲ್ ಮಾತಿ ರುಚಿ ಜಾಸ್ತಿ ಮಾತಿರೇನ ಭಾವೆ ಬಂದದುವೆ ಎನ್ನ ವಿಭಾಕರನು ದಾದಂದಿ ಎನ್ನದಯ ಎಡ್ಡೆ ಗರಡಿ ಸಾಧನೆ ಮಲ್ದಿನ ಪೊರ್ಲುದ ಕೈಯಾರ್ನ ಅಲ್ಲಲಿಕ್ಕೆ ಅಂದು ಎಡ್ಡ ಗರಡಿ ಸಾಧನೆ ಮಲ್ದಿನ ಪೊರ್ಲುದ ಕೈ ಇತ್ತಂಡು ಆಂಡ ಆ ನಿನ್ನ ಮುತ್ತದ ಸರ ಕಂಡದಿ ನೆಕ್ ಚಂದ್ರಸೇನ ಅರಸುಲು ದಾದ ಮಲ್ದಿರ ಗೊತ್ತುಂಡ ನಿಕ್ ದಾದ ಮಲ್ದಿರ ಗೊತ್ತುಂಡ ದಾದ ಮಲ್ದಿರು ఆయన కైక్కరిన్నే కడపదేరు ಹೆಚ್ಚಿನ ಬಾವ ಈ ಸತ್ಯ ಬರುವುದಿಲ್ಲನ ಅಂದು ಎನ್ನ ವಿಭಾಗರನ ಕೈಕಾರನ ಕಡಪಾಯಾರೆ ಅಯ್ಯೋ ಎನ್ನ ಜೀವನೇ ಹಾಳಾದ ಕೋಟೆ ಬಾವ ಏನ್ ಕರೆ ವರ ತೋಡು ಅರಿಡ ಪಾತಿರುಡು ಓಡಾಡ ನಿನ್ನ ಕಾರ್ ಬತ್ತುವೆ ಲಕ್ಕ ಅಲ್ಲೊಲಿಕೆ ಲಕ್ಕ ಅಲ್ಲೊಲಿಕೆ ಆ ಕೈಕಾರದಾಂತಿನ ಯುವಕರಡೆ ನಿಕ್ಕ ಆತಲ ಮೋಕೆನಾ ಅಂದು ಬಾವ ಏ ಬಾರಿ ಎನ್ನ ಮನಸ್ಸು ಕಂಡದಿರ ಆರಿಯೇ ಯಾನು ಅರ್ನಾಲಾದು ಪೋತೆ ಆರ್ಯ ಎನ್ನ ಕಣ್ಣನಿ ಆರ್ಯ ಎನ್ನ ಸರ್ವಸ್ವ ಆರದಂತೆ ಇಂಕ ಬದುಕನೆ ಸಾಧ್ಯ ನೆಂಜಿ ಅಯ್ಯಯ್ಯೋ ಅಯ್ಯಯ್ಯೋ ಅತ್ತು ನಿನ್ನ ಮನಸ್ಸು ತಿನ್ನಿನ ಕೂಡಲು ತಿಂಜಿನಾಗ ಪಾತರಕ್ಕೆ ಎನ್ನಾಗ ಎನ್ನ ಪಂಜು ಸೂಬರೊಂದುಂಡು ಅಲ್ಲೊಲಿಕೆ ಏನಾಡು ತಪ್ಪಾಂಡು ಮಾರಿದೆ ತಪ್ಪಾಂಡು ಇಂದ ಯಾನಿ ನಿನ್ನೆ ನಿತ್ತು ದೀತಿನ ಪ್ರೀತಿನಿ ಈ ಗಲಿಗಡೆ ಈ ಪೊರ್ತುಡೆ ಬುಡ್ದು ಬುಡಿಯೇ ಬೊಕ್ಕ ಎನ್ನಡ್ದು ನಿಕ್ಕ ತಾತ ಉಪಕಾರ ಹೊಡ್ಕೊಂಡು ಜ್ಞಾಪನ್ ಮಲ್ಪುವೆ ಬಾವ ಹೆಂಗ್ ಕರೆ ಬರ ತೋಡು ಅರೆಡ ಪಾತೆರಡು ಅಲ್ಲೊಲಿಕೆ ಅವು ಮಾತ್ರ ಎಪ್ಪುಗಳ ಸಾಧ್ಯ ಇಜ್ಜೆ ಅಲ್ಲೊಲಿಕೆ ದಾಯ ಗೊತ್ತುಂಡ ಆಯ ಮುತ್ತದ ದರ ಕಂಡು ದಿನಕ್ಕೆ ಆಯನ ಕೈಕಾರು ಕಡ್ಪದು ಓಲ ಕಾಡದ ನಡುಡು ದೀತೆರಿಗೆ ಅವತ್ತಂದೆ ಈ ಊರದಾಗಲು ಆಯಾಗ ಏರಂಡ ನುಪ್ಪು ನೀರು ಕೊರಿಯರಂದಾಂಡ ಅಕಲೆಗಲ ಅವೇ ಶಿಕ್ಷೆ ಪಂಡದು ಡಂಗುರಲ್ಲ ಸಾರಿಸಿದಾರೆ ಊರು ಕೊಡಿ ಕಡೆ ಅಂಡ ಒಲ್ಲಲಿಕ ಅವು ಮಾತ್ರ ಎಪ್ಪುಗಳ ಸಾಧ್ಯ ಇಜ್ಜೆ ಅಲ್ಲೊಲಿಕೆ ಬಾವ ಹೆಂಗ್ ಕಾರಿತ್ತಿನ ಜಾಕೆಟ್ ತೋಸಲವರ ಈ ಬುಲಿಪೋಚಿ ಯಾನುಲ್ಲೆತ್ತ ಆಯೆ ಓಲಿತ್ತಿನಲ್ಲ ನಾಡೊಂದು ಬತ್ತದು ನಿಕ್ಕ ಬತ್ತದೆ ಅಂತ ತೆರಿಪೆ ಬೊಕ್ಕ ನಮ್ಮ ಒಟ್ಟಿಗೂ ಪೋಯಿ ಈತ ಇಲ್ಲ ನಂಜಿ ಪೋ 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 ಬುಲಿಪೋಚಿ ಪೋ ಪೋ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಒಪ್ಪುನ ಧೀರೆ ಧೀರೆ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ಅತ್ತಿಯ ಭೀಮಣ್ಣ ಇತ್ತೆ ಆ ಪ್ರಧಾನಿ ಬಟ್ಟಿನ ನಾಡೊಂದು పోతున్న ಕಾಮಣ್ಣನದಾಲ ಸುದ್ದಿ ಉಂಡ ಭೀಮಣ್ಣ ಬಟ್ಟಿಲಜ್ಜಿ ಪುಡಹಿಲಜ್ಜಿ ಕುದುರೆ ಏರಪೋತಿನ ಕಾವಂದೆರು ಓಡೆಪೋತೆರೆಂದು ಗೊತ್ತುಜ್ಜಿ ಕಾವಂದೆರ ನಾಡೊಂದು ಪೋತಿನ ಪ್ರಧಾನಿ ಬಟ್ಟಿಲು ಪಿರವೈಜ್ಯರು ಪ್ರಧಾನಿ ನಾಡೊಂದು ಪೋತಿನ ಕಾಮಣ್ಣೆ ಓಡೆ ಪೋತೆ ಎಂದು ಗೊತ್ತುಜ್ಜಿ ಅಂದ ಒಂದು ವಿಷಯ ಎಂಚಿನ ಅಂದ್ರೆ ಕೊಂಜಿಲ ಅರ್ಥ ಬುಜಿಯೆ ಒಂದು ವ್ಯಥತ್ ಭೀಮಣ್ಣ ಬಕ ಒಂದು ವ್ಯಥತ್ ಹಾ ಉಜ್ಜಯಿನಿದ ಕತೆ ಹಾ ಅತ್ತಿಯ ಹಾ ಅರಸುಲು ಊರು ಬಿಡ್ದು ವರ್ಷ 7ರ ಕರಿಂಡಲ ನಮ್ಮ ಈ ಉಜ್ಜಯಿನ ಜನಕುಲಿಗೆ ಅರಸುಲ ನಮಿತ್ತಿನ ಭಕ್ತಿ ವಿಶ್ವಾಸ ಎಣ್ಮೆದ 7 ಭಾಗದ ಆತಲ ಕಮ್ಮಿ ಆತು ಜಿತುಲ ಅವು ಅವೇಂ ಕಚ್ಚಿರಾಪುನಿ ಸತ್ಯದ ಪಾತೆರ ಇರ್ನ ಅತ್ತ ಹಾ ನಮ್ಮ ಊರದ ಜನಕುಲು ನಮ್ಮ ಅರಸುಲು ಎಡ್ಡೆಡೆ ಪಿರ ಬರಡು ಬಣ್ಣದು ಇಜ್ಜಾಂದಿನ ದೈವ ದೇವರಿಗೂ ಪೂರ ಪರಕೆ ಬನ್ನೊಂದುಲ್ಲೇರಿ ಪರಕೆ ಮಾತ್ರ ಬೊಕ ಕೆಲವರು ಉಪವಾಸಲ ಬತ್ತದೇರು ಬನ್ಪೆ ಏತು ದಿನ ಮುಟ್ಟ ಪಟ್ಟಪರಕ್ಕೆ ಪನೊಂದು ಉಪವಾಸ ಕುಳ್ಳೊಂದು ಆ ವಿಕ್ರಮಾದಿತ್ಯ ಅರಸುಲಿನ ಕಾಪೇರಿ ಬಣ್ಣದು ಯಾನ ತುಪ್ಪೆ ಯಾನು ಈ ಉಜ್ಜಯಿನಿದ ದಂಡದ ದಳವಾಯ ಆಂಡು ಅಂದ್ ಇಚ್ಚಿನಾಂಡ ಈ ಉಜ್ಜಯಿನಿ ಏಪನೆ ಪಗೆ ಮಾರಿಲ್ಲ ಸೊತ್ತಾದು ಪೋತು ಅಂದ ಅತ್ತ
ಇರ್ನ ನೂದೆಕ್ಕು ನೂದು ಪಾತರ ಸತ್ಯ ಅತ್ತ ಮುಲ್ತ ಜನಗಳೇ ದಾದ ಗೊತ್ತುಂಡಿ ಒಕ್ಕ. ತಾಂಡೇರ್ದ ಭಯ ಉಂಟ ಬೆನ್ ಪೇರು ತಿನ್ ಪೇರು ಜಪ್ಪು ಪೇರು ಮಣ್ಣನೆಲ್ಲಕೊಂದು ಪೋಪೇರು ಅವೇ ಈ ಊರಿಗೂ ಏರು ಬರ್ಪೇರು ಏರು ಪೋಪೇರು ಏರ್ನ ಮುತ್ತಿಗೆ ಹಾಕೊಂಡು ಬಂದ ಅಗಲೇ ಗೊತ್ತುಂಡ ನಾಳೆ ಅಗಲೇ ಕಾಯ್ತಾಲ ಗೊತ್ತುಜ್ಜಿ ಅವು ಒಂಜೋಲೆ ಗೊತ್ತಾವಣಂದ ಈರುವರ ಸೈಯೋಡು ದಾದಪಂಡ ಏನಾನು ಸಯ್ಯರ ಬಲ್ಪನ ದಾನ ತಿಂದಿನ ಕುತ್ತುರಾದಿಕ್ಕೆ ಅತಿ ಉಜ್ಜನದ ನೀರು ನಿಕ್ಕಲ ಮುಗಿರ ഞാൻ അഞ്ച പണ്ടിന് അത്ത് തനിക്കുല്ലേ ಅಂಚ ಬನ್ನಿ ಇರ್ನ ಸಾಮರ್ಥ್ಯ ಇರ್ನ ಧೈರ್ಯ ಈರ್ ಎಂಚಿನ ಜನ ಪಂಡದ ಈ ಊರ್ದ ಜನಗಳಿಗೆ ಗೊತ್ತಾವಡುಂದ ಇತ್ತೆ ಮೂಲೆಯನ್ನ ಸಾಮರ್ಥ್ಯ ಹಾ. ಮೂಲೆಯನ್ನ ಪಿಸ್ಸಾದಿಗೆ ಸರಿಗೆ ದಾದ ಎಂಚಿನ ಪಂಡದ ಗೊತ್ತಾವಡುಂದ ಯಾನು ಆಯ್ನಾತ್ ಬೇಗ ಈ ಉಚ್ಚೈನದ ಸರ್ವಾಧಿಕಾರನು ಕೈವಶ ಮಲ್ಪೋಡು ಒಕ್ಕತುಲ ದಾದ. ಎನ್ನ ಬಿರ್ತದ ಬಿರ್ತಾಲಿಕದ ಪೊರ್ಲುನು ಅದೇ ತೂಕದಾದವದಾಪನು ಮಾಡಿದು ಹೌದು ಬಲ போய் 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 ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುಮೂರು ನಮ್ಮಂದಿನ ಕಲೆನ ರಾಶಿಗೆ ಒಪ್ಪುನ ಧೀರೆ ಧೀರೆ ಇರೇ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುಮೂರು ನಮ್ಮಂದಿನ ಕಲೆನ ರಾಶಿಗೆ ಒಪ್ಪುನ ಧೀರೆ ಧೀರೆ ಇರೇ ಗ್ರಾಚಾರ ಪತ್ತಾದ ಶಕ್ತಿಯ ನೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವೇರಿ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ನಂಬಿನ ಕಲೆಗೆ ಇಂಬು ಕೊಟ್ಟಿನ ದೇವೇರಿ ಇರುಮೂರು ನಮ್ಮಂದಿನ ಕಲೆನ ರಾಶಿಗೆ ಒಪ್ಪುನ ಧೀರೆ ಧೀರೆ ಇರೇ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುಮೂರು ನಮ್ಮಂದಿನ ಕಲೆನ ರಾಶಿಗೆ ಒಪ್ಪುನ ಧೀರೆ ಧೀರೆ ಇರೇ ಗ್ರಾಚಾರ ಪತ್ತಾದ ಶಕ್ತಿಯ ನೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವೇರಿ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನಿ ಅಜಿಪತ್ತ ನಾಲು ವಿದ್ಯೆ ತೆರೀನ ರಾಜಾದಿರಾಜಗೆ ಚಕ್ರವರ್ತಿಯಾದ ಮೆರೆಯಿನ ಶತ್ರುದಾಂತಿ ಮರ್ಯಾದೆ ಪುರುಷಗೆ ಪೊಗ್ಗುದುಡು ಏಳರೆ ಶನಿ ಏಳರೆ ಶನಿ ಏಳರೆ ಶನಿ ಈ ಕಾಳಿದಾಸರದಿ ಬಲಿಮೆ ಇದ ಮುಟ ಪೊಟ್ಟಾತಿಜಿಯ ಚಕ್ರವರ್ತಿಲು ತಾಮಲಿಂದ ಪೊರಟಿ ಉಲ್ಲೇರೆ ಬಂದು ಎನ್ನ ಬಲಿಮೆಡು ತೋಜಿವ ಇದನ್ನು ಅಂಡ ಎನ್ನ ಬಲಿಮೆದ ಪ್ರಕಾರ ಅರ್ನ ಪುದರ್ಲ ಏಸಲ ಬದಲಾತಿಂದು ದೇ ಇರ್ನ ಪಾತ್ಯಾರ ಕೇನ್ ಕೇಂದು ಇರ್ನ ಪಿರೋಡು ಬತ್ತ ಬತ್ತ ಎನ್ನ ಸೊಂಟ ಒಂಜಿಲ ಕಾತೀನಿ ಅಂದ್ಯ ಇಡೀ ತಾಮಲಿಂದ ಪೊರಡು ನಾಂಡಲ ಚಕ್ರವರ್ತಿಲು ಓಲ್ನ ನಾಡು ತೂವರ ದಿಕ್ಕಜೆ ಎಂಚ ಎನ್ ಕುಡಾರ ಬಲಿಮೆದಿರು ತೂವಡ ದಾಸ ಐಪಿನ್ ತೂಲೆ ತೂಲೆ ಪಂಡಿತರೆ ಬಲಿಮೆ ತೂಪೆ ಅಂದು ಮನ್ಪಾರು ಅಂದು ಆಯ್ತ ನಡುಡು ಕೂಡ ನರಕ್ಕು ವರದೆ ಆಗಿ ಯಾನು ಓಲು ನರಕೆಯ ಕಮಣ್ಣ ಇದನ್ನು ಕಣ ಕಟ್ಟೊಂದಿಜ್ಜದ ಅಲ್ಲಿ ಅಲ್ಲಿ ಕಾಡದ ನಡುಟು ನರಕುನ ಶಬ್ದಕ್ಕೆ ಏನೊಂದುಂಡು ಓ ಹೋ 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 ಇನಿ ಅಮಾಸತ್ತಯ್ಯ ಅಮಾಸದ ರಾತ್ರಿ ದಾನಿ ಕಾಡಿಡು ಸೈತಿನ ಕಲ ಸಂಚಾರ ಪುಣ್ಗೆ ಸರಿ ಇರ್ಬಣ್ಣೆ ಪಂಡಿತರೆ ಒಂದು ಎನ್ನ ನೇಲಮ್ಮೇರ್ನ ಆಸ್ತಿಗಾತ್ರ ಅರ್ನ ಮಗನ ಕೈಕಾರ ಕಟ್ಟದ ಕೇಳ್ತೇರ್ಗೆ ಒಲ್ಲ ಆಯಮಿನಿ ನರಕು ನತ್ತದ ಅಮ್ಮಣ್ಣ ನಿಕೊಂದು ಸೊರನು ಒಲ್ಲ ಕೇಂಡಿ ಲೆಕ್ಕ ಪೂಜ ಪಂಡಿತರೆ ವರ ಮಂತು ಪೋಯಿ ಎಂಕ ಪೋಡಿಗೆ ಒಂದುಂಡಿಯ ಪೋಯೆ ವರ ಅತ್ತಿಯ ನಿಕೊಂದು ಸೊರನು ಒಲ್ಲ ವರ ಪೋಯೆ ಬಲೆ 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 ಬೊಟ್ಟು ಬೊಟ್ಟು ಎಂಕ ಪೋಡಿಗೆ ತಾಯಿ ಚಾಡು ಇತ್ತೆ ಮುಲ್ತ ಎನ್ನ ಕಣ್ಣೆದುಡೆ ಪೋಯಿನಗಳು ಎನ್ನ ಆಸ್ಥಾನ ಕವಿಯಾಯನ ಕಾಳಿದಾಸರ ಬಕ್ಕ ಊರು ಕಾಪನ ಬಂಟೆ ಕಾವಣ್ಣೆ ಅಂತ
ತಾಯಿಗೆ ಮುಗಲಿಗೆನ್ನ ಗುರ್ತ ತಿಕ್ಕಂತೆ ಪೋಡು ತಾಯಿಗಿಂಚಾಡು ಕೊಂಜಲ ಅತ್ತನೇ ಅವನಿದ್ದಂತ ಊರಲ ವಿಚಿತ್ರವಾದೇ ತೋಚುಂದುಂಡು. ನೀಲಾಂಜನ ಸಮಾಭಾಸಂ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ಒಂದು ಮಾತನಿಕ್ ವಿಚಿತ್ರವಾದ ತೋಜೊಂದುಂಡತ ಏರವು ಏರವು ಗುರ್ತ ದಿಕ್ಕಜ ವಿಕ್ರಮ, ಗುರ್ತ ದಿಕ್ಕಜ ನಿನ್ನ ಅರಂತಡೆದ ಕನ್ನಡಿನ ಗರ್ತು ಪಾದಿನಾಯಿ, ನಿನ್ನ ಕನ್ನಡ ಬತದ ನಿಕ್ಕು ಎಚ್ಚರಿಕೆ ಕೊರಿನಾಯಿ. ಕುದುರೆ ಮಾರ್ನಾಯನ ರೂಪುಡು ಮತದ ನಿನ್ನನ್ನು ದಿಕ್ಕು ಪಾಲ್ ಮಲ್ನಾಯೇ, ಕಲ್ಲುವೆನ್ನ ಕೈಗೆ ದಿಕ್ಕು ಮೂಡ್ದು ನಿನ್ನನ್ನು ಕಾಡು ಪಾಲ್ ಮಲ್ತಿನಾಯೇ. ಇಂಥವನಿನ ಬಿಸಾದಿಗೆದ ಪಾತೆರನು ವಾವ ರೀತಿಡಿ ವಿಕ್ರಮನ ಬೆರಿಪತ್ತದು ಎಂಚೆಂಚಿನ ಕಷ್ಟ ಕೊರ್ತಾಯ ಬಂದು ಪಟ್ಟಿ ಪಟ್ಟಿಯಾದ ಪನಂದುಲ್ಲನ ಈಲ ಒಂಜಿ ದೇವರ ನಿನ್ನ ಪುದರ್ದ ಒಟ್ಟಿಗೆ ಈಶ್ವರ ದೇವರನ್ನ ಪುದರ್ನ ಸೇರಾದ ಶನೀಶ್ವರೇ ಬಂದು ಜನಗಳು ಭಕ್ತಿಡಿ ನಿನ್ನನ್ನು ಪೂಜೆ ಮಾಡ್ತಂದುಲ್ಲೆ. ಆಂಡ ಆಂಡ ಎನ್ನ ಪಾಲವಿ ಶನೀಶ್ವರಲತ್ತು ಶನಿ ದೇರ್ಲತ್ತು ಈ ಒಂಜಿ ಬಜಿ ಶನಿ ಬಜಿ ಶನಿ. ನೆರು ವಿಕ್ರಮ, ನೆರು ನಾನಾತು ನೆರು ಕುಡಾತು ನೆರು ನಿಕ್ಕು ನೆರೆಯರೆ ಬೋಡಾದೆ ನಿನ್ನ ನಾಲಾಯನಿಯನ್ನು ಒರಿಪಾದು ಕೊಡಲೆ. ಈ ಕಲುವೆ ಆಗ್ತಿದಲ್ಲ ಕಲುವೆ ಆಗ ಎನ್ನ ಕಾಣಿಗಳು ಆ ಚಿತ್ರದ ಪಕ್ಕಿ ಆ ಶರಣು ನಿಂಗದೆ. ನಿನ್ನ ಸಾಮಂತ ರಾಜಗಳ ನಿನ್ನ ಗುರ್ತದಾಂತೆ ಪೋಂಡು ಚಾಕಿರಿದ ಕಲಿಗಳ ನಿಕ್ಕು ನೀರು ಕೊರ್ಪಿನ ಬುದ್ಧಿ ಮರಂದ ಪೋಂಡು ಎನ್ನ ಕಾರಣಿಗ ಬಂದು ತಿರಿದಿಲ್ಲ. ನಿನ್ನ ಅಹಂಕಾರ ನಿನ್ನ ಚದಿನಿ ಬುಡೊಂದು ಚಾ, ನಿನ್ನ ಚದಿನಿ ಬುಡೊಂದು ಚಾ. ಅಂದು ಎಂಕು ಎನ್ನನೇ ಹಠ ದಾಲ ತಪ್ಪು ಮಲ್ಪಂದಿನ ಎಂಕು ಯಾಪೈ ಎಂಕು ಬೆರಿ ಬತ್ತದ ಕಷ್ಟ ಕೊರಿಯಲು ಶುರು ಮಲ್ತನ ಆನಿರ್ದಿಂಚಿ ಎನ್ನ ಪಗೆಮಾನಿ ಎನ್ನ ಎನ್ನ ರಟ್ಟು ಕೈ ಕಾರಲ್ಲ ಕಡ್ಪಾಯನ ಈ ವಿಕ್ರಮನ ಜೀವೋಡು ಒಂಜಿಚೂರು ದಕ್ಕೊಬ್ಬನು ಬಿಟ್ಟ ವಿಕ್ರಮೆ ಯಾಪ್ಪಲ ನಿಕ್ಕು ತರ ತಗ್ಗಾವಯ್ಯ ಯಾಪ್ಪಲ ತರ ತಗ್ಗಾವಯ್ಯ. ಯಾನು ಸೂರ್ಯನೇ ಗುರ್ತುಜಿ, ಚಂದ್ರನು ಗುರ್ತುಜಿ, ರಾಮನು ಗುರ್ತುಜಿ, ಕೃಷ್ಣನು ಗುರ್ತುಜಿ, ಬ್ರಹ್ಮನು ಗುರ್ತುಜಿ, ಈಶ್ವರನು ಗುರ್ತುಜಿ. ఒక ನಿನ್ನ ಲೆಕ್ಕಂತಿನ ನಿನ್ನಂಚಿನ ಅಲ್ಪ ಮಾನವರು ಬಿಡುವೆನ ವಿಕ್ರಮ, ನಿನ್ನನು ಬಿಡುವೆನ. ಜನನು ಬಿಡು ಬಂದು ಯಾನೋಲು ಪನಂದುಲ್ಲೆ ಏತ್ತು ಸಮಯ ಮುಟ್ಟ ನಿಕ್ಕಿ ಅನ್ನೋದು ಪತೊಂಡ್ರೆಗುಂಡ ಆತ್ತು ಸಮಯ ಪತೊಂಡೆ ಆಡ ಈ ವಿಕ್ರಮೆ ಯಾಪ್ಪಲ ನಿಕ್ಕು ತರ ತಗ್ಗಾವಜೆ ಇಂದೊಂಜಿ ಪಾತೆರ ಸುಣ್ಣದ ಬೊಟ್ಟು ಬಂದಿ ಅನ್ನಲ್ಲ. ವಿಕ್ರಮ, ಈ ಶನೀಶ್ವರಿ, ಈ ನಿನ್ನ ಶನಿ ನಿನ್ನನ್ನು ವಾವ ನಮುನೆದ ಉರುಳು ದಿಕ್ಕಾದು ಕೊಬ್ಬಾವೆ ಪಂಪಿನೆನು ಈ ಅನುಭವಿಸಿದೆ ತೂಲ. ಈ ಅನುಭವಿಸಿದೆ ತೂಲ ವಿಕ್ರಮ, ಈ ಅನುಭವಿಸಿದೆ ತೂಲ. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ತಂ ನಮಾಮಿ ಶನೈಶ್ಚರಂ.
ಬಾಜೆಲ್ಲ ಒಂದುಂಡ ಪಣ್ಣನ ಜೀವನ ಸಾರ್ಥಕ ಆಪಿನಿ ಅಲ್ಲ ಮದ್ಮೆಟ್ಟು ಪಕ್ಕಗೆ ಮುಂದು ತೆರೆದಿನದಲ್ಲ ಪಾತ್ರ ಎನ್ನ ಅಪ್ಪೆಲ್ಲು ಉಜ್ಜಯಿನಿಡು ಕಂಡನಿಲ್ಲ ತಾಮಲಿಂದ ಪುರುಡು ಯಾನಿದ್ದ ಅಪ್ಪೆಲ್ಲಡ್ದು ಪಿರ ಕಂಡನಿಲ್ಲದು ಪೂಂಡುಲ್ಲ ಬಾಜೆಲ್ಲ ಒಂದುಂಡ ಒಂಜಿ ಬೊಟ್ಟ ನೀರು ಕೊರಲ್ಲ ಏರವು ಒಂಜಿ ಬೊಟ್ಟ ನೀರು ಕೊರಲಪ್ಪ ಏರ ನರಪಿನ ಶಬ್ದಕ್ಕೇನು ಅವಳ ಈ ಕಾಡ ಸಾದಿಡು ಸ್ವಲ್ಪ ಏರ್ಲ ತೋಜೊಂದು ಜರ ಏನದು ಅಯ್ಯೋ ದೇವರೇ ಯಾನ್ ಓ ದೃಶ್ಯ ಎನ್ನ ಕಣ್ಣುಡು ತೂಂದುಲ್ಲೆ ಈ ಪುಣ್ಯಾತ್ಮನ ರಟ್ಟು ಕೈಗಾರ್ಲ ತುಂಡಾದು ಪೋತುಂಡೆ ಕೈಗಾರ್ಡು ನೆಟ್ಟರ ಅರಿಯೊಂದುಂಡು ಯಾನಿತ್ತದಾದು ಮಲ್ಪು ಬಾಜೆಲ್ಲ ಒಂದುಂಡಪ್ಪ ಒಂಜಿ ಬೊಟ್ಟ ನೀರು ಕೊರೇನಪ್ಪ ಬಾಜಲಪ್ಪೆ ಅಂದಪ್ಪ ನೀರು ಕೊಡಿ ಅಯ್ಯೋ ದೇವರೇ ಸ್ವಲ್ಪ ನೀರು ಬೋಲುಂಡು ನೀರ್ಲ ತೋಜೊಂದುಂಟೆ ನೀರು ಸಮಾಧಾನ ಮಾಡ್ತಂದೆ ಯಾನಿತ್ತೆ ಪೋದು ನೀರು ಪತ್ತೊಂದಪ್ಪ ಅಪ್ಪ ಈ ಕಾಡ ಸಾದಿಡೆ ದೂರ ಬಂದಿಲ್ಲಪ್ಪ ಯಾನು ತಾಮಲಿಂಗಪುರದ ಗಾಣದ ರಾಮಣ್ಣನ ಮರ್ಮಗ ಗಾನುಡಿ ಎಣ್ಣೆ ತೆತ್ತದು ಮಾರನವೇ ಎಂಕಲ ಕೆಲಸ ಎನ್ನ ಪುದರು ಶಿಶಿಲೆ ಪಂಡು ಎನ್ನ ಅಪ್ಪೆಲ್ಲು ಉಜ್ಜಯಿನಿಡು ಅಲ್ತೆಡ್ದು ಪಿರ ಕಂಡನಿಲ್ಲದು ಪೋಂದಿಲ್ಲ ಉಜ್ಜಯಿನಿ ಅಂದುದಾಯ ಉಜ್ಜಯಿನಿದ ಪ್ರಜಕುಲು ಮಾತ ಸಂತೋಷುಡೆ ದಿನ ಕಳೆ ಬಂದಿಲ್ಲರಪ್ಪ ಉಜ್ಜಯಿನಿ ಪ್ರಜೆಕುಲು ಈ ಸ್ವರನು ಯಾನು ಓಲ ಕೇಂದಿಲಕ್ಕ ಉಂಡು ಅಂದು ಈ ಸ್ವರನು ಯಾನು ಕೇಂಡೆ ಸತ್ಯಪಲ್ಲಿ ಈ ರೆಂಗಲ್ ಅರಸುಲತೆ ದಾಯಿಗ ಮಣಿ ಪೂಜಾರಿ ಪಾತೆಲ್ಲೆ ಉಜ್ಜಯಿನಿದ ಸಮಸ್ತ ಪ್ರಜೆಕುಲ್ನು ಒಂಜೈ ದೃಷ್ಟಿಡು ತೂವಂದಿತ್ತಿನ ಇರೆಗ ಕೈ ಮಗಿದಕ್ಕೆ ಏನೊಂದಿಲ್ಲ ಇನ್ನ ಕೈಗಾರನ ತುಂಡು ಮಲ್ತದು ಈರೆ ಈ ಸ್ಥಿತಿಗೆ ಬಂದಿನ ಚಾಂಡಾಲಿಯರು ಏರಿಂದು ಬರ್ಲಿ ಮೈಮಾ ಪುರುಷರೈನ ಎಂಕಲ ಪೆತ್ತಿನ ಅಪ್ಪೆಗೆ ಸಮಾನವಾಯಿನ ಅರಸಲಿಗ ದಾಗಿ ಶಿಕ್ಷೆ ಬುಲಿಪಡಪ್ಪ ಬುಲಿಪಡ ಎನ್ನ ಗ್ರಹಚಾರನೇ ಸರಿಜಿ ಯಾನ್ ಶನಿಪತಿನಯ್ಯ ಶನಿನ ಕಾರ್ನಿಕೊಡು ಎನ್ನ ಸಾಮಂತೆ ಚಂದ್ರಸೇನೆಗೆ ಎನ್ನ ಗುರ್ತ ತಿಕ್ಕಂದು ಪುನಗ ನಿಕ್ಕಾಂಡಲ ಎನ್ನ ಗುರ್ತ ಎಂಚತಿ ಕಣಪ್ಪ ಎಂಚತಿಗೆ ಅರಸುಲೆ ಕೈಗಾರ ಕಳೆಯೊಂದಿನ ಈ ಸ್ಥಿತಿ ಇಟ್ಲ ಉಜ್ಜಯಿನಿದ ಪ್ರಜೆಕುಲ್ನ ವಿಷಯ ಇರು ಪ್ರಶ್ನೆ ಮಲ್ತಿನೈಟ ಆತ್ರನೇ ಎಂಟು ಸಂಶಯ ಪುಟ್ಟುಂಡು ವಜ್ರ ಓಲು ಒಲ್ಪ ಇತ್ತುಂಡಲ ಆಯ್ತ ಬೊಲ್ಪು ಕಡಿಮೆ ಅವಂದು ಅರಸುಲೆ ಈರು ಎನ್ನೊಟ್ಟುಡು ಎನ್ನ ಇಲ್ಲಡೆಗ ಬಲೆ ಅಪ್ಪ ನಿನ್ನ ಅಪ್ಪೆಮ್ಮೆ ನಿಕ್ಕ ಪುದರದಿಗಿನ ಸುಶೀಲೆ ಪಂದು ಸಾರ್ಥಕಾಂಡಪ್ಪ ನಿನ್ನ ಪುದರ ಲೆಕ್ಕಂತನೇ ನಿನ್ನ ಗುಣ ಆವ ಅಲ್ಲ ಅಂಚಂತೆ ಈ ಕೆವಿ ಕೊಡ್ತಕ್ಕೆ ಅಲ್ಲ ಚಂದ್ರಸೇನ ಅರಸನ ಆ ಡಂಗ್ರದಾಯ ಸಾರುನ ಆ ಡಂಗ್ರನಂತೆ ಕೆವಿ ಕೊಡ್ತಕ್ಕೆ ಕೇಳಪ್ಪ ಕೇಳಿ ತಾಮಲಿಂಗಪುರದ ಅರಸು ಶ್ರೀ ಚಂದ್ರಸೇನ ಮಹಾರಾಜನ ಆಜ್ಞೆಯನ್ನು ಕೇಳಿ ನಂದಿ ಶ್ರೇಷ್ಠಿ ಪಂಪಿನ ವ್ಯಾಪಾರಿನ ಇಲ್ಲಡ ಮುತ್ತುದ ಸರ ಕಂಡಿನ ಪರವೂರ್ತ ವಿಭಾಗರೆ ಪಂಪಿನ ಕಲ್ಲುವಾಗ ಊರ್ದ ನ್ಯಾಯದ ಪ್ರಕಾರ ಕೈಕಾರ ಕಟ್ಟುವ ಶಿಕ್ಷೆ ಕೊಟ್ಟು ಕೈಕಾರ ಕಲೆ ಹೊಂದಿನ ವಿಭಾಗರಗ ತಾಮಲಿಂಗಾಪುರ ಪ್ರವೇಶ ಮಲ್ಪದ ಲೆಕ್ಕ ಗಡಿಪಾಡು ಶಿಕ್ಷೆ ಕೊಟ್ಟು ಆಯದ ಏರಾಂಡಲ ಉಣ್ಣಿಯರೆ ತಿನ್ನಿಯರೆ ಅಂತಂದ ಆಶ್ರಯ ಕೊರುಂಡ ಕಠಿಣ ಶಿಕ್ಷೆ ಒಂದು ಚಂದ್ರಸೇನ ಮಹಾರಾಜನ ಅಪ್ಪನೆ ಕೇಳಪ್ಪ ಕೇಂಡನಪ್ಪ ಕೇಂಡನ ಕೇಂಡ
ಶಾಂತರಸಲು ಕೊರಪಿನ ಶಿಕ್ಷದ ಸಂಗತಿಯನ್ನು ಕೇಳಿದೆ. ಮಾತೆರೆಗ್ಲ ಉಪಕಾರ ಮಲ್ತೊಂದು ಬದುಕೊಂದಿತ್ತಿನ ಇರೆಗ್ ಯಾನಂಜಿ ಎಲ್ಲಿಯ ಉಪಕಾರ ಮಲ್ತಿಜುಡ ಉಜ್ಜೈಂಡ್ ಪುಟು ಬಲತು ದಾದ ಪ್ರಯೋಜನ ಪನ್ನಿ ಅರಸುಲೆ ಚಂದ್ರಸೇನ ಅರಸಲು ಕೊರಪಿನ ವಾ ಶಿಕ್ಷೆ ಎಲ್ಲ ಇರ್ನ ಸುಖಕ್ಕೆ ಬೋಡಾದು ಯಾನ ಅನುಭವಿಸಲು ತಯಾರಾದುಲ್ಲೆ ಬಲ ಅರಸುಲೆ ಇದು ಎನ್ನಟ್ಟುಗೂ ಎನ್ನ ಇಲ್ಲಡೆಗೆ ಬಲಿ ಅಪ್ಪ ದಟ್ಟವಾಯಿನ ಈ ಕಾಡುದ ನಡುಡು ಕೈಕಾರು ಕಳೆವೊಂದು ತೊಂಡದ ಪಸಾದಿದು ಎನ್ನ ಜೀವ ಇತ್ತೆ ಪೋಪುಣ ಬಕ್ಕ ಪೋಪುಣ ಪಂಪಿನಂಚಿನ ಪೊರ್ತುಡು ಒಂಜಿ ಬಟ್ಟ ನೀರು ಕಂತೆಯನ್ನ ಬನ್ನ ಬಾಯಿಗೆ ಪಾಡಿಯನೆ ನಿನ್ನ ಈ ಉಪಕಾರನು ಯಾನು ಯಪ್ಪಲ ಮದಪರ ಸಾಧ್ಯ ಹೆಚ್ಚಪ್ಪೆ ನಿನ್ನ ಪಾತೆರುಗು ತರತೆಗ್ಗಾದು ನಿನ್ನ ಗುಣಕ್ಕೂ ಒಪ್ಪಿದು ಈ ಪಂಡಿಲೆಕ್ಕನೆ ಯಾನ್ ನಿನ್ನ ಇಲ್ಲಗದಪ್ಪೆ ಆಂಡ ಎನಡ್ದಾತ್ರ ನಿಕ್ಕ ನಿನ್ನ ಕಂಡನ್ನಿಲ್ಲಡ್ದಾಲ ತೊಂದರೆ ಅವರೇ ಬಲ್ಯಪ್ಪೆ ಅಪ್ಪ ಎನ್ನ ನೀ ಪಾತ್ರ ನೀ ನಡಪುಡ್ತು ಕೊರಡು ಯಾನ್ ಅಡೆ ಬತ್ತಿ ಬಕ್ಕ ಯಾನ್ ಏರು ಎನ್ನ ಗುರ್ತದಾದ ಪಂಪಿ ವಿಷಯನು ಈ ಏರಡಲವಾ ಸಂದರ್ಭಡ್ಲಾ ಪಂಡ್ರೆ ಬಲ್ಲಿ ಇನ್ನೊಂಜಿ ಪಾತ್ರ ನೀ ನಡಪುಡ್ತು ಕೊರ್ಲಕ್ಕ ಈ ರೆಂಜ ಪಂಪರ ಅಂಚನೆ ಕೇಳಿ ಭೂಮಿದ ನಾಡು ಒಂದು ಉಜ್ಜಯಿನಿ ರಾಜನಿ ದೇವರು ಪಂಡು ನಂಬುನ ನರಮಾನಿ ಪುಣ್ಯ ಭೂಮಿದ ನಾಡು ಒಂದು ಉಜ್ಜಯಿನಿ ರಾಜನಿ ದೇವರು ಪಂಡು ನಂಬುನ ನರಮಾನಿ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಆ ಮಹಾರಾಜನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಪುಣ್ಯ ಭೂಮಿದ ನಾಡು ಉಳ್ದು ಉಜ್ಜಯಿನಿ ರಾಜನಿ ದೇವರು ಪಂಡಿದು ನಂಬುನ ನರಮಾನಿ ಗಾಣದ ಕೈಮರತ ನಿಂತುಕೊಂಡು ಗಾಣದೇರು ಉಡಲ್ದ ಬೇನೆ ಬೆಸರಿಂದ ಕಲವರಗೋಡಾದ ಪದಪನಂದಿತ್ತಿನ ಎನದು ಈ ನಿನ್ನ ಸಕಿನಗನೇನು ಕಡಪಡ್ದು ಎನ ನೀ ಅಂತಪುರಕ್ಕೂ ಲೆಪಡಾಯ ದಾನ ಕಾರಣ ಅಂದಿಯಾ ನಿನ್ನದಕ್ಕೇನು ನಲಿಯ ಓ ಗಾನ ಚಕ್ರವರ್ತಿಲೆ ಆತು ಪುರ್ಲು ಸಂಗೀತ ಪಂಪಿನ ಏರ್ ಬಣದು ದುವರೆ ಓಡಾದು ಯಾನೆನ್ನ ಸಕಿನ ಕಲೆನು ಇಡೆಗು ಲತೊಂದು ಬರಿಯಾರ ಇರೆನಡೆಗು ಕಡಪುಟ್ಟು ತುಯ್ಯತ್ತ ತುಯ್ಯತ್ತ ಈ ಕೈಕಾಲದ ಮಂದಿ ನತದಷ್ಟನು ತುಯ್ಯತ್ತ ನನ್ನ ಏನನ್ನು ತಿರಕಡ ಪುಟ್ಟು ಕೊರಲಿಯ ಸ್ವಾಮಿ ಎನ್ನ ಒಂಜಿ ಆಸೆ ನೀರು ದಯತೀದ ನಡಪಾದು ಕೊಡ್ಪರೆ ಆಸೆ ನಿನ್ನ ಆಸೆ ಯಾನೊಂಜಿ ಕೈಕಾಲದ ಮಂದಿ ನತದಷ್ಟೇ ಈ ರಾಜಕುಮಾರಿ ನಿನ್ನ ಆಸೆನಿ ಯಾನು ನಿನ್ನ ಪಾತ್ರೆನೇ ಈಗ ಅರ್ಥ ಇದತ್ತ ಎಲ್ಲ ಆಸೆ ಬೇತೆದಾಲತ್ತು ಇರೆನ ದೀಪಕರಾಗದ ಸುಸ್ವರತ್ತ ಪುರ್ಲುನು ಯಾನ್ ದೂರೊಡ್ತೆ ಕೇಂದು ಆ ಸುಸ್ವರಕ್ಕೂ ಮರ್ಲಾಯ ಎನ್ನ ಜೀವಮಾನೊಡೆ ಕೇನೊಂದಿನ ಆ ದೀಪಕರಾಗನು ಇರ್ನ ವಾಯಿಡ್ತೆ ಕೇನೊಡು ಪಂತಿನ ಮಾಮಲ್ಲ ಆಸೆಯಲ್ಲ ದಯದೀದು ದೀಪಕರಾಗಡು ಪದ ಪಂಪರೆ ಎನ್ನ ಬಾಯಿಡ್ದೆಯ ಪದಕ್ಕೆ ನೋಡು ಪಂಪಿ ನಿನ್ನ ಆಸೆ ಎನ್ನ ಪದಕೆಂದು ನಿನ್ನ ಮನಸ್ಸಿಗೆ ಸಂತೋಷ ಆಪುನು ಪಂದಾಂಡ ನಿನ್ನ ಆಸೆದ ಲೆಕ್ಕನೇ ಅವಳು ಇಲ್ಲ ಜ್ಯೋತಿನು ಬೆಳಗಾಲ ಜ್ಯೋತಿನು ಬೆಳಗಾಲ ಓ ರವಿ ತೇಜ ಜ್ಯೋತಿನು ಬೆಳಗಾಲ ಬಾನ ಭಾಸ್ಕರ ಜ್ಯೋತಿನು ಬೆಳಗಾಲ ಇಲ್ಲಿ ಕತ್ತಲಿನ ಬೊಲ್ಪಾದ ಬೆಳಗಾವ ಇಲ್ಲಿ ಕತ್ತಲಿನ ಬೊಲ್ಪಾದ ಬೆಳಗಾವ ಉಡಲ್ದ ಕತ್ತಲೆಗೆ ಶಾಂತಿನ ತೋಜವ ಜ್ಯೋತಿನ ಬೆಳಗಾಲ ಓ ರವಿ ತೇಜ ಜ್ಯೋತಿನ ಬೆಳಗಾಲ ಈ ಭೂಮಿ
ತಿರುಗಾವ ನವಗೃಹ ಕುಲೆ ನಡುಟು ಪ್ರತಿಕ್ಷಣ ಮೇರೆ ಪಾ ಈ ಭೂಮಿ ರಾಶಿನ್ ನಿನ್ನಡೆ ತಿರುಗಾವ ನವಗೃಹ ಕುಲೆ ನಡುಟು ಪ್ರತಿಕ್ಷಣ ಮೇರೆ ಪಾ ಗೃಹ ಕುಲೆಡು ಸುರುತ ಪೂಜೆಯಿ ಪಡೆ ಪಾ ಗೃಹ ಕುಲೆಡು ಸುರುತ ಪೂಜೆಯಿ ಪಡೆ ಪಾ ನಿನ್ನ ಶಕ್ತಿಡೆ ಜಗತ್ತಿನೆ ಬೆಳಗವ ನಿನ್ನ ಶಕ್ತಿಡೆ ಜಗತ್ತಿನೆ ಬೆಳಗವ ಜ್ಯೋತಿನ ಬೆಳಗಾಲ ಓ ರವಿ ತೇಜ ಜ್ಯೋತಿನ ಬೆಳಗಾಲ ಕವಿದಿ ಕತ್ತಲೆ ಮಾಯಾ ತುಂಬೆ ಕೋಣೆ ನಿರಿಕೆ ತುಡಲಿ ಇಲ್ಲಿ ಬೆಳಗಾಂಡೆ ಒಂದು ಬೊಲ್ಪು ಲೋಕದ ವಿಸ್ಮಯ ಒಂದು ಬೊಲ್ಪು ಲೋಕದ ವಿಸ್ಮಯ ಒಂದು ವೇದೀಪಕರಾಗದ ಸಂಭ್ರಮ ಈ ಸ್ವಾಮಿ ಎನ್ನ ಉಡದ ಮಂದಿರನು ಬೆಳಗಾವನ ಮಹಾಸ್ವಾಮಿ ಆದಲ್ಲೇ ಪದ್ಮಿನಿ ಅಪ್ಪಾಜಿ ಗ್ರಹದ ಒಂದು ವಿಚಿತ್ರ ಈ ಕಲುವೆ ರಾಜದ್ರೋಹಿ ಇಡೆಯಂಚ ಬತ್ತೆ ಇನ್ನ ಲೆತ್ತವತ್ತಿನ ಕ್ಲಿಯರ್ ಅಪ್ಪಾಜಿ ಕೋಪ ಮಲ್ಪಡೆ ಸಮಾಧಾನ ಮಲ್ತೊನ್ಲೆ ಮೇರೇನು ಯಾನೆ ಇಡೆಗೆ ತರ್ಪುಡ ಏನು ಆಯಗ ಗಡಿಪಾರ್ದ ಶಿಕ್ಷೆ ಆತನ ಆ ಎಂಚ ನಮ್ಮ ರಾಜ್ಯ ಪ್ರವೇಶ ಮಲ್ತೆ ಗಡಿಪಾರ್ ಶಿಕ್ಷೆ ಕೊರ್ಪಿನ ಚಿನ್ನ ತಪ್ಪು ಮೇರೆ ಖಂಡಿತ ಮಲ್ಪುನಾರ ತಪ್ಪಾಜಿ ಪದ್ಮಿನಿ ಒಂದು ರಾಜಕೀಯ ಪಂಡ ಚಂದ್ರ ಅರಸುನ ಒಪ್ಪಿಗೆ ಅವಡು ಇಮೆ ಇಡೀ ಬರಡುಂದಾಂಡ ದಾದ ಕಾರಣ ಎತ್ತಲು ಪದ್ಮಿನಿ ఆయన ಎಂಚ ವಿಚಾರಣೆ ಮಲ್ಪಡು ಬಂದು ಹೆಂಗ್ ಗೊತ್ತುಂಡು ಇಂತ ಮುಲ್ತಡ್ಕೋ ಅಪ್ಪಾಜಿ ಯಾನ ದುಂಬೆ ಇದೆ ಗುಂಜಿ ಪಾತರ ಪಂದಿತ್ತತೆ ಎಂಚಿನ ಏರು ದೀಪಕರಾಗೋಡು ಪದ ಪಣದು ಅರಮನೆತ ದೀಪನು ಅರ್ಲಾವೇರ ಅಕಲೇನೆ ಯಾನು ಮತ್ ಮ್ಯಾಪೆ ಪಣದು ಅಂದು ಐಕಿತ್ತಲಾದ ಅವಳು ಅಪ್ಪಾಜಿ ಈ ಗಾನ ಚಕ್ರವರ್ತಿ ದೀಪಕರಾಗೋಡು ಪದ ಪಣದು ಅರಮನೆತ ದೀಪನು ಅರ್ಲಾಯಿನ ಪೊರ್ಲು ಯಾಂತಿ ಅಪ್ಪಾಜಿ ಅಪ್ಪಾಜಿ ಅಂಚಾದು ಯಾನ್ ಮೇರೆನೆ ಮತ್ ಮ್ಯಾಪೆ ಅಪ್ಪಾಜಿ ಗತಿ ಕೆಟ್ಟನ ಮತಿ ಕೆಟ್ಟರ ಬಲ್ಲಿಗೆ ಇಮೆ ಏರು ಕನುವೆ ಕೈ ಕಾಡ್ದ ಅಂತಿನ ಮದ್ಮೆ ಅದು ಈ ವಾಸುಕೊಂಡು ಪಡೆವ ನಟ್ಟು ನಕುಲ್ಲ ಪದ ಬನ್ಪೇರಿಯ ಆಕಲೆಗೆ ನಮ್ಮ ದಾನ ಮಲ್ಪಡತ್ತಂದೆ ನಮನೆ ನಮ್ಮ ತ್ಯಾಗ ಮಲ್ಪುಣವು ಅವು ಧರ್ಮತ್ ನೆಕ್ಕಿ 7 ಇಂಚ ಮದ್ಮೆ ಮಲ್ಪಡ್ ಬಂದು ಹೆಂಗು ಗೊತ್ತುಂಡು ಈ ತಮಿಳ್ ತಿಳಿದು ವಿಭಾಗರೆ ಮುತ್ತದ ಸರನು ಯಾನ್ ಕಣ್ಣಿನಕ್ಕೆ ಸಾಕ್ಷಿದಾದ ಅರಸಲೆ ಬಂದು ಎಂಕೆ ಸವಾಲ್ ಪಾಡಿನ ಮಹಾಮಲ್ಲ ಕಾನೂನು ಪಂಡಿತೆ ಚಿತ್ರದ ಪಕ್ಷಿ ಸರನ್ನು ಬಂದು ಸುಳ್ಳುಗಟ್ಟೆ ಪಣದು ಕ್ಷೇತ್ರದ ಮಗನ ಮೊದಲುಗಟ್ಟೆನ ಮಹಾಮಲ್ಲ ಕಥೆಗಾರೆ ದೀಪಕ ರಾಗ ಪಣದು ಅರಮನೆತ ಬೊಲ್ಪುನರ್ಲಾಯನ ಮಹಾಮಲ್ಲ ಸಂಗೀತ ಚಕ್ರವರ್ತಿ ನಿನ್ನ ನಾಲೈನ್ ಅದಗನೆ ತುಂಡು ಮಲ್ತೋಡು ಅದಾಗ ನಿನ್ನ ಸ್ವರ ಒಲ್ಪೊಡ್ದು ಬೈದೊಂದು ಗೊತ್ತಾತು ಏಲಿಗು ಈನೋಡು ವಿಷಯಗೆ ಸರ್ಪೆಗ್ ಮಂಡೆಡು ವಿಷ ನಿಕ್ಕು ನಿನ್ನ ಜೀವಪುರ ವಿಷ ತಿಂದಿದ್ದೀನತಯ ಎನ್ನ ಮಗನ ಅಂತಪುರ ಪೊಗ್ಗುದು ಅಲ ಎನ್ನ ಘನತ ಗೌರವ ಮಧ್ಯ ಪೂಜಿನ ನಿಕ್ಕು ಮರಣದಂಡನೆ ಶಿಕ್ಷೆ ಕೊಡ್ತೆ ಹೇಳಿ ಅವಳು
ಎನ್ನ ಊರ್ದ ಗಡಿದ ಅಂಟದು ಎನ್ನ ಅಂತಪುರಕ್ಕೆ ಪೊಕ್ಕಿನ ತಪ್ಪು ಗೋಲಿಕ್ಕಿ ಶಿಕ್ಷೆ ರಾಧೇ ತುಪ್ಪರ್ ವೈಟಮಲೆ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಒಬ್ಬುನ ಧೀರೆ ಧೀರೆ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಒಬ್ಬುನ ಧೀರೆ ಧೀರೆ ಗ್ರಾಚಾರ ಪತ್ತಾದ ಶಕ್ತಿ ನೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವೇರಿ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ವಿಕ್ರಮಾದಿತ್ಯ ರಸುಲು ಓಲತ್ರವ ನಾಡ್ದು ಪತ್ತು ಕಣಪೆ ಪಂಡದು ಭಾಷೆ ಕೊರ್ದು ಪೋತಿನ ಬಳಿ ಮೇದ ಕಾಳಿದಾಸೆ ಕಾಲಿ ಕೈಟೆ ಪಿರಬತ್ತೆ ಉಚ್ಚೈದ ಮಹಾಪಂಡಿತರು ದಿ ಬಳಿ ಮೇ ಪೋಟಾದುಕೊಂಡು ಅರಸುಲಿನ ನಾಡ್ದು ಪತ್ತಿರ ತೀರಂದೆ ಕಾಳಿದಾಸನೇ ಕಾಲಿ ಕೈಟೆ ಪಿರಬತ್ತಿ ಬೊಕ್ಕ ನನ ಈ ಉಜ್ಜಯಿನಿಡು ಅರಸುಲಿನ ನಾಡ್ದು ಪತ್ತು ಕಣಪೆ ಪಂಪಣಾಗಲು ಏರುಳ್ಳಿ ಭೀಮಣ್ಣ ಏರುಳ್ಳಿ ಉಜ್ಜಯಿನಿಡು ನಮ್ಮ ಕಾವಂದರನ್ನ ಆಡ್ದು ಬತ್ತು ಕೊನಪಿನಗರು ಏರುಳ್ಳೆರೆ ಬಂದು ಕೇಳ್ನೇಳು ದುಂಬು ಅರ್ನ ಬದ್ಲಿಗೆ ಅರ್ನ ಪಟ್ಟೊಗೆ ಏರ್ನಗಳು ಏರುಳ್ಳೆರೆ ಪಂಡದ ಮಂಚೂರು ಅಲಚನ ಮಲ್ಪಡತ್ತೆ ಅವೊಂದು ಭೀಮಣ್ಣ ಅದೇ ಆಂಡ ಈಲ ಒಂದು ಚೂರು ಎನ್ನಲಗೆ ಹೌದಾ ಈ ಅಂಗೈಡು ಬೊಲ್ಯನೆ ಇದ್ದಿದ್ದು ನೈಕಾತ್ರ ಊರೊರ್ಮೆ ಏರ್ಲ ತಾಯ ತಿರುಗೋಡು ಪನ್ನಲಗೆ ದಯ ತಿರ್ಗೋಡು ನಿಕ್ಕ ಅರ್ಥ ಇದೆ ಭೀಮಣ್ಣ ಅಜ್ಜಿ ದಯ ನಿಕ್ಕ ಅರ್ಥ ಇದೆ ಬಿರ್ತದ ಬಿರ್ಸೆ ಪಾಂಡದು ನಾಲೂರು ಕುದುರ ಪಡೆಯಿನ ಈ ದುರ್ಜಯ ಬದುಕುದು ಪುನಗ ನಿಕ್ಲಿಗ ಮಂಡೆ ಬಿಚ್ಚ ಬುಡ್ಚಿ ಎಂಚ ನೂದೆಟ್ಟು ನೂದು ಪಾತೆರ ಸತ್ಯ ಅತ್ತ ಈರು ಒಂಜಿ ವೇಳೆ ಈ ಉಜ್ಜಯಿನದ ಅರಸುವಾಯಡ ಬಂಗಾರದ ಪೂಕು ಕಮ್ಮೆನ ಬತ್ತಿಲಕ್ಕ ಇಡೀ ಉಜ್ಜಯಿನ ಒಂಜಿ ಹೊಸ ಬೋಲ್ಪು ತೋಜಿದ್ ಬರು ಶಾಬಾಷ್ ಭೀಮಣ್ಣ ಅನ್ನನ್ ಸ್ವಾಮಿ ನಿಷ್ಠೆ ಪಂಡ ನಿನ್ನಂಚ ಒಪ್ಪೋಡು ಭೀಮಣ್ಣ ಒಂಜಿ ಪಾತರಕ್ಕೆಲ್ಲ ಯಾನ ಮುಲ್ಪದ ಚಕ್ರವರ್ತಿ ಆಯಂದ ಯಾನ ಭೀಮಣ್ಣ ನಿನ್ನ ಅಂಚನೆ ಬಿಡ್ ಪೂಜೆ ಭೀಮಣ್ಣ ಯಾನುಂಡತ್ತ ನೀನು ಎಂಚ ಕುಶಲ್ ಪಾತಿರ್ನ ನೀರಡ ಒಂಜಿ ಕುಶಾಲ ಪುಣ್ಯಾತ್ಮ ಎಂಕಿರ್ನ ಬೇಲೆಲ್ಲ ಬುಡ್ಚಿ ದಾಲ ಬುಡ್ಚಿ ಯಾನು ಪಾಪದೇ ಬೆಂದು ತಿಂತೀನಿ ಎಂಗ ಬಡಿ ಜೋಕುಲುಂಡು ಏನನ್ನು ಬುಡ್ದು ಬಿಡ್ಲೆ ಏನನ್ನು ಬುಡ್ದು ಬಿಟ್ಟಿದ್ರೆ ಒಲ್ಪಾಡ್ಲ ಒಂದು ದೇವಸ್ಥಾನ ಬೋದು ಗಂಟೆ ಬಿಡ್ದ ಅಂದ್ರೆ ಈ ಓಡರ್ಚಿ ಭೀಮಣ್ಣ ಯಾನ್ ದಾದ ಬನ್ನಿ ಯಾನು ಮುಲ್ಪದ ಚಕ್ರವರ್ತಿ ಆಯಂದ ಸುರೂಟು ಯಾನ್ ನನ್ನ ಮುಲ್ಪದ ದಂಡಿದ ದಳವಾಯಿ ಮಲ್ಪುವೆ ಎಂಚ ಯಾನು ದಂಡದ ದಳುವಾಯಿ ಅಂದಪ್ಪ ಈರೇ ಯಾನು ಮುಲ್ಪದ ಚಕ್ರವರ್ತಿ ಈ ದಂಡದ ದಳವಾಯಿ ಅತ್ತೆ ಎನನೀರು ದಂಡದ ದಳುವಾಯ ಮಲ್ಪೆ ಪಂಡಿತು 7 ವರ್ಷ ಮುಟ್ಟ ಕಾತೆ ಯಾನ ದಂಡದ ದಳುವಾಯರ್ಲಜ್ಜಿ ಈರು ಚಕ್ರವರ್ತಿ ಆಯರ್ಲಜ್ಜ ಈ ಅಂಚದಾಯಿ ಎನ್ನುವ ಭೀಮಣ್ಣ ಈ ದುರ್ಜಯನ ಬಾಯಿಡು ಬತ್ತಿನ ಪಾತೆರಾವು ಸುಣ್ಣದ ಬೊಟ್ಟು ಪಂಡಿ ಪಾತೆರಗೂ ಯಾನ್ ಏಪಲ ತಪ್ಪೆ ದಿ ಹೆಜ್ಜೆನ ಏಪಲ ಪಿರ ದೀವೇ ಸಾಧನೆ ಮಲ್ತುಂಡ ಕರ್ಪದ ಗುಂಡುಲ್ಲ ನಿಂಗುದು ತೋಜಾವಲಿ ಪಂಪುರೇನ ಮಲ್ತು ತೋಜಾವೆ ಎಂಚ ಎಂಚಿನ ಪಾತೆರ ಎಂಚಿನ ಸಾಮರ್ಥ್ಯ ಇರ್ನೆ ಅತ್ತ ಅರಸಲೆ ಯಾನಂಜಿ ಪಾತೆರ ಪನೋಡ ಇತ್ತ ನಮ್ಮ ಕಾವಂದೆರ ಊರು ಬುಡ್ದು 7 ವರ್ಷ ಕರೀಂಡು ನನ್ನರನ್ನು ಕಾಪುಂದೆ ಕರ್ಮಗ ಈರು ಧೈರ್ಯ ಮಲ್ತಿದ್ದು ಸೀದಾ ಹೋದು ಆ ಪಟ್ಟದ ಮಿತ್ತು ಕೊಲ್ಲಿಯರ ಎಂಚ ನಿನ್ನ ಪಾತೆರ ಸಮ ಭೀಮಣ್ಣ ಆಂಡ ಈಲ ಒಂದು ಚೂರು ಎನ್ನಿಲ್ಲ ಹೌದದೆ ಮುಲ್ಪದ ಜನಕುಲ ವಿರೋಧ ಉಪ್ಪಂದೆ ಕುಶೇಲು ನಮ್ಮ ಪಟ್ಟ ಏರು ಅಂದ ಐಕ್ ಭಾರಿ ಪೊರ್ಲದ ಒಂದು ಯೋಜನೆ ಪಾಡ್ದೆ ಎಂಚಿನ ಯೋಜನೆ ಅವಗೇನು ಬಿಟ್ಟಿ ಭಾಗ್ಯ ಪಂಡ ಮಾತೆರೆಗಳ ಉಚಿತ ಅಂತ ಒಂದು ಯೋಜನೆ ಎಂಚಿನ ಸುರೂಟು ಅನ್ನ ಭಾಗ್ಯ ತಿಂಗಳಿಗೆ 10 ಮುಡಿ ಅರಿ ಮಾತೆರೆಗಳ ಉಚಿತ 10 ಮುಡಿ ಅರಿ ಮಾತೆಲ್ಲ ಉಚಿತ 10 ಮುಡಿ ಅರಿ ಉಚಿತ
ಉಚಿತ ಅಂಡ ಇರ್ 10 ಮುಡಿ ಆರಿ ಉಚಿತ ಕೊರ್ಪಾರ್ ಅಕಲು ಬಾರಿ ಕುಸಿಡು ದೇತೋನವರು ಅಂಡ ಅಕಲೇನು ಬೇಯ್ಪದ್ದು ತಿನ್ನೋಡ್ಚಾ ಐಕ್ಲೊಂದು ಯೋಜನೆ ಉಂಟು ಅವು ಎಂಚಿನ ಕಣಕ್ ಭಾಗ್ಯ. ಓ 10 ಮುಡಿ ಅರಿ ಉಚಿತ ಐತೊಟ್ಟಿಗೆ ಕಣಕ್ ಭಾಗ್ಯ ಎಲ್ಲ ಉಚಿತ ಎಂಚ ಬಾರಿ ಲಾಯ್ಕೊಂಡು ಅಂಡ ದನಿಕುಲ ಒಂಜಿ ಈ ಕನಕ್ ಭಾಗ್ಯ ಪಂಡರತ್ತ 10 ಮುಡಿ ಅರಿ ಬೇಯ್ಪಾದು ತಿಂದದು ಒರಿನ ಕನಕ್ ಕಣಕ್ ನಂಕ್ ಏರು ವಿರೋಧ ಮಲ್ಪರತ್ತ ಅಕಲ ಚಟ್ಟ ಉದಿ ಏರು ಎಂಚ ಯೋಜನೆ ಉಂಡು ಅದೇ ಬೊಕ ನನ್ನದಲ್ಲ ಉಂಡೆ ತೂಲ ಕೆಲ್ಪ ಓಲಲ್ಪ ಕೆಲವು ಅಕ್ಕೆ ನಕಲು ಅಮ್ಮ ನಕಲು ಪುರ ಪಿಲಿ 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 ನಮಾನೆ ತೂನುಲ್ಲೇರು ಓಳ್ ಚಕ್ಕೆರೆ ನಿಖಲೆಗಳ ಉಂಡು ಉಂಡು ಎಂಚಿನ ಗೃಹಲಕ್ಷ್ಮಿ ಯೋಜನೆ ಇನ್ನಿಡಿದು ಬೊಕ್ಕ ಒಂಜ ನಕಲು ಕಂಡನಲ್ಲೆಡೆ ಪೋನಾಗ ಅತ್ತನಡ ಜಾತ್ರೆಗೆ ಪೋನಾಗ ಕಂಡನಲ್ಲೆಡ ಖರ್ಚಿಗೆ ನೀರು ಚಿಜ್ಜಿ ಎನ್ನಲೆ ಕೊಡು ತಿಂಗಳಿಗೂ 2,000 ಉಚಿತ. ಓ 2,000 ಉಚಿತ ತಿಂಗಳಿಗೂ 2,000 ಅಂಡ ವರ್ಷಗೆ ತಾಂಡ ಭೀಮಣ್ಣ ತಿಂಗಳಿಗೂ 2,000 ಅಂಡ ವರ್ಷಗೂ 24,000 ಅತ್ತ ಉಚಿತ ಉಚಿತ ಮಾತವು ತನಿಖಲೆ ದಾದೆ ಓ ಅಲ್ಪೊಂಜಿ 2 ಜವನೇರು ಬಾರಿ ಒಂಜಿ ನಿರುದ್ಯೋಗಿ ಅಂದು ಮಂಡ್ಯ ಚೆಡುಂತ ಒಂದೇರು ತೂಲೆಗೆ ಓಲೆ ಅಕಲೆ ಇಲ್ಲ ಕೊರ್ಕ ಎಂಚಿನ ನಿರುದ್ಯೋಗ ಭತ್ತೆ ತಿಂಗಳಿಗೂ 3,000 ಉಚಿತ. ಎಂಚಿನ ಉಚಿತ ಇನ್ನ ಈ ಉಚಿತ ಖಚಿತ ಪಿಚಿತ ಪಂಡದು ಕೊರ್ಪರತ್ತೆ ಏನ ಅಮ್ಮನ ಗಂಟು ಬಂಡದು ಕೊರ್ಪಿಗೆ ಕೆತ್ತನೆ ಒಂದು ದೀಪತ್ತೆ ಅತ್ ಬನ್ನ ಕೊರ್ಪರ್ ಬರತ್ತ ಕೊರ್ಪು ನಿನ್ನಮ್ಮ ಗಂಟಲತ್ತೆ ಎನ್ನಮ್ಮ ಗಂಟಲತ್ತ ಬಕ್ಕ ಉಲೈಡ್ ಉಂಡತ್ತ ಬೊಕ್ಕ ಸೊಡು ರಾಜ್ಯದ ಜನಕಲು ಪೂರ ತೆರಿಗೆ ಕಟ್ಟದೇರಿ ಕಪ್ಪಗಾಣಿಕೆ ಕೊಡ್ತೇರಿ ಕೊರ್ಕ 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 ಅಂದು ಕೊರ್ಪಿನೆ ಇದು ಜನಕಲು ಎನ್ನೇರಿ ಯಾನ್ ಪಟ್ಟಗೇರಿ ಎನ್ನೇರಿ ಬೊಕ್ಕ ಏತು ದಿನ ಕೊರುವೆ ಪಂಡದಿ ಇರ್ ಏತು ದಿನ ಕೊರುವಾರೆ 4 ದಿನ ಮಾತ್ರ ಬಕ್ಕ ಬೊಕ್ಕ ಷರತ್ತುಗಳು ಅನ್ವಯಿಸುತ್ತವೆ ತೂಕದಾದ ಮಾತಾಡ್ಬಿಡು ಮಾಡಿದ್ರು ಬೋಯ್ ಅಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಪೊಪ್ಪುನ ಧೀರೆ ಧೀರೆ ಅಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಪೊಪ್ಪುನ ಧೀರೆ ಧೀರೆ ಗ್ರಾಚಾರ ಪತ್ತಾದ ಶಕ್ತಿ ನೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವೇ ಶನೀಶ್ವರ ತೀರೆ ಶನೀಶ್ವರ ನಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಪೊಪ್ಪುನ ಧೀರೆ ಧೀರೆ ನಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಪೊಪ್ಪುನ ಧೀರೆ ಧೀರೆ ಏಳೇಳು ಜನ್ಮದ ಗ್ರಹಚಾರ ಪತದಿಂಡೆ ಪ್ರೇತ ರೂಪಡು ಕುಟುದು ಕಿಂಕುಂಡು புண்ணியவந்தகு பாப்பி பிராணகு ஜோகுலு பாலெல் பரபெருகு திக்குணு ಶನಿಕಾಟ ಜೋಕುಲು ಬಾಲೆಲ್ ಪರಬೆರಗಿ ತಿಕ್ಕುಡು ಶನಿಕಾಟ ಉಳ್ದು ವಿಧಿ ನಿಯಮದಾಟ ಮಾಳವ ಸಾಮ್ರಾಜ್ಯದ ಅಧಿಪತಿಯಾದ ಭೂಲೋಕದ ಬೇತೆ ಬೇತೆ ರಾಜ್ಯನ ಕಲೆದು ಕಪ್ಪ ಕಾಣಿಕೆಯನ್ನು ಪಡೆತಂದು
ಚಕ್ರವರ್ತಿಯಾದ ಬಾಳುಂದಿತ್ತಿನ ಎಂಕು ಈಗತಿ ಬರು ಪಂದ್ಯಾನು ಕನಮನಟ್ಲಾ ಎನ್ನದಿ ಬೆನೋಲಿ ಪನ್ನಗ ರಡ್ಡು ಕೈಲಾಯ್ಚಿ ನಡಪೋಲಿ ಪನ್ನಗ ರಡ್ಡು ಕಾರ್ಲಾಯ್ಚಿ ನನ್ನ ಒಂಜಿ ಗಲಿಗೆಡು ಎನ್ನ ಪ್ರಾಣ ಪಕ್ಷಿ ಪೋವರಗೊಂಡು ದೇವಾ ಓ ಶನಿದೇವಾ ವರ ಒಂಜಿ ಸರ್ತಿ ಈರ್ನ ದರ್ಶನದ ಭಾಗ್ಯನು ಕೊರ್ಲೆ ದೇವಾ ಭಾಗ್ಯನು ಕೊರ್ಲೆ ದೇವಾ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ವಿಕ್ರಮ, ಈ ನೆನೆತೊಂದಿನ ದೇವರು ಭೂಮಿಗೆ ಚತ್ತದ ವೈದ್ಯ. ವಿಕ್ರಮ, ನಿಕ್ಕು ದಾದ ಬೋಡು ಪಂದಕೇನು ದೇವಾ ಲೋಕಗೆ ಬೊಲ್ಪು ಗೊತ್ತಿನ ಸೂರ್ಯದೇವನ ಮಗೆ ಇರು ಈರ್ನ ವಕ್ರ ದೃಷ್ಟಿಡು ನರಮನಿಗೆ ಇಂಚಂಚಿನ ಕಷ್ಟ ತಿಕ್ಕೂ ಬಂದು ಎಂಕ ಇತ್ತ ಅರ್ಥಾಂಡು ಆನಿ ಜಿಂಜಿದಿನ ರಾಜಸಭೆಟು ಹಿಂದನೆ ಮಲ್ದಿನ ಯಾನು ಎನ್ನ ಸರ್ವಸ್ವಲ್ನ ಕಳೆವಂಡೆ ಇತ್ತೆ ಈರ ಕಾರಮದಲ್ಲಿಗೆ ಬರಲಿ ಬನ್ನಗ ರಡ್ಡು ಕಾರ್ಲ ಇಚ್ಚಿ ಕೈ ಮುಗಿಯಲು ಬನ್ನಗ ರಡ್ಡು ಕೈಲ ಇಚ್ಚಿ ಅಂಚಾದು ಈ ಮೊಂಡು ಜೀವನೇ ಈರ್ನ ಪಾದಗೂ ಒಪ್ಪಿಸಾದೆ ದೇವಾ ಈರ್ನ ಪಾದಗೂ ಒಪ್ಪಿಸಾದೆ. ವಿಕ್ರಮ, ನಿಕ್ಕು ದಾದ ಬೋಡು ಪಂದಕಿ ಪ್ರಾಣ ಭಿಕ್ಷೆಗೋಳ ಏನು ವಿಕ್ರಮ? ಶನಿದೇವ ಈರ್ನ ಕಾರ್ನಿಕೋನು ಎಂಕ ಅರ್ಥಮುತ್ತಂದ ಐಜಿ ಪಂದು ಪಂಪಿನ ಇರೆಗು ಎನ್ನ ಉಡಲ್ದ ಬ್ಯಾನೆದಾದ ಪಂಪಿನ ಗೋಚರಾಂಡೆ ಪಂಡ ಈ ಎಂಕು ಪೋಡಿದು ಶರಣು ಬೈದಿನತ್ತ ಶರಣು ಬೈದೆ ದೇವ ಆಂಡ ಎನ್ನ ಜೀವಬೋಪುಣು ಪಂಪಿನ ಪೋಡಿಗೆಡತ್ತು ಎನ್ನ ಪ್ರಾಣ ಒರಿಪಾಲೇ ಪಂದು ನಟ್ಟರ್ಲತ್ತು ಎನ್ನ ಜೀವಬೋಪುಣು ಪಂಪಿನ ಪೋಡಿಗೆ ಎಂಕಿಜ್ಜಿ ದೇವ ಆಂಡ ಜೀವನೋಡು ಸಕಲ ಸೌಭಾಗ್ಯೋಡು ಚಕ್ರವರ್ತಿಯಾದ ಬಾಳುಂದಿತ್ತಿನ ಎಂಕೆ ಈರಿಕೊನ್ನ ಕಷ್ಟವನ್ನು ಸಹಿಸಂಡ್ರ ಆವಂದು ಉಪ್ಪುನಗ ಸಾಮಾನ್ಯ ಜನಮಾನಿಲು ಈರಿಕೊನ್ನ ಕಷ್ಟವನ್ನು ಎಂಚ ಸಹಿಸೋನರು ದೇವಾ ಎಂಚ ಸಹಿಸೋನರು ಅಂಚಾದು ನನ್ನ ದುಮ್ಮಗು ಎಂಕ ಕೊನ್ನಂಚಿನ ಕಷ್ಟನು ಈ ಪ್ರಪಂಚದ ಜನಕಲಿಗೆ ಏರೆಗಳ ಕೊರಡದೇವ 7 ವರ್ಷ ಎನ್ನ ಬೆರಿಬತದು ಎನ್ನ ಸರ್ವ ಸಂಪತ್ತುಲ್ಲ ಪೊಲ್ತರು ನನ್ನ ದುಂಬುಗು ಜೀವರಾಶಿದ ರಾಶಿಡ್ಕೊಂಡು ಈತು ದೀರ್ಘಕಾಲದ ಶಿಕ್ಷೆನೇ ಎರೆಗಿಲ ಕೊರಡೆ ದೇವಾ ಎರೆಗಿಲ ಕೊರಡೆ ಯಾನೀಡ ನಟ್ಟುನ ಒಂಜಿ ಕಡೆಯತ್ತ ಪಾತೆರ ದೇವಾ ಕಡೆಯತ್ತ ಪಾತೆರ. ಶಹಬಾಷ್ ವಿಕ್ರಮ, ಶಹಬಾಷ್. ಎಂಚಿನ ಪ್ರಜಾ ಪ್ರೇಮ, ಎಂಚಿನ ವಿಶ್ವ ಬಾಂಧವ್ಯ. ವಿಕ್ರಮ, ನಿಕ್ಕದಾದ ಬೋಡು ಬಂದಕ್ಕೆ ಎನ್ನಗ ಕಳೆವೊಂದಿನ ರಾಜ್ಯ ಸಿರಿ ಸಂಪತ್ತು ಕೈ ಕಾರ್ನ ಕೇಂದ್ರಿತದೆ ಅಂಡ ಅವೇನು ಮಾಡಿದ ಗುರ್ತು ಎಂಟು ಕರಿನ ಕಷ್ಟನು ಎನ್ನ ರಾಜ್ಯದ ಈ ಜನತೆಗೆ ಪ್ರಜಾ ಕೋಟಿಗೂ ಕೊರಡ ದೇವಾ ಬಂದು ಕೇಂದ್ರಲದ ಮೆಚ್ಚಿಯ ನಿನ್ನ ಗುಣಕು, ಮೆಚ್ಚಿಯ ನಿನ್ನ ವಿಶ್ವ ಬಾಂಧವ್ಯದ ಆ ಪಾತೆರು, ಮೆಚ್ಚಿಯ ನಿನ್ನ ಗುಣಕು. ವಿಕ್ರಮ, ನಿನ್ನ ಕುದರು ಆ ಸೂರ್ಯ ಚಂದ್ರ ರೂಪನೆ ಮುಟ್ಟ ಮೂಜಿಲೋ ಕೊಡ್ಲ ಮೆರೆಯೊಂದು ಪಡೆ. ವಿಕ್ರಮ, ಈ ಶನೀಶ್ವರಿ, ಈ ನಿನ್ನ ಶನಿ ನಿನ್ನಡ ತೆತೊಂದಿನ ಕೈ ಕಾರ್ನೀಲಿ ನಿಕ್ಕು ಪಿರಕೊರೊಂದುಲೆ ಅಂದು ವಿಕ್ರಮ, ಯಾನು ನಿನ್ನ ಕೈ ಕಾರ್ನೀಲಿ ನಿಕ್ಕು ಪಿರಕೊರೊಂದುಲೆ. ಇದಾ ವಿಕ್ರಮ, ಇದಾ.
ಈ ನಿನ್ನ ಶನಿ ನಿನ್ನನ್ನು ಇನಿ ಗುರ್ತು ಪೋಂದಿರಲಿ ಅಂದ್ರೆ ಈ ಶನೀಶ್ವರಿ ನಿನ್ನ ನೀನು ಗುರ್ತು ಪೋಂದಿಲ್ಲ ವಿಕ್ರಮ ಗುರ್ತು ಪೋಂದಿಲ್ಲ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ तं नमामि शनैश्चरम् नीलाञ्जन समाभासं रविपुत्रं यमाग्रजं शनैश्चरम् रविपुत्रं यमाग्रजं छायामार्ताण्डसम्भूतं तं नमामि शनैश्चरम् नीलाञ्जन समाभासं रविपुत्रं यमाग्रजं छायामार्ताण्डसम्भूतं तं नमामि शनैश्चरम् नीलाञ्जन समाभासं रविपुत्रं यमाग्रजं छायामार्ताण्डसम्भूतं तं नमामि शनैश्चरम् ನಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಒಪ್ಪುನ ಧೀರೆ ಧೀರೆ ಹೀರೆ ನಂಬಿನ ತಲೆಗೆ ಹಿಂಬು ಕೊಟ್ಟಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲೆನ ರಾಶಿಗೆ ಒಪ್ಪುನ ಧೀರೆ ಧೀರೆ ಹೀರೆ ಗ್ರಾಚಾರ ಪತ್ತಾದ ಶಕ್ತಿ ನೆರೆಪುನ ದಿವ್ಯ ಶಕ್ತಿದಾರೆ ರೂಪದ ಮಹಾಶಕ್ತಿದ ದೇವೇರಿ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ಓಹೋ ಕಾಮಣ್ಣೆ ಪ್ರಧಾನಿಲು ಅಡ್ಡ ಬುರುಂಡೆ ಎಂಚಿನ ವಿಸ್ಮಯ ಒಂದು ಈದ ಈ ಊರು ಬತ್ತಮಾರೆ ಉಜ್ಜಯಿನದ ಪ್ರಜೆಕುಲ್ಪುರ ಎಂಚೊಲ್ಲೇರು ಉಜ್ಜಯಿನದ ಪ್ರಜೆಕುಲು ಎಂಚೊಲ್ಲೇರಂದು ವಾ ನಾಲಡಿ ಅನ್ಪನೋಡು ಕಾವಂದೇರಿ ರಾಜ್ಯ ಬಿಟ್ಟು 7 ವರ್ಷ ಸ್ವಲ್ಪ ತಿಂಗಳು ಕರಿ ಆರು ಓಲುಲ್ಲೇರು ಪಂಪಿನ ವಿಷಯ ಎಲ್ಲ ಗೊತ್ತು ಪ್ರಧಾನಿ ಆಯ್ನ ಈರೇ ರಾಜ್ಯೋಡಿದ್ದೇನೆ ನಡ್ಬೊಕ್ಕ ಉಜ್ಜಯಿನಿದ ಪ್ರಜೆಕುಲು ಎಂಚ ಉಲ್ಲೇರಂದು ಪನೋಡ್ಗ ಕಾಮಣ್ಣ ದಾಯೆ ದಳವಾಯಿ ದುರ್ಜಯಚನ ಉಲ್ಲೇ ಕಾತೊಂದೇ ಉಲ್ಲೇ ರಾಜ್ಯನತ್ತೆ ರಾಜ್ಯನು ತನ್ನ ಸ್ವಾಧೀನಗೆಂಚ ಮಲ್ಪೋಡು ಬಣದಂದು ಕಾಮಣ್ಣ ದಳವಾಯಿ ದುರ್ಜಯಗಳ ನಿಕ್ಕು ಎಡ್ಡೆತ್ತನತ ಈದಾಯ ఆయన ಆತ ತಿರ್ತು ಮಲ್ತು ಪಾತಿರುವ ಅಂದು ಎದಮುಟ ಕಾವಂದೇರು ರಾಜ್ಯೋಡಿತ್ತೇರ ಅದಮುಟ ಎಂಕಲ ದಳವಾಯಿಗಳ ಎಡ್ಡೆತ್ತು ದುರ್ಜಯಗಳ ಎಡ್ಡೆತ್ತು ಏ ಬಾಯೆ ಈರ್ನ ಕತೆ ಮುಗಿಬರ ಬಂಡೇನ ಆನಿಯೇ ಎಂಕ್ ತಿರಿಂದು ಒಂದು ಬೀಲೋಡ್ ಹಾಕೋಣ ಕಂದೋಡಿ ಮಾಡುದು ಕಾಮಣ್ಣ ಉಂದುದಾದ ಎನ್ನ ಕತೆಯ ಬೀಲೋಡ್ ಹಾಕುನ ಕಂದೋಡಿ ಎಂಕ್ ಅರ್ಥ ಜತ್ತ ಎಂಕೊಂತ ಉಡ್ಪಾದು ಪನ್ವನ ಅಂದ ಪ್ರಧಾನಿ ಹಿರೇನು ಈ ರಾಜ್ಯಕ್ಕೆ ಬರಂದಿಲಕ್ಕೆ ತೂಪಿನ ಊಲಿಗೆನು ಎನ್ನ ತರೆತಮಿತ್ತು ಬಾ ಒಯ್ಕಲ ಕಾವಂದಿರು ರಾಜ್ಯೋಗ್ ಬೀರಬರಡು ಆ ದುರ್ಜಯನ ಕಣ್ಣು ಮೀರಿ ಬೀಂಗದಿಗೆ ತುಜಿ ಎನ್ನ ಬುಧರು ಕಾಮಣ್ಣನೇ ಅತ್ತು ಕಾಮಣ್ಣ ಒಂತೆ ಸಮಾಧಾನವಂತ ಆ ದುರ್ಜಯ ಮಲ್ತಿತ್ತಿನ ಕುತಂತ್ರ ಪೂರ ಎಂಕ ತೆರಿದೆ ಉಂಟು ಯಾನ ಅರಸುಲನ್ನು ನಾಡೊಂದು 4 ಊರು ತಿರ್ಗೊಂದಿತ್ತಂಡಲ ಬೇತ ಬೇತ ವೇಸೊಡುಗು ಅಪಗಪಗ ಉಜ್ಜಯನಿಗೆ ಬತ್ತದು ಮಾರಾನಿಗೆ ಮಾರ್ಗದರ್ಶನ ಕುರಂದಿತ್ತೆ ಪ್ರಧಾನಿಲ ಈರು ಅಂದು ಅಂಚಾದು ದುರ್ಜಯಗೆ ಹೆಚ್ಚ ರಾವರಾಜ್ ಕಾಮಣ್ಣ ಕಾಮಣ್ಣ ಅವಳಿಯರ 2 ಜನ ದಾದನ ಪಾತ್ರರನ್ನು ಬರೆಂದುಲ್ಲ ನಮ್ಮ ಒಂತೆ ಮೊದಟುಂತದ್ದು ದಾದ ಪಾತ್ರರನ್ನು ಕೇಂದ್ರ ಹೌ ಬರ ಹೌ ಬರ ಮಾಮಣ್ಣ ಓ ಆ ಯುವಕರೇ ಉಳ್ಳೆತ್ತಿ ಮಲ್ಲ ಮಂತ್ರವಾದಿ ಅದು ಕೊಟ್ಟು ಈಜಿಂಡ ಪೋತಿನ ಕೈ ಕೂಡ ಪಿರವೆತ್ತಿನಿ ವಣ್ಣದ ಮಲ್ಲ ಸೋತ್ಯತೆ ಮಾಮಣ್ಣ ಅದು ವಾಚಲ ಎಂಕಿನ ಮಲ್ಲ ಸೋಜಿಗಾಂಡು ನಮ್ಮ ಅರಸು ಚಂದ್ರಸೇನನು ಪುದರ್ ಬಣ್ಣದಲ್ಲಿ ಎಪ್ಪುವೆ ಅವು ಬಿಡು ಮರಣದಂಡನೆ ಶಿಕ್ಷಣ ಬಣ್ಣಗ ಒಂಜಿ ಚೂರಂಡಲ ಪೋಡ್ತಿಜೆ ಮಾರೆ ಮಾಮಾಜಿ ಆಯ್ತು ಚೂರೇ ಚೂರು ಪೋಡಿಗೆಜ್ಜಿ ಬಣ್ಣದ ಅವು ಎಂಗೆ ತುಂಬೆ ಗೊತ್ತಿತ್ತೇನೆ ಅವು ಹೆಂಗೆ ನಿಕ್ಕೆ ತುಂಬ ಗೊತ್ತಾಯ್ನಿ ಆನಿಯಾನು ಅಲೋಲಿಕ್ಕೇನು ಮದ್ಮ್ಯಾಪೆ ಬಣ್ಣಗ ಹಾಗೆ ಎನ್ನ ಮಿತ್ತು ಚೂರಂಡಲ ಕರಿಗಾರ ತೋಜಿದಿನೆ ಓ ದಾ
ಈ ಮದ್ಮೇರ್ದೊಂದು ತೆಪ್ಪಿದೈ ಬಲ್ಲ ಇತ್ತೆ ನಮ್ಮ ಬೇತ ವಿಷಯ ಹೊಡಲ್ಲ ನಾ ಆಯಿ ಆ ಸರನು ಕಕ್ಕದ ಗೊರ್ಪೆ ಬಂತಿ ಅಮ್ಮಜಿ ಆ ಸರನು ಆಯ ಓಲ ದೆಂಗದಿತ್ತೆ ಓಲ ಕುತ್ತಿ ಅಟ್ಟೋಡು ದೆಂಗದಿತ್ತೆ ಎಲ್ಲಂಜಿ ಬರ್ತದ ದಾದ ಮಲ್ಪೆ ಗೊತ್ತುಂಡೆ ಅವೇ ನಾಡ್ದು ದೆಂಗದ ನಂಗೆ ಕೊರ್ಪೆ ನಮ್ಮ ಕೈಟ್ರಿ ನಂಗೆ ಅವು ಇಸ್ಮೆ ಆಯ್ತು ಒಕ್ಕಡೆ ಮಾಮಾಜಿ ಜತ್ ವಾಚಾಲ ಬೊಕ್ಕ ನಾ ಚಂದ್ರಸೇನ ಮಹಾರಾಜನೊಟ್ಟಿಗೆ ನಮ್ಮ ಇಲ್ಲಡೆ ಬತ್ತದು ಅವೇ ಚಿತ್ರೊಡಿತನ ಪಕ್ಕಿರ್ದು ಅವೇ ಸರನು ಕಕ್ಕದ ಗೊರ್ಪೆಗೆ ಚಿತ್ರಪಟದ ಪಕ್ಕಿದ ಬಾಯಿದ ಕಕ್ಕದ ಗೊರ್ಪೆರಿಗೆ ತಂದು ಅಂಚಂಡಾಯ ಮಂತ್ರವಾದಿ ಅದು ಕೊಡು ಮಾಮಾಜಿ ನಾಚ ಎಂಚನೊಳಪಾಡು ನಮ್ಮೈತೆ ಪೋಯ್ ಆವು ನಾವು ಪೋಯ್ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಕಾಮಣ್ಣ ತುಯ್ಯನ ಮೊಕ್ಕಲ ಪಾತ್ರ ಅಂದು ಮೊಕ್ಕಲ ಪಾತ್ರದಿಂದ ಇಂಕ ದಾದನಾ ಸಂಶಯ ಬರೋದು ಸರಿ ನಮ್ಮ ಮೊಕ್ಕಲ ಪಿರೋಡ್ ಪೋಂಡ ಸತ್ಯದಂಗ ನಿಜ ಸಂಗತಿ ನಂಗೆ ತಿರಿ ಹೋಯ್ ಹೋಯ್ ನಮ್ಮ ನಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲಿನ ರಾಶಿಗೆ ಪೊಗ್ಗುನ ಧೀರೆ ಧೀರೆ ಇರೇ ಅಂಬಿನ ತಲೆಗೆ ಇಂಬು ಕೊರ್ಪಿನ ದೇವೇರಿ ಇರುವುದು ನಮ್ಮಂದಿನ ಕಲಿನ ರಾಶಿಗೆ ಪೊಗ್ಗುನ ಧೀರೆ ಧೀರೆ ಇರೇ ಗ್ರಾಚಾರ ಪತ್ತಾದ ಶಕ್ತಿ ಮೆರೆಪುನ ದಿವ್ಯ ಶಕ್ತಿದಾರೆ ದಿವ್ಯ ರೂಪದ ಮಹಾಶಕ್ತಿದ ದೇವೇರಿ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ತೀರೆ ಶನೀಶ್ವರ ಮುಂದುವೆ ಮುಂದುವೆ ಅಲಲಿಕನ ಮುತ್ತದ ಸರ ಅಲಲಿಕ ನಿನ್ನ ಮುತ್ತದ ಸರ ಮಾಮಾಜಿ ಮುತ್ತದ ಸರ ಅಯ್ಯೋ ದೇವರೇ ಮತ್ತೆ ಇದು ಭಾರಿ ವಿಚಿತ್ರ ಅಂತ ಚಿತ್ರೊಡಿತನ ಪಕ್ಕಿ ಜೀವೋಗು ಬತ್ತದು ಸರಳು ಕಕ್ಕಿನ ಬಂದ ನಿರ್ಮಲ್ಲ ಸೋಜಿಗೊಂಡ ದಾದ ವಿಚಿತ್ರ ಎಲ್ಲ ಕಣ್ಣನೆ ಅಂಕ ನಂಬರ ಒಂದಿಚ್ಚು ಅಪ್ಪಾಜಿ ಯಾನಿಗೆ ಪಂದಿತ್ತೈತೆ మీరు ಹಾಮಲ್ಲ ಮಹಿಮೆದಾರ್ ಪಂಡ್ ಯಾನ್ನ ಪಂತಿಜನೆ మీరు ಖಂಡಿತವಾದಲ ಕಲ್ವಿ ಅತ್ತ ಪಂಡದು ವಿಭಾಕರ ನಿನ್ನ ಮಿತ್ತ ಸದಾ ಕಣ್ಣಿನ ಆರೋಪನ ಬಾದಿನ ಎಂಗಳಿಗೆ ಮಾಪು ಮಾಡ್ಕೊಂಡು ಚಂದ್ರಸೇನ ನೆಟ್ಟು ನಿಕಲ್ನ ದಾಲ ತಪ್ಪುಜಿ ಆ ಶನಿನ ಕಾನಿಕೊಡದ ಹತ್ರ ನಿಕಲಿಗೆ ಏರಿಗಲ ಎನ್ನ ಗುರ್ತ ದಿಕ್ಕಂದೆ ಪೋಂಡು ಆಂಡ ಆನೆ ನಿನ್ನನ್ನು ವಿಚಾರಣೆ ಮಾಡ್ಕೊಂಡಾಗ ನಿನ್ನ ಊರು ಒಂದು ಬಂದು ಕೇಂಡೆ ಆಯ್ಕೆ ಈ ಬಂಡ ಯಾನ್ ಪೋಯಿನೇ ಊರು ಬತ್ತಿನವೇ ದೇಶ ಅಂಚ ಮಾತ ಊರ್ಲವು ನಿನ್ನವೇ ಎಂದು ಬಂಡ ನಿನ್ನ ಪೊಲ್ಕೆದ ಪಾತ್ರದ ಅರ್ಧನೊಂಚೂರು ಬುಡ್ಪಾದ ಬನ್ವಾನ ಚಕ್ರವರ್ತಿಲಿಗೆ ಸೊಲ್ಮೆ ಸಂದ ಬಟ್ಟಿ ಮಂತ್ರಿಲು ಚಕ್ರವರ್ತಿಲು ಬಟ್ಟಿ ಒಂದು ದಾದ ವಿಚಿತ್ರ ಒಂದು ವಿಭಾಕರೇ ನಮ್ಮ ಚಕ್ರವರ್ತಿ ವಿಕ್ರಮಾದಿತ್ಯ ರಾಜರತ್ತತ ಅರಸುಲೆ ಲಕ್ಕು ಚಂದ್ರಸೇನ ಲಕ್ಕು ದಾಲ ಪೋಡೆಚ್ಚಿ ನೆಟ್ಟು ಇನ್ನ ದಾಲ ತಪ್ಪಚ್ಚಿ ಆ ಶನಿನ ಕಾನಿಕೊಡದಾತ ಇಂಚ ಮಾತ ನಡತಬಹುದು ಅರಸುಲೆ ಈ ಏರೆಂದು ಗೊತ್ತಾವಂದೆ ನಟ್ಟು ಪರದೇಶಿನ ಪುರನರಿಯೇ ದಯಮಲ್ತದೆ ಎಂಕು ಮಾಪ ಮಲ್ಪಲೆ ಅರಸುಲೆ ಲಕ್ಕು ಆ ಮಾಪು ಗೊತ್ತಿನ ಚಿತ್ರ ದೇವರು ಬೇತನೇ ಇಲ್ಲ ಎಂಕ್ಲೆನ ಅರಸುಲಾಯಿನ ಈರೇ ಎಂಕ್ಲ ದೇವರತ್ತೆ ಸ್ವಾಮಿ ಅರಸುಲೆ ಮಾತ್ರೆಗಳ ಮಾಪ್ ಮಲ್ಪನಾಗ ಏನನ್ ಪಾಪದಾಯಂದೊಂಚೂರು ಕಣ್ಣು ಬುಲಾದುತ್ತದೆ ಲಕ್ಕು ಆಚಾರ ಲಕ್ಕು ಅರಸುಲೆ ಎಂಕಲೆಗೆ ಇದು ಮಾಪು ಮಲ್ದರಂದ ಸಮಾಧಾನ ಅವಳಂದ ಅಂಡ ಒಂಜಿ ಉಪಕಾರ ಮಾಡ್ಕೊಡು ಯಾನ್ ಏನರ್ಥ ದಾದ ಉಪಕಾರ ಅವಳು ಚಂದ್ರಸೇನ ಅಂದ ಅರಸು ಎನ್ನ ಮಗನ ಪದ್ಮಿನ ಕೈಪತ್ತದು ಅಲ್ಲ ಬಾಳನ್ನು ಬೆಳಗವ ಅರಸುಲೆ ಬಳಮಗ ಅರಸುಲೆ ಎನ್ನ ಮಗನ ಆ ಲೋಲಿಕೆಂದ್ರಿಗಳ ಮದ್ಮೆ ಅದು
ಅಲ್ಲ ಬಾಲ್ನ ಬೆಳಗೌಡ ಅರಸಲೆ ಅರಸುಲು ಮಲ್ಲ ಮನಸ್ಸು ಬಂತಂದ ಎಂಕಲೆಗಿಲ್ಲ ಖುಷಿಯಾವು ಆ ಕಾಳಿಕಾದೇವಿನ ಇಚ್ಛೆನೇ ಅಂಚ ಬಂದಾಂಡ ಈಗ ನಾಸದ ಲೆಕ್ಕನೇ ಆವಾಡಿ ಅರಸುಲೆ ಈರು ಉಜ್ಜಯಿನ ಸಾಮ್ರಾಜ್ಯ ಮುಟ್ಟು 7 ವರ್ಷ ಕರೀತು ಅವಳು ಮಾರಾಣಿ ಮುಖ ಪ್ರಜೆಕುಲಿಗಿರೇನು ಕಾತೊಂದು ನಮ್ಮನ್ನು ಆಯ್ನಾತು ಬೇಗ ಉಜ್ಜಯಿನಿಗೆ ಹೋಯ್ ಉಜ್ಜಯಿನಿಗೆ ಹೋಪಿನ ಏರ್ಪಾಡು ಚಂದ್ರಸೇನ ಅರಸಲು ಅಲ್ಪಡು ಅವಳು ಅಂಚಿನ ಅವಳು ಪುಣ್ಯ ಭೂಮಿದ ನಾಡು ಒಂದು ಉಜ್ಜಯಿನಿ ರಾಜನಿ ದೇವರು ಪಂಡು ತಂಬುನ ನರಮಾನಿ ಪುಣ್ಯ ಭೂಮಿದ ನಾಡು ಒಂದು ಉಜ್ಜಯಿನಿ ರಾಜನಿ ದೇವರು ಪಂಡು ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಆ ಮಹಾರಾಜನೇ ಆ ವೀರ ಪುರುಷನೇ ಆ ಮಹಾಶಕ್ತಿಯೇ ವಿಕ್ರಮಾದಿತ್ಯನೇ ಪುಣ್ಯ ಭೂಮಿದ ನಾಡು ಒಂದು ಉಜ್ಜಯಿನಿ ಕೇಳಿ ಮಾತೆಲ್ಲ ಇತ್ತಯಾನ ಪಂಪಿನ ಪಾತೆರನು ಕಿವಿ ಕೊರ್ತು ಕೇಳಲೆ ಕೇಳಲೆ ತನ್ನ ಧೈರ್ಯ ಬುದ್ಧಿವಂತಿಕೆ ಉಜ್ಜಯಿನಿದ ಕೀರ್ತಿನ ವೈಭವದ ಕೊಡೀಗು ಕೊಡೋದಿನ ನಮ್ಮ ಅರಸು ವಿಕ್ರಮಾದಿತ್ಯ ಮಹಾರಾಜರು ಊರು ಬಿಡ್ತು ಇನಿಕ್ ವರ್ಷ 7 ಕರಿ ಅಂದು ಆನಿದ ದಿನಟ್ಟು ಕುದುರೆ ಕುಳಿದು ಪೋಯಿನ 6 ಓಡೆ ಪೋಯರು ದಾದ 1000 ಪಂಪಿನ ಸಂಗತಿ ನಂಕು ಏರೆಗಳ ತೆರಿಯಂದೆ ಪೋಂಡು ಅಂದು ಅರೆನು ನಾಡೊಂದು ಅರೆಬೆರಿಯ ಪೋಯಿನ ಪ್ರಧಾನಿ ಬಟ್ಟಿಲು 6 ಪಿರಬತ್ತಿಯರು ಅಂಚಾದು ಪುರಗ ನನ್ನ ದುಂಬು ಈ ಉಜ್ಜಯಿನದ ಪೀಠನು ಏನು ಕುಲ್ಲಾವಣ ಪಲ್ಪನ ವಿಷಯರು ನಮ್ಮ ಮುಲ್ಪ ಚರ್ಚೆ ನಡ್ಪು ಐಕ್ ನಿಕ್ಕಲ ಮಾತಿರಲ್ಲ ಅಭಿಪ್ರಾಯ ಎಂಚಿನ ದಾದಾ ಪಂಪುರೇನು ಬಲ್ಲೆ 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 ಪ್ರಧಾನಿಲ ಎಂದ ಲೆಕ್ಕಾಚಾರ ಪ್ರಕಾರ ಅರಸುಲ್ಲ ಶನಿ ತಿರಿದೇ ಪೋತುಂಡು ಇನಿಯ ಎಲ್ಲೆನ ಆರು ಖಂಡಿತ ಬರುವಿರೆಂದು ಎನ್ನ ಮನಸ್ಸು ಪನದುಂಡು ಅಂದು ಎಂತೂ ನಮ್ಮ ಈತು ವರ್ಷ ಕಾತ್ತ ನನ್ನ ಒಂತ ಸಮಯ ಕಾಪುನೆಕ್ಕು ದಾದ ನಷ್ಟ ಉಂಟು ಚಾಚಾ ಇಂದು ದಾದ ನಿಕ್ಕಲು ಲಾಭ ನಷ್ಟ ವಿಷಯ ಪಾತ್ರರು ಒಂದು ಜಾಲ ಬೇರೆದ ನನ್ನ ವ್ಯವಹಾರದ ಪ್ರಶ್ನೆ 10 ಪಂಡಿತರೇ ನಮ್ಮ ಮುಲ್ಪ ಪಾತೇರುಣಿ ಮೂಲ ನಮ್ಮ ಪಾತೇರುಣಿ ರಾಜಕೀಯದ ವಿಷಯ ಕವಡೆ ಪಾಡ್ದು ಮಂತ್ರ ಪಂಪಿ ಪಂಡಿತರಿಗೆ ರಾಜಕೀಯದ ಒಲಗುಟ್ಟು ದಾದ ತೆರಿವಿಯ ಅರಸರು ದೇಶಾಂತರ ಹೋತಿರ ಪಂಪಿ ಸಂಗತಿ ಊರೊರ್ಮೆ ಪಾಡದಂಡು ಕಾಲ ಕಾಲಗೂ ಕೊರ್ಪಿಂಚಿ ಕಪ್ಪ ಕಾಣಿಕಲೇನೆ ಸಾಮಂತರು ಪೊರ್ತುಡು ಸೊಂದಾನುಲ್ಲೇರು ಎಂಚ ಸೊಂದಾನುಲ್ಲೇರು ತಾಯ ಸೊಂದಾನುಲ್ಲೇರು ಪಂಪಿ ಸಂಗತಿ ನಿಕ್ಲೇಗ ದಾದ ಗೊತ್ತಿಯೋ ಈ ದುರ್ಜಯನ ಪೋಡಿಗಳ ಸೊಂದಾನುಲ್ಲೇರು ಆಂಡ ಈ ಗೊಬ್ಬು ನನ್ನ ಎಚ್ಚ ಕಾಲ ನಡಪಂದು ಪಂಡಿತರೆ ನನ್ನ ಎಚ್ಚ ಕಾಲ ನಡಪಂದು ನನ್ನ ತುಂಬದ ತಾದಿದವ ಸಾದಿ ಬಾರಿ ಸುಲಭವಾದುಂಡು ಈತ ನಮ್ಮ ನಡುಟು ಏರೆಗಂಡ ಒರಿಯಾಗ ಪಟ್ಟ ಕಟ್ಟಣ ಅಂಡಿ ವಿಕ್ರಮ ಅರಸುಲು ಕುಲ್ಲುನ ಪಟ್ಟದ ಮನೆ ಏರಿನ ಯೋಗ್ಯತ ಈ ಉಜ್ಜಯಿನ ಏರೆಗುಂಡು ಯೋಗ್ಯತೆದ ಪಾತೆರ ಅವರೇನು ಏರೆಗೆ ಯೋಗ್ಯತೆ ಇಜ್ಜೆ ನಮ್ಮ ದುರ್ಜಯರು ವೈಟ್ ಕಮ್ಮಿಲ್ಲರಿ ಬುದ್ಧಿಡು ಸಾಮರ್ಥ್ಯಡು ವೈಟ್ ಕಮ್ಮಿಲ್ಲರಿ ಯಾಣ ಪನ್ಪುಣ್ಣಂಡ ದುರ್ಜಯಗೆ ಆ ಪಟ್ಟನ್ನು ಕಟ್ಟಗ ನೆಕ್ಕಿಯನ್ನ ಒಪ್ಪಿಗೆ ಇಜ್ಜಿ ನೆಕ್ಕಿ ಎನ್ನಲ ಒಪ್ಪಿಗೆ ಹೆಚ್ಚಿ ಐಕ್ಯಾನ್ ಸಾಕಾರಲ್ಲ ಮನ್ಪ ಉಂಟಾಲೆ ಎಂಕು ನಿಕ್ಕಲು ಏರ್ಲ ಬುದ್ಧಿವಾದ ಪರಡುಚ್ಚಿ ಅಂದು ನಿಕ್ಕಲು ಪಾತ್ರ ಪುಂಡ ಬಾರಿ ಪಾತ್ರ ಹೊರತು ಬಾರಿ ಅರಸು ಕೊರ್ಪಿ ಪುಂಡಿಪನಾಗು ಎಂಚ ಬಾಯಿ ಬಿಡ್ಪುನಂಚಿನ ನಿಕ್ಕಲಂಚಿನ ಸಾಕಾರ ಎಂಕು ಬರ್ಚಿ ನಿಕ್ಕಲಾದ ಪಟ್ಟನು ಎಂಕು ಬುರ್ತು ಕೊರ್ಪಾರ ಪಡದು ಕರಿನ 7ನೇ ವರ್ಷ ಇಂಚ ಯಾನು ಕಾತೆ ನಿಕ್ಕಲು ಏರ್ಲ ಪಟ್ಟನು ಬುರ್ತು ಕೊಪ್ಪು ಹೊರ್ಪಲೆಕ ತೋಚಿ ಪಟ್ಟನು ಎಂಚ ಏರಲು ಪಡೆದು ಹೆಂಗ್ ಗೊತ್ತುಂಟು ಇತ್ತನೆ ಈ ಗಲಿಗೆಡೆ ಯಾನಿ ಪಟ್ಟನು ಏರುವೆ ದಾದ ಮಲ್ಪಡ್ದು ದುರ್ಜಯ ಕಂಡಲ್ಲ ಪುನಿಲ್ಲ ಹೊರನೆ ದಂಟರ ಪೋವಣ ಅವನಿಕ್ಕ ಎಡ್ಡೆಗೆ
ಯೋಜನೆಯನ್ನು ಪಾಡ್ದು ಯಾನಿ ಪಟ್ಟನು ಕುಲ್ಲೊಡು ವರ್ಪುನ ಆಲೋಚನೆ ಉಲ್ಲೆ ನಿಖಿಲ್ ಬುದ್ದು ಕೊರ್ಪುಲೆಕ ತೋಚಿ ನನ್ನ ತಡಮಲ್ಪುನ ತಾಳ್ಮೆಳಜ್ಜಿ ಇತ್ತನೆ ಈ ಗಳಿಗೆನೆ ಯಾನಿ ಪಟ್ಟುಡು ಏರುವೆ ನಿಖಿಲ್ ದಾದ ಮಲ್ಪರ್ ತೂಪೆ ಬರ್ತಿ ದುರ್ಜಯ ಮುಚ್ಚಿಬಾಯ್ ಕಣ್ಣು ಊರಿ ತಡೆ ಪಟ್ಟದ ಮನೆಗೆ ಆಸೆ ಬೇಡ ದುರ್ಜಯ ಈ ಪಟ್ಟದ ಮನೆಯನ್ನು ಕಾಪುನ ಸತ್ಯದ ನಿಕ್ಕು ಶಿಕ್ಷೆ ಕೊರಿಯ ಅಯ್ಯೋ ದೇವರೇ ದಾದಾದು ಪೋಂಡು ಪಟ್ಟದ ಮನೆಗೆ ಆಸೆ ಪಟ್ಟ ಎಂಕ ಈ ಶಿಕ್ಷೆ ಉಂಡ ಅಯ್ಯೋ ದೇವರೇ ಎನ್ನ ತಪ್ಪುಗು ಪಿರಿಚು ಎನ್ನ ತಪ್ಪುಗು ಪಿರಿಚ ನಿಕ್ಕು ಪುರಿ ಪಿರಿ ಆವಡಾಂಡ ಆ ದೇವ ಪುರುಷರಾಯನ ವಿಕ್ರಮಾದಿತ್ಯ ಅರಸುಲೇ ಬರೋಡು ಅಯ್ಯೋ ಅಯ್ಯೋ ಪಟ್ಟದ ಆಸೆಡು ದುರಾಸೆಡು ಯಾರಿ ಪಟ್ಟದ ಮನೆಯನ್ನು ಏರಿಯರೆ ಪೋಯೆ ಆಡ ಎಂಕಲ ಊರ್ದ ಅರಸುಲು ವಿಕ್ರಮಾದಿತ್ಯ ಮಹಾರಾಜರು ಮುಲ್ಪ ಇಜ್ಜಂದಾದ ಪೋಯರಿ ಅದ ಮಲ್ಪಡು ವಿಕ್ರಮ ಅರಸುಲೆ ಇರು ಓಲ್ಲರು ಸ್ವಾಮಿ ಇರು ಓಲ್ಲರು ವಿಕ್ರಮಾದಿತ್ಯ ಚಕ್ರವರ್ತಿಗೆ ವಿಕ್ರಮ ಅರಸುರ ಅರಸು ಎನ್ನ ಮಾಮಲ್ಲ ತಪ್ಪಾದುಕೊಂಡು ಅಕ್ಷಮ್ಯ ಅಪರಾಧ ಆದುಕೊಂಡು ಅರಸುಲೆ ಎಂಕ ಮಾಪು ಅಲ್ಪೊಡಿ ಎಂಕ ಮಾಪು ಅಲ್ಪೊಡ ಅರಸುಲೆ ದುರ್ಜಯ ನೆಟ್ಟು ನಿನ್ನ ದಾಲ ತಪ್ಪುಜ್ಜಿ ಆ ಶನಿನ ಕಾಣಿಕೊಡ್ದ ಹತ್ರ ನಿಕ್ಕಿಂಚಿನ ದುರ್ಬುದ್ಧಿ ಬರ್ತದೆ ಆನಿ ನಮ್ಮ ಆಸ್ಥಾನಗ ಬೈದಿನ ಕುದುರೆ ವ್ಯಾಪಾರಿ ಬೇತೆಯರ್ಲತ್ತು ಆರೆ ಶನಿದೇವೆ ಆ ಶನಿದೇವರಿಗೆ ನಾನು ಈ ನಮೂನಡಿ ಸಾಧಿ ತಟ್ಟು ನಡಪ್ಪು ಲೆಕ್ಕ ಮಲ್ತೇರ ಅಯ್ಯೋ ನಾನು ಅನುದಾನ ಮಲ್ಪಡ ಅರಸುಲೆ ದುರ್ಜಯ ಶನಿದೇವೇರು ಮುನಿಯರಡ ಏತ್ತು ಕ್ರೂರವಾದುಪ್ಪೇರ ಅಂಚನೆ ಆರು ಒಲಿಯೇರು ಪನ್ನಾಂಡ ಆತೆ ಸುಖ ಸಂಪತ್ತನ್ನು ಕೊರ್ಪಿನಾರು ಅಂಚಾದು ಭಕ್ತಡಿ ಶನಿದೇವನ ಪೂಜೆನ ಮಲ್ಪ ಆ ಶನಿದೇವರ ನಿನ್ನ ಕಷ್ಟವನ್ನು ಮಾತ ದೂರ ಮಲ್ಪೆ ಆ ವರಸುಲೆ ಈ ಪಂಡಿ ಲೆಕ್ಕನೇ ಮಲ್ಪೆ ಭೀಮಣ್ಣ ಭೀಮಣ್ಣ ಒಲ್ಲ ಎಂಜಿ ದುರ್ಜಯ ಲೆದಂಬೋದು ಶನಿ ಪೂಜೆಗೆ ಬೋಡುತ್ತಿನ ಮಾತ ಏರ್ಪಾಡನ್ನು ಮಲ್ಪಲೆ ನಮ್ಮ ಶನಿ ಪೂಜೆ ಮಲ್ಪಕ ಪಂಡಿತರೆ ಸಾಮಂತರೆ ಉಜ್ಜಯಿನದ ಪ್ರಜೆಕುಲೆ ಇನಿ ಉಜ್ಜಯಿನದ ಭಾಗ್ಯದ ದಿನಂದೇ ಪನೋಲಿ ನಮ್ಮ ಅರಸುಲು ಆ ಶನಿದೇವರನ್ನ ಪುಗರ್ತೆರಕೆನೊಂದು ವಿರ ರಾಜ್ಯಗ ಬೈದೇರು ಅರೆ ನಿತ್ಯ ಈ ಸುವರ್ಣ ಸಿಂಹಾಸನ ತೂಪಿನ ಭಾಗ್ಯ ನಂಕ ಮಾತೆರೆಗಳ ಒದಗದು ಬೈದನು ವಿಕ್ರಮಾದಿತ್ಯ ಅರಸುಲೆಗ ವಿಕ್ರಮಾದಿತ್ಯ ಅರಸುಲೆಗ ವಿಕ್ರಮಾದಿತ್ಯ ಅರಸುಲೆಗ ಕರಿನ 7 ವರ್ಷದಿಂಚಿ ಎಂಕಾತ್ರ ಕಾತೊಂದಿತ್ತಿನ ಎನ್ನ ಮೋಕೆದ ಪ್ರಜಾ ಬಂದುಲೆ ನಿಕನ ಭಕ್ತಿ ಪ್ರೀತಿ ವಿಶ್ವಾಸಡು ಯಾನು ಕೊಡೋರ ಈ ಉಜ್ಜಯಿನಿಗೆ ಬಿರಬಂತಲೆ ಕಾಣ ಕರಿನ 7 ವರ್ಷಡು ಯಾನು ಅನುಭವಿಸಿನ ಕಷ್ಟ ಓ ಶನಿದೇವ ನನ್ನ ಎರೆಗಳು ಅಂಚಿನ ಕಷ್ಟನು ಕೊರಡದೇವ ಪಿರಿಯಾಕ್ಲನ ಒಂಜಿ ಪಾತೆರೊಂದಿಗೆ ಮೂಕಂ ಕರೋತಿ ವಾಚಾಲಹ ಪಂಗುಂ ಲಂಗೈತೇ ಗಿರಿಂ ಪನ್ನಗ ದೇವೇನ ಅನುಗ್ರಹ ಉಂಡು ಬಂದಾಂಡ ಬಾಯಿ ಬರಂದಿನ ಎಲ್ಲ ಮಹಾಮಲ್ಲ ವಾಗ್ನೇರ ಸಾಧ್ಯ ಉಂಡಿಗೆ ಕೈಕಾಲದ ಅಂತಿನ ಎಲ್ಲ ಹಿಮಾಲಯದ ಅಂಚಿನ ಪರ್ವತನಿಯರ ಸಾಧ್ಯ ಉಂಡಿಗೆ ಏತೆ ಮಲ್ಲ ಅರಸು ಆಂಡಲ ದೇವೇರ್ನ ಅನುಗ್ರಹ ವಂಪಿನ ಬೋಡೆ ಬೋಡು ಇಜ್ಜಿಂದಾಂಡ ಅಖಂಡ ಭರತ ಕಂಡಡೆ ಪುದರ್ಬಡೆ ನಂಚಿತ್ತಿನ ಯಾನು ಹೊಗೆ ಮಾಲಿನ ತಿಗಲಡು ಕೋಡಿಗದ ತಿಡಿಲ್ಗಟ್ಟಾಯ ನಂಚಿತ್ತಿನ ಈ ವಿಕ್ರಮಾದಿತ್ಯಗ ಇಂಚಿನ ಕಷ್ಟ ಬರ್ರ ಸಾಧ್ಯ ಅನ್ ನೆಕ್ ಕಾರಣ ಎನ್ನ ಹಠ ಎನ್ನ ಛಲ ಎನ್ನ ಅಹಂಕಾರ ಆಂಡವನ್ನು ವಿಧಿ ನಿಯಮ ಅಂಚಾದು ಎನ್ನ ಮೋಕೆದ ಪ್ರಜಾ ಬಂದುಲೆ ಭಕ್ತಿಡು ನಿಗನ ಶಕ್ತಿಯಾನುಸಾರ ಶನಿದೇವರನ್ನ ಪೂಜೆನ ಮಲ್ಪಲೆ ಆ ಶನಿದೇವರು ನಿಗಲ್ನ ಕಷ್ಟವನ್ನು ಮಾತ್ರ ದೂರ ಮಾಡ್ತದೆ ನಿಗಲಿಗೆ ಇಷ್ಟಾರ್ಥನು ಕೊರಡು ಅಂಚನೆ ಶನಿ ಕಥೆಯನ್ನು ಮಲ್ತಿನ ಕಲ್ನ ಮಲ್ಪಾದಿನ ಕಲ್ನ
ಅಂಚನೆ ಆ ಕಥೆನಿಕ್ಕೆ ಶ್ರವಣೋಡು ಕೇನಿನಗಲ್ಲ ನಿಕಲೆ ಮಾತೆರ್ನಲ ಮಾತೆರೆಗಲ ಆಯುಷ್ಯ ಆರೋಗ್ಯನು ಕೊರ್ದು ಕಾಪಾಡು ಪಂದ್ಯ ನಟ್ಟೊಂದು ಕುಡರೆ ಎನ್ನ ಉಜ್ಜಯಿನಿದ ರಾಜಪಟ್ಟನು ಸೇರನುವೆ शनि कथे के मेरे पुल्लू, शनि कथे के मेरे पुल्लू, शनि पूजे तू ये पुल्लू, शनि कथे के मेरे पुल्लू, शनि पूजे तू ये पुल्लू ಕಾರ್ತಿಗೆ ಹಿಂಬು ಕೊಟ್ಟಿನ ದೇವೇರಿ ನಮ್ಮಂದಿನ ಕಲೆನ ರಾಶಿಗೆ ಪೊಕ್ಕುನ ಧೀರೆ ಈ ವೇದಿಕೆಡು ಈ ನಾಟಕ ಗೊಬ್ಬರ ಅವಕಾಶ ಕೊರ್ನ್ಯ ಶ್ರೀ ಶನೀಶ್ವರ ಸೇವಾ ಸಮಿತಿ ಇರಾನಿ ಚಾಲ್ ಮರಾಡ್ ನೆತ್ತ ಅಧ್ಯಕ್ಷರಿಗೆ ಸರ್ವ ಸದಸ್ಯರಿಗೆ ಎಂಕುಲು ಅಭಿನಯ ಮಂಟಪ ಸೊಲ್ಮೆನು ಸಂದ ಒಂದು ಈ ನಾಟಕ ತುವಿನ ಕಲಾಭಿಮಾನಿಗಳ ಎಂಕುಲು ಅಭಿನಂದನೆ ಮಂತೊಂದುಲ್ಲ.